ಜೋಕುಲು ಬಾರಿ ಖುಷಿಡು ಬುಲ್ತೊಂದು ದಯಬಣ್ಣಗ ನಮ್ಮ ದೇವದಾಸನ್ನ ಬೈದಾರೆ ಅದನ್ನು ತೂದು ಬಾರಿ ಖುಷಿ ಒಂದು ಜೋಕ್ಲಿ ನಿಮಗೆ ಮಾತಾಡಲು ತಿಳಿದಿಲ್ಲಕ್ಕನೆ ಬಾರಿ ಒಂದು ಪುರ್ಲದ ಲೇಸು ರೋಟರಿ ಪಂಡ ವ್ಯವಹಾರ ಪಂಡ ಸಂಸ್ಥೆಡು ಬಹುಶಃ ಸುರುತ ಬಾರಿ ನಮ್ಮ ಒಂಜಿ ಮಾಧವಣ್ಣೆ ಬೊಕ್ಕ ಜಯರಾಜ್ ಬೊಕ್ಕ ರಾಜಣ್ಣೆ ಬೊಕ್ಕ ಮಾತ ಸದಸ್ಯರ ಸಹಕಾರಡು ಬಾರಿ ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಮನಸ್ಸು ಮಂತದ ಈ ಸರ್ತಿ ಈ ಒಂಜಿ ಲೇಸು ನಮ್ಮ ಮಾತೆಲ್ಲ ಸೇರ್ದ ನಮ್ಮ ಮಾತಿನ ಮೋಕೆದ ಬಳ್ಳಿ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡು ಮೇರೆ ನಮ್ಮ ಒಂಜಿ ಉಡಲ್ಡುಪ್ಪನ ಪ್ರೀತಿದ ಒಂಜಿ ನಮ್ಮ ಉಡಲ್ಡುಪ್ಪನ ಜನರ ಪನೊಲಿ ನಮ್ಮೊಟ್ಟಿಗೆ ಬಾರಿ ಮಲ್ಲ ಮನಸ್ಸು ಮಂದು ಬೈದೇರು ಮೇರೆಗೆ ಜಿಂಜಿದು ಉಡಲ್ಡು ಎತ್ಕೊಂಡ್ರಲ್ಲ ದಯಮಂತದ ವೇದಿಕೆಗೆ ಇತ್ತದ ಚಾವಡಿಡು ನಮ್ಮೊಟ್ಟಿಗೆ ಇನ್ನಿತ ಗುರಿ ನಮ್ಮ ಈ ಸಂಘದ ಗುರಿಕಾರಾಯನ ಮಾಧವ ಸುವರ್ಣ ಬೊಕ್ಕ ಕಾರ್ಯಂತರಾಯನ ಜಯರಾಜ್ ಬೊಕ್ಕ ಬಾರಿ ಮಲ್ಲ ಮೋಕದ ನಮ್ಮ ಮಾತಿರಲ್ಲ ಮೋಕದ ದೇವದಾಸನ್ನೆ ಬೊಕ್ಕ ಲೇಸನ್ನು ಬಾರಿ ಮಲ್ಲ ಒಂಜಿ ಕೂಟದ ಆಯೋಜನೆ ಮಂತ್ರಂಜನ ಈ ಲೇಸದ ಗುರಿಕಾರ್ಯ ಅಂತ ರಾಜಗೋಪಾಲ್ ರೈ ಬೊಕ್ಕ ಪ್ರವೀಣನ್ನೇ ಬೊಕ್ಕ ಮಾತಿರಲ್ಲ ಈ ನಮ್ಮ ಕುಟುಂಬದ ಸದಸ್ಯರನ್ನ ಎಂಕುಲು ಜಿಂಜಿದ ಉಡಲ್ಡು ಮೋಕೆಡೆ ಎತ್ಕೊಂಡಿಲ್ಲ ಅಂಚೆನೆ ಶರ್ಮಿಲಕ್ಕ ಬಹುಶಃ ಗೊತ್ತುಂಡು ಬಾರಿ ಆರ್ಲೊಂಜಿ ದೇವಸ್ಥಾನ ಲೆಕ್ಕನೆ ಬಾರಿ ಏಪಲ ಬಾರಿ ನಿರಂತರವಾದ ಚಟುವಟಿಕೆ ಉಪ್ಪನಂಚಿನ ಒಂಜಿ ಮೊಕ್ಕದ ಅಕ್ಕೆ ನಮ್ಮ ಮಿತ್ರ ಪ್ರೀತಿಯಿಂದ ಬೈದ ಅಕ್ಕ ಇರೇಗಿಲ್ಲ ಬಕ್ಕಿನ ಕುಟುಂಬ ಸಮೇತ ಸ್ವಾಗತ ಮಾಡಿದ ಸುಗಿಪ್ಪನು ದೇವರನ್ನ ಸುಗಿಪ್ಪನು ಪಂಡ್ರೆ ತನಿಷ್ಕ ಬೇರೆ ಬೋರ್ಡ್ ಪಂದಿಲ್ಲ என் சித்தி மகனு படையலு பார்வதி என் சித்தி மகனு படையலு பார்வதி ಅಂಚಿತ್ತಿ ಬಾಲೆಗು ದುಂಬುದ ಆರತಿ ಅಂಚಿತ್ತಿ ಬಾಲೆಗು ದುಂಬುದ ಆರತಿ ಎನ್ ಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ ಎನ್ ಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ ನರಮಾನ್ಯ ಕಾಯೋಗು ಆನೆದ ಮೋನೆಗೆ ಗುರಿಕೆದ ಬಂಜಿಗ ಮರಿತ ಕಟ್ಟುಗೆ ನರಮಾನ್ಯ ಕಾಯೋಗು ಆನೆದ ಮೋನೆಗೆ ಗುರಿಕೆದ ಬಂಜಿಗ ಮರಿತ ಕಟ್ಟುಗೆ ಮಿನುಕುನ ಕಿನ್ಯ ಪಿಳಿ ಪಿಳಿ ಕಣ್ಣಗೆ ಮಿನುಕುನ ಕಿನ್ಯ ಪಿಳಿ ಪಿಳಿ ಕಣ್ಣಗೆ ತಟ್ಟೆದಲಕ್ಕಂತಿ ತಟಪಟ ಕಿವಿಗೆ ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ ಅಂಚಿತ್ತಿ ಬಾಲೆಗು ದುಂಬುದಾರತಿ ಅಂಚಿತ್ತಿ ಬಾಲೆಗು ದುಂಬುದಾರತಿ ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ ಎಂಚಿತ್ತಿ ಮಗನ ಪಡೆಯಲು ಪಾರ್ವತಿ ತನಿಷ್ಕ ಜಯರಾಜ್ ಧನ್ಯವಾದ ಸೋಲ್ಮೇಲಿನ ಸಂಧಾನದಲ್ಲೇ ನಮ್ಮ ರೋಟ್ರಿ ಪಂಡ ವ್ಯವಹಾರ ಒಂದೆತ್ತ ಒಂಜಿ ಫ್ಯಾಮಿಲಿ ಇವೆಂಟ್ ಮಲ್ಪೋಡು ಬಂದು ಆಲೋಚನೆ ಮಲ್ಪನಾಗ ಎಂಕಲ್ನಿಟ್ಟು ಒಂಜಿ ಐಕ್ಯ ಒಂಜಿ ಡೈರೆಕ್ಟರ್ ಬಂದುಳ್ಳು ಇವೆಂಟ್ ಡೈರೆಕ್ಟರ್ ರಾಜಗೋಪಾಲ್ ರೈಡ ಪನ್ನಾಗ ರಾಜಗೋಪಾಲ್ ಒಂಜಿ ಆಟಿದ್ದು ಒಂಜಿ ಕೂಟ ಮಲ್ಪಗ ನಾವು ಅವಾಗ ಸುರುಟು ಪಂಡಿ ನಾವೇನು ಕೂಡಲ್ಲಿ ಆಟ ನಡೆ ಮಲ್ಪಗ ಮಾತಾಡ್ತಾ ಇದೆ ಅಕ್ಕರೆ ಮಲ್ಪರ್ಗ ಎಂಕ್ಲು ದೇವಸ್ಥಾನ ಒಂಜೊಂಜಿ ಜನ ಇಲ್ಲಾಡ ಮಲ್ತಕ್ಕಂಥದ್ದು ಅಂಚ ಪ್ರೋಗ್ರಾಮ್ ಇತ್ತು ನಾವು ಪೂರ ದಾಲ ಬರ್ಚಿ ನಾವು ಆರಾಮಡು ಬರ್ತದ್ದು ಕೂತು ಅದಕ್ಕೆ ಒಂದು ಗೆಸ್ಟ್ ಬರ್ಬೇರು ಅದನ್ನ ಒಂಜಿ ಪಾತ್ರಕ್ಕೆ ಎಂದು ಪೋಯ ಅಂಚ ಇನಿ ಬಿನ್ನೆರಾಯನ ಎನ್ನ ಬಾರಿ ಮೋಕದ ದೋಸ್ತಿ ದೇವದಾಸ್ ಕಾಪಿಕಾಡು ಬಿನ್ನೆರಾದ ಬತ್ತಿನ ಬಾರಿ ಮಲ್ಲ ಭಾಗ್ಯ ಬಂದು ಬನ್ನೋಟಿ ಎನ್ನ ಬಕ್ಕ ದೇವದಾಸ್ ಕಾಪಿಕಾಡಿನ ನಂಟಿ ಸಾಧಾರಣ 40 ವರ್ಷ ಆರು ಗಣಪತಿ ಕಾಲೇಜ್ ಪನಗಿಂಕಲ್ ಕೆನರಾ ಕಾಲೇಜ್ ಇಂಟರ್ ಕಾಲೇಜ್ ಕಾಂಪಿಟೇಷನ್ ಆನಾಗ మీరు ఎంకులే పొద్దు పాతారు పండ పూరిర్ల ఆ కళ్ళు పొన్నులు తెలుపును పండనే మళ్ళీ సంగతి దేవదాస్ కాపీ గడ్ బతు సెకండ్ కోరం ದಿಕ್ಕಿರ ಇಂತು ದಿಂಕ್ಲೆ ನಂಜಾತಿನೊಂಡು ಅಂಚ ಬಾರಿ ಮಲ್ಲ ಕಲಾವಿದೆ ಮರ್ನ ಒಂಜಿ ಮಲ್ಲ ಪದ್ಯ ಪಂಡ ಲಕ ತಿಂತಿನ ತೂತ ಆ ಟೈಮುಡು
ಮಾತಾ ಕಾಲೇಜ್ ದಾಖಲನ ಬಾಯಿಡು ಲತ ಕುಂತಿನ ತೂತನ ಬಂದು ನೇರ ಪದ್ಯ ಬಂದ್ಪುನು ತದನ್ನ ಬಂದ್ಪಿನಿ ಅಲ್ಲಿ ಭರತನಾಟ್ಯ ತಾಳು ಅವ್ಳು ಕ್ಯಾಬರೆ ಮಲ್ಪುನು ಐಕ್ ಪ್ರೈಸ್ ತೆಗೆದಿದ್ದು ಅಷ್ಟೇ ದೇವಂಡ ಕೆನರಾ ಕಾಲೇಜ್ ಬೆಂಕಲ್ನಿಟ್ಟು ಒಂಜಿ ಸಂತೋಷ್ ಶೆಟ್ಟಿ ಬಂದೋಲ್ಲೇರು ಮೈಮಿಂಗ್ ಪನ್ಪಿನಾರು ಇಂಟ್ರೊಡ್ಯೂಸ್ ಮಲ್ತಿನಾರು ಅಂತ ಹೆಚ್ಚ ಪ್ರೈಸ್ ಇಂಡಿವಿಜುವಲ್ ಫಸ್ಟ್ ಅರೆಗೆ ಹೊಂದಿತ್ತಂದು ಸೆಕೆಂಡ್ ಥರ್ಡ್ ಪೂರ ದೇವದಾಸ್ ಕಾಪಿಗೆ ಬರೋಡ್ತೇನೆ ಅಂಚ ಮೆರ್ನ ಒಂಜಿ ಕೆನರಾ ಕಾಲೇಜ್ ದಾಲ್ಪನಾಗ ಮೇಲಿನ ಪ್ರೀತಿಯಲ್ಲಿ ಕೆಲವರು ದೇವಣ್ಣ ದೇವದಾಸ್ ಕಾಪಿ ಕಾರ್ಡ್ ಕೆಲವರು ಕಾಪಿ ಕಾರ್ಡ್ ಮಾತ್ರ ಇಲ್ಲಿಪ್ಪರು ಅಂಚೆನೆ ತೆಲಿಕದ ಬಲ್ಲಿ ಬಿರುದು ದಿಕ್ಕಬೇಕ ತೆಲಿಕದ ಬಲ್ಲಿ ದೇವದಾಸ್ ಕಾಪಿ ಕಾರ್ಡ್ ಅಲ್ಲಿ ಎಂಕುಲು ಮೇರೆ ಡಾಕ್ಟ್ರ್ ಲಾಸ್ಟ್ ಜುಲೈಲಿ ಡಾಕ್ಟರ್ ದಿಕ್ಕನಾಗ ಎಂಕುಲು ಎಂಕಲ್ನ ಕೆನರಾ ರೋಟ್ರಿ 74 ವರ್ಷದ ಕ್ಲಬ್ ಐತೆ ಅಂತ ಪ್ರೆಸಿಡೆಂಟ್ ಆದಿತ್ತು ದಂಬು ಅಪ್ಪಾಗ ದೇವದಾಸ್ ಒಂದೇ ತಿಂಗಳು ದೇವದಾಸ್ ಕಾಪಿ ಕಾರ್ಡ್ ಇರ್ತದೆ ಎಂಕುಲು ಸನ್ಮಾನ ಮಾಡ್ತದೆ ಅದೇ ಗೊತ್ತಿತ್ತು ಜವು ಅವನ್ ಚಾರಿತುದಾರಕ್ಕಂತ ಶಾಕ್ ಆಗ್ತಾನೆ ಅಂಚ ಆ ಟೈಮುಡು ಪಂಡ ಮಾತೆರ್ಲ ಈತು ಪುದಳು ಪಂಡ ಎಂಕುಲು ಇರೇನು ಮಾಧವ ಬೇರೆ ಲಿಪ್ಪುನತೆ ಅಂಚೇನು ಇರೇನು ಎಂಕುಲು ದೇವೇರೆ ಒಂದು ಲಿಪ್ಪುನು ಅಂಚೆ ಬನ್ನಗಲ ದೇವರೇ ಟೈಮುಡೆ ಬೈದಾರೆ ಒಂದು ಪಂಡೆ ರೈಟ್ ಅಂಚ ದೇವದಾಸ್ ಕಾಪಿ ಕಾರ್ಡ್ನ ವಿಶೇಷ ಎಂಚಿನ ಪಂಡ ಅವ್ರನ್ನ ನಾಟಕದ ಪುದರೆ ಒಂದು ವಿಶೇಷ 55 ನಾಟಕ ಬರೀತೀನಿ ಮೇರ್ನ ನಾಟಕದ ಪುದರದಲ್ಲಿ ಬಲಿಚಾಪರ್ಕ ಗಂಟೆ ತಾಂಡು ಈರು ದೂರ ಮಾಮು ಪಂಡನಂಬಿಯಾರು ಪುದರ್ ದೀತಜಿ ಕಾಸು ಒಲ್ದೀಪರು ನಿಕ್ಕಳು ಮಾತೆಲ್ಲ ಒಳ್ಳರತ್ತ ಕಿಬಿ ಬಿತ್ತಲೆ ಯಾಣ್ ಪಂಡಂಡಲ ಪನೊಚ್ಚಿ ಪಲ್ಲೆ ತೆಲಿಪುಗ ನರ್ವಸ್ ನಾರಾಯಣಿ ವೈವಾಟ್ ವಸಂತಿ ಏನೆಲ್ಲ ಗುರ್ತಿಜೇರು ಮೊಬೈಲ್ ಮಾಧವಿ ಅಂಚ ಮೇರೆ ನಾಟಕದ ಪುದರೆ ತೂನಗಡಂಜಿ ತಿಳಿಕೆ ಬರ್ಕೊಂಡು ಅಂಚ ನನ್ನ ಮೇರಿನ ವಿಷಯ ಡಿಟೇಲ್ ಆದ ಇಂಟ್ರೊಡಕ್ಷನ್ ಮಲ್ಪಿದ್ರು ಅಂಚ ಈ ಕಾರ್ಯಕ್ರಮ ಬೈದ್ನ ದೇವದಾಸ್ ಕಾಪಿ ಕಾಳೆಯನ್ನು ಪೂ ಕೊಡ್ದು ಸನ್ಮಾನ ಮಲ್ತಂದ್ರು ಸಾರ್ ಒಂದು ಸಾನ್ನಿಧ್ಯದ ಬೈದರು ಬುದ್ಧಿಮಾಂದ ಜೋಕುಲು ಮಲ್ತಿನ ಫ್ಲವರ್ ಅವು ನೆನಪುಡು ಪೋಡು ಬಂದು ಅಂಚ ಇಂಕ್ಲಿಗೆ ಭಾರಿ ಖುಷಿತ ವಿಷಯ ಬಂದ ಅದನ್ನೊಟ್ಟಿಗೆ ಶರ್ಮಿಲಕ್ಕಲ್ಲ ಬೈದಿರು ಶರ್ಮಿಲಕ್ಕಲ್ಲ ಬರ್ತದಂಜಿ ಎಂಕಳೊಂಜಿ ಪೂದೆತ ನೋಡಿ ಒಂದು ರೋಟಿದ ಸಂಪ್ರದಾಯ ಅಂಚೆನೆ ಮಗಳು ಥ್ಯಾಂಕ್ಸ್ ಶರ್ಮಿಲಕ್ಕ ಮಗಳು ರಾಚಿ ದೇವದಾಸ್ ಅಂಚ ರೂಪಾ ಸಂದೀಪ್ ಮೊಕುಲ್ಲ ಬತ್ತದೊಂಜಿ ಗೆಸ್ಟಡ ಫ್ಲವರ್ ದೇತ್ ನೋಡು ಅದು ಬರೋಡು ಎಂಕ್ಲೆಗೆ ಒಂಜಿ ಟಿವಿ ಡಿ ನಿಕ್ಕಲು ತೋಜೋಡು ರೂಪಾ ಸಂದೀಪ್ ಅಂಚ ಈ ಕಾರ್ಯಕ್ರಮದ ಸಂಯೋಜನೆ ಮಲ್ತೀನಿ ಅರೆ ನೆಂಕ್ಲೇನು ಮರಪುರ ಆಪುಜಿ ರಾಜಗೋಪಾಲ್ ರಾಯ್ ದಯವಿಟ್ಟು ಸಂಯೋಜನೆ ಮಲ್ತೀನಿ ಥ್ಯಾಂಕ್ ಯು ಓವರ್ ಟು ಎಮ್ ಸಿ ಒಲಿರಾಮ್ ರೈಟ್ ಎಂಕಲ ಕಾರ್ಯಾಂತರಾಯನ ಜಯರಾಜಣ್ಣೆ ಇವು ಆಟಿಕೂಟದ ಬಗ್ಗೆ ಎರಡು ಪಾತ್ರ ದಿನಂಚಿನ ನಮ್ಮ ಆರಂಭಿ ಕುಡ್ಲಾದ ಘಟಕದ ಗುರ್ಕಾರನ ಮಾಧವ ಸೋಣರೆ ಅಂಚನೆ ನೀತ ಆಟಿದ ಕೂಟದ ಲೇಸ್ದ ಮಲ್ಲಬಿನರ ನೆಂಚಿನ ತಿಳಿಕೆದ ಬಳ್ಳಿ ಡಾಕ್ಟರ್ ದೇವದಾಸ್ ಕಾಪಿ ಕಾರ್ಡ್ರೆ ಅಂಚನೆ ಈ ಕಾರ್ಯಕ್ರಮದ ಸಂಯೋಜಕರಾಯಿನಂಚಿನ ರಾಜಗೋಪಾಲ್ ರೈ ಬೊಕ್ಕ ಟ್ರೆಸರರ್ ಆಯ್ನಂಚಿನ ಪ್ರವೀಣ್ ಭಂಡಾರಿ ನಮ್ಮ ಆಟಿದ ಕೂಟ ಸಂಯೋಜನೆ ಮನ್ಪುನಾಗ ಈ ಸಲ ಡಿಸೈಡ್ ಮಂತಿನ ಪಂಡ ಈ ಕಾರ್ಯಕ್ರಮ ತುಳುಟೆ ಅವಾರ್ಡು ತುಳುಟೆ ಅವಾರ್ಡು ಬಂದು ಅಧ್ಯಕ್ಷರು ಬೊಕ್ಕ ಈ ಸಂಯೋಜಕರು 2 ಜನ ಸೇರಿದು ತುಳುಟೆ ಮನ್ಪುಗ ಅಂದ್ಕೊಂಡಿರು ಅಂಚಾದು ಇಂಥ ಪ್ರೋಗ್ರಾಮ್ ಪೂರ ತುಳುಟೆ ಆ್ಯಕ್ಚುಲಿ ರೋಟಿದ ಪ್ರೋಗ್ರಾಮ್ ಕೆಲಗೆ ಇಂಗ್ಲೀಷ್ ಇದನ್ನ ಹಿಂದಿ ಕನ್ನಡ ನಡ್ತು ನಮ್ಮ ಆ್ಯಕ್ಚುಲಿ ಅಂಚೆ ಈ ಸಲ ನಮ್ಮ ಆರಂಭಿ ಪಂಡ ದಾದ ಬಂದು ಕೆಲವರಿಗೆ ಗೊತ್ತು ಬಂದು ಆರಂಭಿ ಪಂಡ ರೋಟ್ರಿ ಮೀನ್ಸ್ ಬಿಸ್ನೆಸ್ ನಮ್ಮ ರೋಟ್ರಿ ಸಂಸ್ಥೆದ ಬಗ್ಗೆ ನಿಮಗೆ ಗೊತ್ತುಪ್ಪು ರೋಟ್ರಿ ಪಂಡ 1897 ಇಸೀಡು ಸ್ಟಾರ್ಟ್ ಆಯ್ನಂಚಿನ 95 ಸ್ಟಾರ್ಟ್ ಆಯ್ನಂಚಿನ ಆರಂಭಿ ರೋಟ್ರಿ 128 ವರ್ಷದ ಇತಿಹಾಸ ನಮ್ಮ ರೋಟ್ರಿ ಕ್ಲಬ್ಗೊಂಡು ರೋಟ್ರಿ ಕ್ಲಬ್ ಸಾಧಾರಣ ನಮ್ಮ ಇಂಡಿಯಾದ ಬರ್ತದ 100 ವರ್ಷ 2020ನೇ ಇಸವಿಗೂ 100 ವರ್ಷ ಅಂಚ ಈ ರೋಟ್ರಿ ಆರಂಭಿ ಪಂಡ ರೋಟ್ರಿದ ಸದಸ್ಯರು ಸೇರ್ದು ಒಂಜಿ ಬಿಸ್ನೆಸ್ ಗ್ರೂಪ್ ಐಕೆ ಆರಂಭಿ ಸೇರ್ಕೊಂಡ ಅಕಲು ಮಸ್ಟ್ ಕಡಗಂಡಿತವಾದ ಅಕಲು ರೋಟಿದ ಮೆಂಬರ್ ಆದುಪ್ಪೋಡು ಎಂಚ ರೋಟಿ ಸಂಸ್ಥೆ ನಡಪುಂಡು ಅಂಚೆನೆ ರೋಟಿದಂದು ಆರಂಭಿ ಪಂಡ ಗ್ರೂಪ್ ನಡಪುಂಡು ನೇಟು ಪ್ರತಿ ಒಂಜಿ ಕೆಲಸದಾಗಲ್ಲ ಬಿಸ್ನೆಸ್ದಾಗಲ್ಲ ಎಂಗ್ಲು ಕ್ಲಾಸಿಫಿಕೇಶನ್ ಅಂದು ಪನ್ಪ
ಬಿಸ್ನೆಸ್ ಒಂಜಿ ಪ್ರತಿ ಮೆಂಬರ್ಲ ಒಂಜಿ 10 ಜನ ನಮ್ಮ ಈ ಗ್ರೂಪ್ಗೆ ಸೇರ್ಸವನ್ವ ನಮ್ಮ ಫಸ್ಟ್ ನಮ್ಮ ಉಲೈದ ಬಿಸ್ನೆಸ್ ಇದು ಎಂಕ್ ಓಲ ಬಿಸ್ನೆಸ್ ಬೋಡಿ ಯಾನ್ ಎಲೆಕ್ಟ್ರಿಕಲ್ ಕಾಂಟ್ರಾಕ್ಟರ್ ಇದನ್ನ ಎಂಕ್ ಪರ್ಚೇಸ್ ಮಾಡ್ಬೋದು ಇದನ್ನ ಎಂಗ್ಲ ಗ್ರೂಪ್ ಮೆಂಬರ್ ನಕ್ಲು ಎಂಗ್ಲ ಪರ್ಚೇಸ್ ಮಾಡ್ಬೋ ಏನು ಮಸ್ತ್ ಜನಗಳು ಬಿಲ್ಡರ್ ನಕ್ಲು ಉಳ್ಳೇರು ಕಾಂಟ್ರಾಕ್ಟ್ ನಕ್ಲು ಉಳ್ಳೇರು ಮಸ್ತ್ ಬೇತೆ ಬೇತೆ ಬಿಸ್ನೆಸ್ ನಕ್ಲು ಉಳ್ಳೇ ನಾವು ವೆರೈ ಶುರುವಾದ ನಮ್ಮ ಬಿಸ್ನೆಸ್ನ್ನು ನಮ್ಮ ಗ್ರೂಪದಲ್ಲೇ ಪಟ್ಟು ನಂಚಿನ ಒಂದು ಕಾರ್ಯಕ್ರಮ ಮನ್ಪುಂಡು ನಮ್ಮ ರೂಲ್ಸ್ ಐದು ಬೊಕ್ಕ ನಮ್ಮದು ಆಪೋಜಿಂದಿತ್ತು ನೋಡ ನಮಗೆ ಇಜ್ಜಿನ ನಮ್ಮ ಬೇತಗಳು ಪಿದೇರ್ದು ಕಾಣ್ತದೆ ಐತೆ ಎನ್ನ ಫ್ರೆಂಡ್ ಅರುಣ್ ಪ್ರವೀಣ್ ಭಂಡಾರಿ ಬ್ರ್ಯಾಂಡ್ ಬಿಲ್ಡಪ್ ಮನ್ಪೇರು ಅರೆಗೆ ಯಾನು ಎಂಕಲ್ ನಲ್ಲ ಬಿಸ್ನೆಸ್ ತಗಲಿ ಅಲ್ಲಿ ಇತ್ತು ನೋಡ ಅಕ್ಲೆಗೆ ಬ್ರ್ಯಾಂಡ್ ರೆಫರಲ್ ಅರೆಗೆ ಒಂಜಿ ಯಾನು ಇಂಚಿನ ಬಿಸ್ನೆಸ್ ಎಂಕ್ ನೋಡಲಿ ಅರೆಗೆ ಬಿಸ್ನೆಸ್ ಕೊರಲಿ ಆರು ಅಂಚನೆ ಎಂಕ್ ಎಲೆಕ್ಟ್ರಿಕಲ್ ಬಿಸ್ನೆಸ್ ಅರೆಗೆ ಇಜ್ಜಿನ ಬೇತಲ್ಲ ಜಯರಾಜ್ ಒಂದು ಎಲೆಕ್ಟ್ರಿಕಲ್ ಬಿಸ್ನೆಸ್ ಮಾಮೂಲಿ ಅರೆ ಎಲೆಕ್ಟ್ರಿಕಲ್ ಬಿಸ್ನೆಸ್ ಇದು ಅಕ್ಲೆ ಕೊರಲಿ ಮನ್ಪುನ ಅಂಚಿನ ಒಂದು ಶುರುವಾದ RMB ಶುರುವಾದ ಸಾಧಾರಣ 10 ವರ್ಷ ಆಯ್ನಾತ್ರೆ ನಮ್ಮ ಮೂಲ ಇಂಡಿಯಾಡು 2013 ಸ್ಟಾರ್ಟ್ ಆಯ್ನಿ ಎಂಗಲ ಕ್ಲಬ್ ಶುರುವಾಯಿನಿ 19 ಕೋವಿಡ್ ಟೈಮುಡು ಶುರುವಾದ ಟೈಮುಡು ಆಯ್ತಾ ರುವಾರಿ ಎಂಕಲ್ನ ಚಾರ್ಟರ್ ಪ್ರೆಸಿಡೆಂಟ್ ಸುರುತ್ತ ಅಧ್ಯಕ್ಷರಾಯಿನಂಚಿನ ಕಿರಣ್ ಆರು ನಿಜವಾದ ನಮ್ಮ ಮೂಲ ಉಳ್ಳೇರು ಇತ್ತು ಕಿರಣ್ ಉಳ್ಳೇರು ಎಂಗಲ ಚಾರ್ಟರ್ ಪ್ರೆಸಿಡೆಂಟ್ ಆರು ಬಂಡ 19 ಶುರು ಮಂದಿರು ಕೋವಿಡ್ ಟೈಮ್ 2 ವರ್ಷ ಬಾರಿ ಬಂಗಡ ಜನ ಬರಂದೆ ಮೀಟಿಂಗ್ ಮನ್ಪರೆ ದಾಲ ಬಿಸ್ನೆಸ್ ಲೆಜೆಂಡ್ ಅವಾಗ ಅದು 2 ವರ್ಷ ಅದು ಕಂಟಿನ್ಯೂ ಆದಾರ ಅಧ್ಯಕ್ಷ ಆಯರು ಅದಕ್ಕೆ ಅರ್ನ ಯಾನ್ ಲಾಸ್ಟ್ ಟೈಮ್ ಒಂದು ಗುರುಗಾವಲ ಹೋದಿತ್ತೆ ಕೋ ಟೈಮ್ ಅರ್ನ ಕೆಲವು ಕಿರಣ್ ಈಸ್ ವೆರಿ ಆಕ್ಟಿವ್ ಪರ್ಸನ್ ಕಿರಣ್ ಬಾರಿ ಆಕ್ಟಿವ್ಲಿ ಗ್ರೂಪ್ ಮಂತಿರು ಇವಾಗ ಪಿದೈದಲ್ಲ ಅವ್ರು ಪಿದೈಗಳು ಕೆಲವರು ಗ್ರೂಪ್ ಮಂತಿನಲ್ಲ ಹಾಕ್ಲಿ ವಿಷಯ ಗೊತ್ತುಂಡು ಅವ್ರು ಮೋಸ್ಟ್ಲಿ ಎಂಗಳ ಗ್ರೂಪ್ ಎಂಕುಲು ಅಂಚನಂಜಿ ಅಧ್ಯಕ್ಷರ ಪಡೆ ನಿಜವಾದ ಚಾರ್ಟರ್ ಪ್ರೆಸಿಡೆಂಟ್ ಮಂಜ ಹೆಮ್ಮೆ ಹಾಕೊಂಡು ಅರೆಗೆ ಎಂಕುಲು ನಮ್ಮ ಕ್ಲಬ್ದ ಪರವಾದ ಒಂಜಿ ಸೊಲ್ಮೆನ್ ಸಂದ ಅನ್ನಲ್ಲ ಅಂಚನೆ ನಮ್ಮ 2ನೇ ವರ್ಷದ ಅಧ್ಯಕ್ಷರಾದ ನಮ್ಮ ಈ ವರ್ಷದ ಅಧ್ಯಕ್ಷರು ಅರ್ನಟಾರ್ಮುಡು ಕಾರ್ಯದರ್ಶಿ ಅದು BK ಸತೀಶ್ ಅನ್ನೊಟ್ಟಿಗೆ ಮಸ್ತ್ ಅರೆಗೆ ಹೆಲ್ಪ್ ಮಾಡ್ತಾರೆ ಅನ್ನೊಟ್ಟಿಗೆ ಇತ್ತೇರಿ ಅಂಚ ಅರೆಗಿಲ್ಲ ಎಂಕಲು ಸಲ್ಮೇನ್ ಸಲ್ಲಿಸೋದಲ್ಲ ಅಂಚಾದ 2ನೇ ವರ್ಷ ನಮ್ಮಡೊಂಜಿ ಈ RMB ಒಂಜಿ ರೂಲ್ಸ್ ಉಂಡು ವೈಸ್ ಪ್ರೆಸಿಡೆಂಟ್ ಆಯ್ತು ಅಕಲು ನೆಕ್ಸ್ಟ್ ವರ್ಷ ಪ್ರೆಸಿಡೆಂಟ್ ಅವ್ರು ಬಂದು ನಾವು ಫಿಕ್ಸ್ ಅವು ಅಂಚಾದ ಈ ಆಯ್ತಾ ಫಸ್ಟ್ ವರ್ಷ ವೈಸ್ ಪ್ರೆಸಿಡೆಂಟ್ ಆದ ನಮ್ಮ ಮಾಧವ ಸುವರ್ಣರು ಆ ಟೈಮುಡು ಸೆಲೆಕ್ಟ್ ಆಯ್ತು ಅಂಚ ಅದೇ ಆಯ್ತಾ ಬೇಕಾದ್ರೆ ಈ ವರ್ಷ ಮಾಧವ ಸುವರ್ಣರ ಅಧ್ಯಕ್ಷರಾದ ಗುರ್ಕರ್ ಅದು ಅವ್ರು ತುಳುಡು ಬಂಡ ಅಧ್ಯಕ್ಷರೇ ಬರ್ಬೋದು ಪಂಡು ನಮ್ಮ ಈ ಕ್ಲಬ್ ಸಹಾಯತೆಯನ್ನು ವಹಿಸಿದ್ದಾರೆ ಎಂಕಲ್ನ ಈ ವರ್ಷ ಎಂಕಲು ಮ್ಯಾಕ್ಸಿಮಮ್ ತಾಪ್ನ ಟ್ರೈ ಮಾಡ್ತದ ಬಿಸ್ನೆಸ್ಗೆ ಎಂಕಲು ಫೆಬ್ರವರಿ ಮೋಸ್ಟ್ಲಿ ಎಂಕಲು ಇನ್ಸ್ಟಾಲೇಷನ್ ಮಂತ ಫೆಬ್ರವರಿ ಇನ್ನಿ ಮುಟ್ಟಂಗೆ ಸಾಧಾರಣ 2 ಕೋಟಿ ರೂಪಾಯಿ ಬಿಸ್ನೆಸ್ ಎಂಕಲ್ನೆಂಕಲ ಉಲಾಡಿ ಎಂಕಲು ಒರಿಯ ಪಟ್ಟು ಅಂದ ಅಂಚ ಬಂಡ ಎಂಕಲು ಭಾರಿ ಖುಷಿ ಒಂದುಂಡು ನೇಕು ದುಂಬಲ ಇತ್ತಾಯ್ತಾ ಬೆಳವಣಿಗೆ ಮುಂದೆ ದುಮ್ಮು ಪೋಂದುಂಡು ನಲ್ಲ ದುಮ್ಮು ಬೋಪು ನಂಚಿನ ಒಂಜಿ ಇದನ್ನು ಸ್ಟಾರ್ಟ್ ಮಂದಿನಾದ್ರೆ ಎಂಕುಲು 2 ವರ್ಷಗಳ ಕೋವಿಡ್ ವೇಸ್ಟ್ ಆಂಡ್ ಈ ವರ್ಷ ಎಂಕಲ್ ಚೂರು ಆಕ್ಟಿವ್ ಆದ ಬಿಸ್ನೆಸ್ ಮಾಡಿ ನಂಚಿನ ಬಿಸ್ನೆಸ್ ಕಮ್ಮಿ ಬಿಡ ಬಿಸ್ನೆಸ್ ಲೆಕ್ಕಂಡು ದುಂಬು ಆ ಬಿಸ್ನೆಸ್ ನಲ್ಲ ಇಂಪ್ರೂವ್ ಆಪು ನಂಚಿನ ಒಂಜಿ ಆಶಾಭಾವನ ಪೂರೆಲ್ಲ ಸೇರಿಸಿಲ್ಲ ಅಂಚಿನ ಈ ವರ್ಷದ ಒಂಜಿ ಯಶಸ್ವಿ ಅಧ್ಯಕ್ಷರು ಮಾಧವ ಸುರಳೆ ನಮ್ಮೊಟ್ಟಿಗೆ ಎಲ್ಲೇರಿ ಅರೆಗೆ ನಾನು ಈ ವರ್ಷದ ನೆಕ್ಸ್ಟ್ದ ಈ ವರ್ಷಗರ ಮಾತ್ರ ವರ್ಷಗರ ಅಧ್ಯಕ್ಷ ಆದ ನೆಕ್ಸ್ಟ್ ವರ್ಷ ಬ್ಯಾಕ್ ಚೇಂಜ್ ಆಗ್ಯಾರ ಅಂಚ ಈ ಕಾರ್ಯಕ್ರಮ ಆಯೋಜನೆ ಮನ್ಪೇರೆ ಸಹಕಾರ ಮಂತಿನಂಚಿನ ರಾಜಗೋಪಾಲ್ ರೈ ಬೊಕ ಪ್ರವೀಣ್ ಮಸ್ತ್ ಹೆಲ್ಪ್ ಅಂತೀರಿ ಅಂಚ ಅದು ಅಧ್ಯಕ್ಷರಿಗೆ ಕಾರ್ಯಂತರಿಗೆ ಬೊಕ ನಮ್ಮ ಕ್ಲಬ್ದ ಪೂರ ಸದಸ್ಯರಿಗೆಲ್ಲ ಸೊಲ್ಮೇಲೆ ಸಂದಿದ್ದು ಒಂದು 2 ಪಾತ್ರ ಮುಗಿಪೆ ಧನ್ಯವಾದಗಳು. ಗೋಪಾಲ್ ರೈ ನಿಕ್ಲಿಗೆ ಮಾತ್ರ ರಾಜಣ್ಣ ಎಂದೇನ ಕೊಂಜಾರು ಪರಿಚಯ ಎಂಕಲ ಕ್ಯಾಟ್ರಿಂಗ್ ಮಾಲಕರ ಸಂಘದ ಈ ವರ್ಷದ ಗುರಿ ಕಾರ್ಯ ಕೂಡ ಅಂದು ಬಾರಿ ಪೊರ್ಲುಡು ಒಂಜಿ ವರ್ಷ ನಡಪಾದೇರು ಬಾರಿ ಸಮಸ್ಯೆನ ಪೂರ ಪರಿಹಾರ ಮಂತದ್ದು ಈ ಮೇರೆ ಈ ಒಂಜಿ ಲೇಸ್ದ ಬಗ್ಗೆ ಒಂಜಿ 2 ಪಾತ್ರ ಕೇಂದ್ರದಲ್ಲಿ ಇನ್ನಿತ ರೋಟರಿ ಮಿಲ್ಸ್ ಬಿಸ್ನೆಸ್ ಅಂಡ RMBದ ಆಟಿದ ಕೂಟದ ಗುರ್ಕಾರ್ ಮೇನ್ ವರ್ಷಿನ ಅಂಚಿನಾರು ಅಂಚನೆ ಈ RMBದ ಗುರ್ಕಾರ್ಲಂದು ಎಂಕಲ ಆತ್ಮೀಯರಾಯಿನ ಮಾಧವ ಸುವರ್ಣರೇ ಇನಿ ಎಂಕಲ ಒಂಜಿ ಕೇಂದ್ರ ಬಿಂದು ತುಳುನಾಡದ ತಿಳಿಕೆದ ಬೊಲ್ಲಿ ಎಂಗಳ ಬಾರಿ ಮಲ್ಲ ಆತ್ಮೀಯರು ದೇವದಾಸ್ ರೈಕಲೆ ದೇವದಾಸ್ ಕಾಪಿ ಕಾಡ್ರೆ ಅಂಜನೆ ಸೆಕ್ರೆಟರಿ ಜಯರಾಜ್ ಬಂಗೇರ್ರೆ ಅಂಜನೆ ಜೋಕುಲೆ 2 ಜನ ವಿಮಾನ ನಿಲ್ದಾಣಕ್ಕೆ ಪೋಯರಿಗೆ 2 ಜನ ಒಂಜಿ ವಿಮಾನ ತೂಕ ಬಂದಿದ್ದು ಮಕ್ಕಳು ವಿಮಾನ ಹೋದ್ ಬರೋ ಅಭ್ಯಾಸ ಇರ್ತೇನೆ ಅಕ್ಲತ್ತು 2 ಜನ ಫೋನಾಗ ಒರಿ ಬಂದಿನಿಗ ಏನ ದೋಸ್ತಿದ ಅದ ಅದು ಮಾರು ಏತ್ತು ಮೊಲ್ಲತ್ತೆ ವಿಮಾನ ನಿಮಗೆ ಪೈಂಟ್ ಮಲ್ಪೊಂಡ ಏತ್ತು ಪೇಂಟ್ ಬೋರ್ಡು ಬಂಡೆಗೆ ಏತ್ತು ಬೋರ್ಡು ಹೇಗಾಯ ಬಂಡೆ ಎಂಚಿನೆಯ ಮಂಗೆ ದಾದ ಮಿತ್ತು ಪೋನಾಗ ಎಲ್ಲಿ ಹಾಕೊಂಡದ ಅವಾಗ ಪುಚಿಕ್ಕ ಚೂರು ಚೇತುಂಡ ಅಂಡು
ಉಂಡ ಈ ಆಟಿದ ಕೂಟ ಲಂಚನೆ ನಮ್ಮ ಮಾತೆಲ್ಲ ಆಟಿದ ಕೂಟಕ್ಕೆ ಪೋಪ ಆಟಿದ ದಾಯಿಗೆ ಪೋಪ ಆಟಿ ದಾಯ ಮಲ್ಪುಂಡು ಆಟಿದ ಜನಸೆಂಚಿನ ಒಂಜಿಲ್ಲ ಗೊತ್ತೋಚಿ ನಂಗೆ ಪೋಪ ಉಣ್ಪ ಗಮ್ಮತ್ತು ಬರ್ಪ ನಮ್ಮ ಎನ್ನುವ ಓ ದುಂಬುದಾಗಲು ಬಾರಿ ಮಲ್ಲ ಬಾರಿ ಗೌಜಿ ಮಾರೆ ಮಕ್ಕಳು ಈತ್ ತಿಂಡಿ ಮಲ್ತಿದ್ದು ನೋಡು ನಾನು ಏನು ತಾಕತ್ತಿತ್ತೇನೆ ಅಂದು ಅಂದ್ರೆ ನಮ್ಮ ಜೋಗಲಿಗೆ ಗೊತ್ತೇಜಿ ನಮ್ಮ ಜೋಗಲಿ ಪನ್ಪೂಜ ಆಟಿದ ಕೂಟದ ಮಾತ್ರ ಪನ್ಪ ಸಮ್ಮತ್ತಿಂತ ಗಮ್ಮತ್ತು ಮಲ್ತು ಪೋಪ ಯೋ ದಾಲು ಗೊತ್ತು ಜಗ್ಲಿಗೆ ಆ ಆಟಿದ ಸಮಯಡು ನಮ್ಮ ದುಂಬುದಕ್ಕಲಿ ಹಿರಿಯಕ್ಕಲಿ ಎತ್ತು ಬಂಗ ಮೈದೇರು ಬಂದು ಮಾತ್ರ ಜೋಗ್ಲಿ ನಮ್ಮ ತಿರುಪದ ಯಾವ ತಿರುಪೋಡು ಏತೋ ಜನಕ್ಕೂ ನೆಟ್ಟು ಜಿಂಜ ಹಲ್ಲಿಡಿತ್ತಿನಾಗಲಿ ಏಜ್ ಜನ ಉಳ್ಳರು ಪಲ್ಲ ಹಲ್ಲಿಡಿ ಗೊತ್ತಿದೆ ಆಟಿ ಪಂಡ ಈ ಹಲ್ಲಿಡಿತ್ತಿನಾರೆ ಇದು ಹಲ್ಲಿಡಿ ಇಜ್ಜಂದಿನಾಗ್ಲಿ ಏತೋ ಜನ ಗೊತ್ತು ಜಿ ಆಟಿ ಪಂಡದ ಅದನ್ನು ಆಟಿ ಪಂಡ ಇತ್ತಿನ ನೆಟ್ಟು ತುಳು ಒಂಜಿ ತಿಂಗಳು ಭಾರಿ ಕಷ್ಟದ ದಿನ ಭಾರಿ ಕಷ್ಟ ಪಂಡ ಅಪಗ ಏರ್ಲ ಇಲ್ಲಿ ಪಿದಾಡ್ರ ಇಜ್ಜಿ ದಾಯ ಬಂಡ ಬೊಲ್ಲದ ಟೈಮ್ ಮಲ್ಲ ಬರ್ಸ ಅಲ್ಲಿ ಪೂರ ಎಲ್ಲೆಲ್ಲ ಪಾಪುಲ ಅಪಗ ಪಾಂಪು ಅನ್ಪು ನಮ್ಮ ತುಳುಟ್ಟು ಐನು ದಾಟಿದ ಪೋಂಡ ಆ ಬೊಲ್ಲೋ ಬೋಪೇನ ಬರ್ಪೇನ ಮನ್ಪುನ ಒಂದು ಇಜ್ಜಿ ಪೂರ ಗುಡ್ಡೆ ಕಾಡು ಪ್ರದೇಶಡು ಉಚ್ಚುಲ್ಲಿನ ಕಾಟ ಪರ ಬುಜ್ಜಿ ಅವಳು ಬರ್ಸ ಬರ್ತದು ನೀರು ಜಿಂಜಿದು ಕೇಸರಾದು ಆಗ ಜರ್ತಿ ನಂಬಿ ಕೆಸರು ಮರ್ಕೊಂಡು ಅಂಜಿ ಪೈಸೆ ಐಕೆ ಬೋಡದು ಆಟಿದು ಅವು ಒಂಜಿ ನೆನೆ ದೀತಿರಕ್ಲಿ ಏರಿ ನಮ್ಮ ಹಿರಿಯಕ್ಕಲು ಉವೇ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ಪುಂಡು ಆಯ್ಕೆ ಹಿನ್ನೆಲೆ ಉಂಡು ಆಂಡ ಆ ಆಟಿದ ಬೊಕ್ಕ ಆ ಕೆಸರೇ ಬಾರಿ ಮಲ್ಲ ಈಟದು ಬಂಡ ಗೊಬ್ಬರ ಅದು ಆ ಉರುದ ರೈತರ್ನಕ್ಲಿಗೆ ಪೂರ ಪ್ರಯೋಜನ ದಿನ ಬಂಡ ಆಟಿ ಓಡಿ ಮುಟ್ಟ ಬಂಡ ಸುರೂಟು ಮದುವೆ అయినಕ್ಲೇನು ನಂಗೆ ಮಾತು ಗೊತ್ತುಂಡು ಆಟಿ ಕುಲ್ಲೆರ ಬೋಪುಂಡು ಅವು ಆಟಿ ಕುಲ್ಲೆರ ದಯ ಬೋಪಿನಿ ಅವೊಂಜಿ ಅಭ್ಯಾಸ ಅಂದಿಪ್ಪುಂಡು ಗೊತ್ತು ಪೂಜಿ ನಮ್ಮ ಜೊಕ್ಲಿಗೆ ಮದುವೆ ಆದ ಬರ್ಪುನ ಸುರೂತ ಪೊನ್ನ ಅಪಗ ಒಂಜಿ ಇಲ್ಲಿ ಪಂಡ ಮಿನಿಮಮ್ 25 ಜನ ಒಪ್ಪುನ ಇಲ್ಲಿ ಒಂಜಿ ರಡ್ಡು ಇಲ್ಲತ್ತು ನಮ್ಮಲ್ಲಾಗ ಇತ್ತದಲ್ಲ ಕಂಡನಿ ಓಡಿದು ಒಂಜಿ ಬಾಲ್ಯ 3 ಜನ ತತ್ತು ಅಪಗ 10 ಜನ ಇಪ್ಪುನ ಅಂಚಿತ್ತಿನ ಅಪಗ ಈ ಪೊಸತ್ತಾದ ಬೈದನಲ್ಲಿಗೆ ಒಂಜನೇ ಮುಕ್ಕಳ ಮಾತಿರ್ನಲ್ಲ ಆತು ಪರಬುಜ್ಜಿ ಗುತ್ತುಜ್ಜಿ ಅವಳೊಂಜಿ ಬಂಗದ ಪರಿಸ್ಥಿತಿ ಆಲುಪರ ಈಗ ಅಪ್ಪೆಲ್ಲರೆ ಕಡಪುಂಡು ಅವಳು ಅಪ್ಪೆಲ್ಲೆ ಕಡಪುಣ್ಣಾಗಲ್ಲ ಸೀದಾ ಕಡಪುಡು ಇಜ್ಜಾನು ದಯ ಬಂಡ ಮಾಮಿಗೆ ಬೊಡ್ಚಿ ಬಂಡ ಐಕೆ ಬೋಡದು ಅಪ್ಪನ ಇಲ್ಲಲು ಬೋಯ್ ಜಲಿಂದ ಮಾಮಿನ ಕಣ್ಣು ಪುಡವು ಅವು ಅಂತೀರಿ ಹಿರಿಯಕ್ಕಲಿ ಮಾಮಿನ ಕಣ್ಣು ಪುಡವು ದಯ ಬಂಡ ಮಾಮಿ ಕಡಪುಡು ಹೊಡತ್ತ ಐಗೆ ಬೋಡದು ಮಾಮಿನ ಕಣ್ಣು ಪುಡವು ದುಂಬುದಗ್ಲು ಹೂವೆ ಮಲ್ಪಲಿ ಐಗೆ ಹಿನ್ನೆಲೆ ಉಂಡು ನಮ್ಮ ಅವು ಒಂದು ಒಂಜಿನ ಆಕಳನ್ನ ಇತ್ತಿನಾನೆ ಎಂದು ಮೂಢನಂಬಿಕೆ ಅಂದರು ಮೂಢನಂಬಿಕೆ ತವು ಮೂಢನಂಬಿಕೆ ನಿಜವಾದಲ್ಲ ಐಟ ಅರ್ಥ ಉಂಡು ದುಂಬು ನಮ್ಗೆ ಗೊತ್ತಿತ್ತು ಹಲ್ಲಿಡು ಮೈಸೂರಿನ ಕುತ್ತದಿಯರೆ ಬಲ್ಲಿ ಬನ್ಪೇರು ಗೊತ್ತುಂಡೆ ದಯ ಬನ್ಪಿನಿ ಕುತ್ತದಿಯರ ದಯ ಬಲ್ಲಿ ಬನ್ಪಿನಿ ಒಂಜಿ ಇಲ್ಲಡು ಮಸ್ತ್ ಜೋಕುಲು ಗೊಬ್ಬೊಂದು ಉಪ್ಪು ಕುತ್ತದಿ ಕುಡ್ಲಿ ಐನ ಕಡ್ಡಿಲು ಪೂರ ಅರಾಲ್ದುಪ್ಪುಂಡು ಒಲ ಬೂರ್ನ ಕಣ್ಣು ಕಂತುಂಡ ಒಂದು ಅನ್ನ ಕಡೆ ಅಂಡ ಒಂತೆ ಉಪ್ಪು ಐಕಿ ಬೋಡಾದು ದಿಯರ ಬಲ್ಲಿ ಐಕಿ ದಾದ ಮಲ್ತೇರು ದೇವೇರನ ಕಣ್ಣು ಕಂತುಂಡು ಮುಂಚೆದಿ ದೇವೇರನ ಕಣ್ಣು ಕಂತುನ ದಿಲ್ಲಿ ಅದು ಜೋಕುಲ್ನ ಕಣ್ಣು ಕಂತುನಿಗೆ ಐಕಿ ಅವು ಮಲ್ದೇರು ನಮ್ಮ ಜಾಲಡು ದುಂಬು ಬಾರಿ ಪಾಡುಂದಾಂಡ ಚಪ್ಪಲ್ ಪಾಡೊಂದು ಪೋಯರ ಬಲ್ಲಿ ಚಪ್ಪಲ್ ಪಾಡೊಂದು ಪೋಡುಂದಾಂಡ ಅವು ದೇವ್ರ ದುಂಕ್ಲೆ ಕಾಪೊಂದು ಐಕಿ ಪಡೋದು ಮಲ್ತುಂಡು ಐಕ್ಲ ಹಿನ್ನೆಲೆ ಉಂಡು ದಯ ಮಲ್ದೇರು ಬಂಡ ಚಪ್ಪಲ್ ನಮ್ಮ ಒಲು ದುಂಕುದು ಬರ್ಪ ಹೆಂಚಿನ ಗಲೇಜಿರಿ ಬರೋ ಬರ್ಪ ಅವು ತಿನ್ಪುನ ಬಾರಿ ಬಂಡ ಐಕಿ ಬಡೋದು ಪಾಡ್ರ ಬಲ್ಲಿ ಐಕಿ ಬಂದ್ಮಿನಿ ದೇವೇರನ ಮಾತೆಲ್ಲ ನಮ್ಮ ಒಂಜಿ ಪ್ರತಿ ಒಂಜಿಗಳ ದುಂಬಿದಕ್ಲಿಗೆ ಹಿನ್ನೆಲೆ ಉಂಡು ಅಕ್ಲು ಹೂವೇ ಬನ್ನಡು ಐಕೆ ಒಂಜಿ ಹಿನ್ನೆಲೆ ಉಂಡು ದುಂಬು ದೆಡ್ದು ದಿಕ್ಕೆಲಿಡ್ದು ನುಪ್ಪು ಜಾನಾಗ ರಡ್ಡು ಕಾರ್ಲ ತಿರ್ತಿದ್ದೆ ಜಾವಡು ಐನ ಮಿತ್ತಿಗೆ ದಿಕ್ಕೆಲ್ದ ಮಿತ್ತು ಕಾರ್ದಿದ್ದು ಜಾಯರ ಅಲ್ಲಿ ಬನ್ಪೇರು ಅವು ಅಪ್ಪೆನ ದಿಗಲೆ ದುಂಕಲೆ ಕಂದು ಅವಳು ಅಪ್ಪೆ ಒಪ್ಪುಂಡ ದಿಗಲೆ ದುಂಕೆರೆ ಹಂಚೆ ಒಪ್ಪುಜಿ ದಾಯ ಮಲ್ದೇರು ಬಂಡ ಒಂಜಿ ಕಾರಡು ಉಂತುದು ನುಪ್ಪು ಜಾನಾಗ ಬ್ಯಾಲೆನ್ಸ್ ತತ್ತದು ಒಲ್ಲ ಕಾರ್ದ ಮಿತ್ತು ಗಂಜಿ ಬೂರುಂಡ ಕಾರ್ ಹೊತ್ತುದು ತೊಂದರೆ ಹಾಕೊಂಡು ಬನ್ಪುನೇಗೆ ನೇನು ಮಲ್ತೀರಿ ಐಕೆ ತೀರಿ ಅಂಜ ಪ್ರತಿ ಒಂಜಿಕ್ಲ ಹಿನ್ನೆಲೆ ಉಂಡು ನಮ್ಮ ಈತಿ ಇನಿತುಲೆ ನಿನಿಕ್ಲು ಮಾತಿರ್ಲ ವನಸು ಮಲ್ಪೇರು ದುಂಬು ಆಯ್ತ ತಿರ್ತಿತ್ತೇನು ಓದೋಡು ಅವಳು ಉಂಡು ತಿನ್ನೇರು ದುಂಬು ಪಾಡನ್ನಾಗ ನಿಕ್ಲ ಬಟ್ಟೆಲ್ನು ಆಡೆ ಕೋನೋನಾಗ ತೂಲೆ ಒಂದು ಹೆಂಚಿನ ಅಂದು ಅಟ್ಲೀಸ್ಟ್ ಗೊತ್ತುಪಡು ದುಂಬು ದಿನೊಟ್ಟು ಒಂಜೆ ಬಂಡ ದಾಲ ಫುಡ್ ಇಜ್ಜಿ ಹಲ್ಲಿಲೇಡು ನಮಗೂ ಗೊತ್ತಿತ್ತಿನ ಯಾನು ಎಲ್ಲಿ ಒಪ್ಪುನಾಗ ಆಟಿದ ಸಮಯ ಬಂಡ 10-55 ವರ್ಷ ದುಂಬು ಎಲ್ಲಿ ಒಪ್ಪುನ ಹೆಂಗ್ಲೆ ಗೊತ್ತುಂಡು ಏತೋ ಇಲ್ಲಡು ನುಪ್ಪು ಮಲ್ಪರೆ ಅರಿಚಿ ಅಪಗ ನಮ್ಮ ಮದಿಯಲೋಗೊಂದು ಬಂಡದು ಶಾಕ್ ಮಲ್ದು ದೀಪನು ಪೆಲಕಾಯ್ದ ಉಪ್ಪಡ ಪಚ್ಚಿಲ ಕೂಂಜಿದ ಒಂದು ಚಟ್ನಿಯ ಪೆಲತ್ತರಿ ಮತ್ತು ಪನ್ಪೇರು ಬೋಡನ ತಿಜ್ಜಿ ಅವಳ 4 ಕೊರ್ಪುಂಜಿ ಹೋಗ್ಲಿದ್ದಲ್ಲ ಬೋಡನ ಹತ್ತಿ ಬಂಡ ಮರಿಯಲೋಡು ದಾದಲ ಆವಡತ್ತ ಐಕೆ ಉಂಡು ಮಲ್ತು ಬಂದ
ಆಟಿದ ಅವು ನೆನಪು, ಆ ಕಷ್ಟದ ದಿನಗಳ ನೆನಪು. ಆ ಕಷ್ಟದ ದಿನಕ್ಕೂ ನನಗೆ ರೋಗ ಇಲ್ಲಲೆ ಉಪ್ಪುನು ಇದೇ ಪರಜಿ ಅಂಜೆ ಬರ್ಪುನು ಐಕಿ ಆಟಿಕಲೆಂಜ ಅಂದು ಅವು ನಲಿಕೆ ದಕ್ಕಲು ಮಲ್ಪುನು ಮಾತೆಲ್ಲ ಗೊತ್ತುಂಡು. ಕಾಟಿಕಲೆಂಜ ಎಂಜಿನ ಬಂಡ ನವ ಬಂದು ಬೇರೆ ಮಾತೆಲ್ಲ ಅವು ನಟ್ಟೆರ ಬರ್ಪುನಿ ಅಂದು ನಟ್ಟೆರ ಬರ್ಪುನತ್ತು ಅವು ಹಿರಿಯಕ್ಕಲು ಒಂಜಿ ಶಾಸ್ತ್ರ. ಆಟಿಕಲೆಂಜೆ ಬತ್ತೆ ಇಲ್ಲಡು ಆಟ ಪ್ರಾರ್ಥನಾ ಪಂಡೆಂದಾಂಡ ಇಲ್ಲಡಿತ್ತಿನ ಈ ಒಂಜಿ ರೋಗ ಉಂಡು ಮಾತ ಮಾಯ ಆಪೋನು ಬರ್ಪುನು ಆಯಗೊಂಚೂರು ಅರಿಯ ಇಲ್ಲ ನಮ್ಮ ಎಂಜಿನ ಉಂಡು ಅರಿ ಇಜ್ಜಂದು ನಿತ್ತಿನ ಬಾರಿ ಇಜ್ಜಿನ ಎಂಜಿನ ಉಂಡು ತಿನ್ಮನ ವಸ್ತು ನಾಯಕ ಪಾಡುಂಡು ಐಕಿ ಶಾಸ್ತ್ರವು ಪೂರೆನ್ನಲ್ಲ ನಮ್ಮ ಶಾಸ್ತ್ರ. ನಮ್ಮ ಇನಿ ಪಟಕ್ಕ ಪಾತಿರ್ಲಕ್ಕತ್ತು ಐಟು ಮಸ್ತ್ ಅರ್ಥ ಉಂಡು ಐಕಿ ಬೋಡದು ಒಂದು ಮಲ್ದಿನಿ ನಂಗೊಂಜಿ ಇತ್ತೆ ಪತ್ರಡೆ ಬನ್ಪ ಪತ್ರಡೆ ಅವು ಹಲ್ಲಿ ಚೇವು ತಿಕ್ಕೊಂದಿತ್ತುಂಡು ಸುಲಭ ಪಡು ಐಕಿ ಪತ್ರಡೆ ಇಂಚಿನ ಅಡ್ಡಿಯಲ್ಲಿ ಪೂರ ಇನಿ ಅವು ಭಯಂಕರ ಪಂಡ ಪುದರ್ ಬೈದ ಮಾತುಂಡು ಬಾರಿ ಗೌಜಿ ಪತ್ರೊಡೆ ಪ್ರತಿ ಇಲ್ಲಲ್ಲ ಇನಿ ಮದಿಮೆ ಅದು ಮರ್ಮೆ ಬರ್ಪುಂಡ ಪತ್ರೊಡೆ ಅನ್ಕುಯರು ಬಟ್ ಮಲ್ಲ ಫುಡ್ ಅವು ಅಪಗ ಬಾರಿ ಕಷ್ಟದ ಫುಡ್ಡು ಪುನಗ ಇಂಜಿತ್ತಿನ ಒಂಜೊಂಜಿ ಚಟ್ನೀರು ಅವು 2 ದಿನಕ್ಕೊರ ಉಪ್ಪು ಮಲ್ದು ನೆಲ್ಲು ಉಪ್ಪು ದೇತೊಪ್ಪು ಈ ಪೆಲಕಾಯ್ದ ಐನು ಒಟ್ಟು ಮಲ್ದು ದೀಪುನ ಅಂಚಿತ್ತಿನ ಪೂರ ವಿಷಯ ಐಕೆ ಬೋಡದು ನಮ್ಮ ಹಿರಿಯಕ್ಲಿ ಎಂಚ ಬದುಕಿದೇರಿ ನಮ್ಮ ಹಿರಿಯಕ್ಲಿ ಏತ್ ಕಷ್ಟ ಹೊಡಿತೀರಿ ಪನ್ಪುಣೆಯನ್ನು ತಿರುಪಾರೆ ಬೋಡದೀನಿ ಆಟಿದ ಆಚಾರನೆ ನಮ್ಮ ಆಟಿದ ಆಚಾರನೆ ಬಾರಿ ಗಮ್ಮತ್ ಮೇಲೆ ಬರುತ್ತೆ ಐದು ನಮ್ಮ ಇನ್ನು ಗಮ್ಮತ್ತಿರು ಕೊನಪ ಮಾತ್ರ ದಯಪಂಡ ಮಾತೆಲ್ಲ ಒಂಜೊಂದು ಮಲ್ಪದು ಐತ ಒಟ್ಟಿಗೆ ಆಗಲಿ ಹಿರಿಯಕ್ಲಿ ಬೈದನ ಬಂಗೋನು ನಮ್ಮ ಸಮಾಜಕ್ಕೂ ತಿರುಪವಳು ಐಕೆ ಬೋಡದು ಪ್ರತಿ ನಮ್ಮ ಹೊಸ ಏತೋ ಜನಗಳಿಗೆ ದಾಲ ಗೊತ್ತುಜ್ಜಿ ಆಟಿದ ಗಬುಜಿಗೆ ಅಂದು ಪ್ರತಿ ಐತಾರು ಏರೆಗಳ ಬಿಡಿಸುತ್ತಿದ್ದಿತ್ತೆ ಇಲ್ಲದ ಪೊಂಜನಕ್ಕಲು ಒಂಜೊಂಜಿ ಅಡಿಗೆ ಮಲ್ದ ಬರ್ಬ ಐಕೆ ಮಾಧವನ್ನೆಲ್ಲ ಅಂಜನೆ ಬನ್ನಮ್ಮ ಆಗಲೇ ಬತ್ತಿನ ಮೂಲು ಪಾಪ ಆಕಲೆ ಕೈ ಕಟ್ಟಲೆಕ್ಕ ಆಕಲು ಕಾಣತ್ತು ನೆಂದಿ ಓಡು ಆಕಲ ಪಾತ್ರ ಓಳುಂಡು ಪೋನಾಗ ಪಾತ್ರ ಕೊಂಡು ಮುಂದೆ ಮಂಡೆ ದೇವಸ್ಥಾನಕ್ಕೂ ಪೋಯಿನಾಗೆ ದೇವರ ಕೈ ಮುಗಿನಾಗ ಅಂದು ಎನ್ನ ಚಪ್ಪಲ್ ಎಲ್ಲ ಕೊಣಕೋರ ಅಂದು ಬಂಡ ಮೇನ ಮಂಡಿ ವೇಟ ಚಪ್ಪಲ್ ಪಡ್ದು ಪೋಡು ಅಂಚನೆ ಮುಕ್ಕಲಿಗೆ ಮೂಲು ಬಂದಾಗ ಎನ್ನ ಬಾಜನೆಗೆ ಓಳುಂಡು ಐನಂಚು ಅಂಚಿತ್ತಿನ ಮತ ಬೊರ್ಚಿ ಐಕೆ ಮೂಲು ಒಂಜಿ ಪುರುಷೋತ್ತಮ ಬಂಡಾರಲು ಭಾರಿ ಪೊರ್ಲುಡು ಆಟಿದ ಒಂಜಿ ಕೂಟದ ಏತ್ ಶೋಕದ ಕಾರ್ಯಕ್ರಮ ಮಲ್ಪರು ಐಕೆ ಎಂಗ್ಳು ಬಂಡ ಅವಲೆ ಮಲ್ಪುಗ ಅಂದು ಆರೆಲ್ಲ ಇನ್ನು ಮಾತಿರಲ್ಲ ಉಂತದ್ದು ನಮಕ್ಕೆ ಆಯ್ತು ಅಂಥ ಜನ ಉಳ್ಳರಿಗೆ ನಮ್ಮೊಟ್ಟಿಗೆ ಸೇರೋವರಿಗೆ ಅಂಚೆ ಮಾತು ಉಂತದ್ದು ಈ ಆಟಿದ ಒಂದು ಕಾರ್ಯಕ್ರಮ ನಂಗೆ ಮಲ್ದೇರಿ ಪೊರ್ಲುದ ನಿನ್ನ ಎಡ್ಡೆ ರೀತಿ ನಮ್ಮ ನಿನ್ನ ಪ್ರಯೋಜನವನ್ನು ಬರೆಯೋಡು ಆಟಿದ ತಿಂಗಳು ಲಂಚನೆ ಆಟಿದ ತಿಂಗಳು ಇನ್ನಿಗೆ ಏರೆ ಗೊತ್ತುಂಡು ಏರ್ಲ ಇತ್ತೇನೆ ಪಲ್ಲೆ 16 ತಿಂಗಳು ಗೊತ್ತಿತ್ತೇನಾಗಲಿ ಅತ್ತೆ ಯಾನ್ ಬಂಡ ನೆಟ್ಟು ಈರೆ ಗುಂಜಿ ಕೆಲವು ಬಕ್ಕ ಆಟಿದ ದುಂಬು ಪಂಡ ಎಂಜ ಗೊತ್ತುಂಡೆ ದುಂಬು ಪನ್ಪುರ ಆಟಿ ಭಯಂಕರ ಚಳಿ ಬರ್ಸ ಅಂಡ ಆಟಿದ ಮುನಿ ದುಂಬು ಬೂರುಂಡ ಆ ನೆದ ಬೆರಿ ಬುಡ ಹೋಗೆ ಮಡ ಆತು ಚುಡಿತ ಇನ್ನಿತ ನಿಕ್ಲು ಉದಯವನ್ನು ತುದುಪ್ಪಾರು ಅಮೇರಿಕದ ಇನ್ನಿತ ಜಪ್ಪರ ಹಬ್ಬಜಿಗೆ ಬಿಸಿಲಿಡ ಅಂಚ ನಮ್ಮ ಉಲ್ಪ ಆಟಿದ ಇನ್ನುಂಡು ಬೊಕ್ಕ ಜನಕ್ಕುಲಿಡ ಮಾತೆರೆಗಳಂಜಿ ಆಟಿದ ದಿನ ಪಂಡ ಅವು ಒಂಜಿ ಕಪ್ಪು ದಿನ ಎಡ್ಡೆತ್ತಿಂದುಂಡು ನೆನಕ್ಕೆ ನಮ್ಗೆ ಮಾತಿರಲ್ಲ ಮೈಂಡ್ ನಂಗೆ ಇದು ಯಾಕೆ ಬಂದಿರಿ ನಮ್ಮನ್ನು ಪಾಲ ಎಡ್ಡೆತ್ತು ಅಡ್ಡೆ ಹತ್ತಿಂದತ್ತು ಮಾತು ತಿಂಗೊಲ್ಲ ಎಡ್ಡೆ ನಂಗೆ ಅಪಗದ ಕಾಲೋಡು ಆತ ಕಷ್ಟ ಇತ್ತು ಈತ ಲೆಕ್ಕ ವೆಹಿಕಲ್ ಅರೇಂಜ್ಮೆಂಟ್ ಇಜ್ಜೆ ಅಂದು ಪುನಗ ಆಕಳು ಅಂಚೆ ಮಲ್ದಿದ್ದೀನಿ ಆ ಕಪ್ಪು ದಿನ ಮಲ್ದಿದ್ದೀನಿ ಹಬ್ಬಗಳ ಫಂಕ್ಷನ್ ದಿಪ್ಪೇರಿ ಎಂಚೆ ಬೊಬ್ಬರಿ ಐಕಿಲ್ ಒಂಜಿ ಮಲ್ದಿನ ಕೆಲವು ಆಟಿದ ದಿನಟ್ಟು ಎಡ್ಡೆ ಕಾರ್ಯ ಮಲ್ಪರ ಬಲ್ಲಿ ಬಂದಿದ್ದು ಐಕಿ ಬಡದು ಬಾಗ ಕುಡೊಂಜಿ ನಿಕ್ಲಿಗೆ ಮಾತೆಲ್ಲ ಗೊತ್ತುಪ್ಪುಂಡು ಆಟಿ ಬಳಸುಣ್ಣದು ಪನ್ಪನ ದಾಯ ಆಟಿ ಬಳಸುಣ್ಣು ಬಂದಿದ್ದು ನಿಜವಾದ ಆಟಿದ ಟೈಮುಡು ಮಾತ ದೈವಲು ಗಟ್ಟ ಮಿತ್ತವ್ರು ಅನ್ನೋದು ಪನ್ಪೇರಿ ಕೋಲಾನೆ ಮಜ್ಜಿ ಗೊತ್ತಾನತ್ತೇರಿ ಆಂಡ ಹಿರಿಯಕ್ಕಲ್ನ ಅಪಗ ಹಿರಿಯಕ್ಕಲ್ನ ಆತ್ಮ ತಿರುಗೊಂದು ಪುಂಡು ಐಕ್ ಅಕ್ಕಲಿಗೆ ಒಂಜಿ ಸಮಾಧಾನ ಅಕ್ಲ ಸಮಾಧಾನದ ಲೆಕ್ಕಡು ನಂಗೆ ಆನಿ ಒಂಜಿ ವನಸ್ ಸೋಕದ ಹಿರಿಗೆ ಮಲ್ಪುನ ಅಕ್ಲಿಕ್ಲ ಅಂಚ ಅಕ್ಲೇನ ನೇನು ಮಲ್ತದು ಐಕೊಂಜಿ ಅಪಗ ಆನಿ ಒಂಜಿ ಐಕೆ ಬೋಡದೆ ಕೋರಿದ ಕಜಿಪು ಮಲ್ದು ಮೀನ್ದ ಕಜಿಪು ದೋನ ಸಿಜ್ಜಿಂದಂಡ ಆಟಿಡು ಮಲ್ಪರ ಇಜ್ಜಿ ಬಂಗ ಐತ ಬುಧಾರಡು ಐಕೆ ಮಲ್ಪೊಡಿತ್ತೆ ಓವಲ್ಲ ನಂಗೆ ಇತ್ತು ಒಂಜಿ ಜೋಕ್ಲಿತ ಮದ್ಮೆ ಮಲ್ಪೊಡಿ ಐ ಖರ್ಚು ಮಲ್ಪೊಡಿ ಏರು ಖರ್ಚು ಮಲ್ಪಂದ ಎಲ್ಲ ಐಕೆ ಖರ್ಚು ಮಲ್ಪೊಡಿ ಅಂಚನೆ ಈ ಆಟಿ ಬಲಸುನೆ ಬಂಡ ಐ ಒಂಜಿ ಗಮ್ಮತ್ತು ಮಲ್ಪೊಡೆ ಇಲ್ಲರ ಮಾತೆಲ್ಲ ಸೇರಿನಕ್ಲೆ ಪೂರ ಒಟ್ಟು ಸೇರಿದ ಮಲ್ಪೊಣ ಜಿನ್ನೆನೆ ಒಂಜಿ ಆಟಿ ಆಟಿ ಬಗ್ಗೆ ಕೂಡ ಒಂಜಿ ನಂಗೆ ಆಟಿ ಅಮಾಸೆದ ಮಾತೆಲ್ಲ ಗೊತ್ತುಂಡು ಆ ಕೈಪೇದ ಪರ್ಪೊಂಡು ಒಂದು ದಾಯ ಪರ್ಪಂದೆ ಗೊತ್ತು ಜಿದ್ದ ಜೋಕುಲೆ ಕೊರೋನಾಗ ಅಯ್ಯೋ ಪರ್ಪ ಹೊಡ್ದಾಂಡ ಅಪ್ಪೆಲ್ಲಗೆ ಭಾರಿ ಮಲ್ಲ ಸಮಸ್ಯೆ ಈ ಒಂಜಿ ಆಟಿದ ಕಸೆ ಪರ್ಪ ಹೊಡಂದಾಂಡ ಮುಗುಳುಗೊಂಜಿ ಭಾರಿ ಅಂಡ ಅಪಘಾತದ ಟೈಮಡು ಆ ಟೈಮಡು ಎಲ್ಲಲೇ ಉಪ್ಪುನಾಗ ಈ ರೋಗಂದು ಪುರ ಪನ್ನಾಗ ಐಕಿ ಅವೇ ಆಟಿದ ಅಮಾಸೆದನಿ ಮಾತ್ರ ಶಕ್ತಿ ಉಪ್ಪುನಿಗೆ ಅವಳ ಪುಲ್ಯ ಕಂಡೆ
ಸೂರ್ಯನ ಬೊಲ್ಪ ಬೂರಿಯಡು ತುಂಬಬಹುದು ಕಲ್ಲುಡೆ ಐನು ಕೆತ್ತೆಂದು ಎತ್ತು ಕನವಡು ಅವಳ ಪನ್ಪೇರು ಕುಂಟುಲ ಪಾಡ್ರ ಬಲ್ಲಿ ಬಂಡದು ದುಮ್ಮನ ದಿನ ಬೋದು ಸಾದಿ ದೂದು ಬರ್ಪುಣಿಗೆ ಇಜಿ ಬಂದ ಮನದಾನಿ ಹೂವು ಕೆತ್ತಕಂತ ನಮ್ಮ ಕೇಂದ ಗೆಲವು ಬೊಡ್ಚಂದ ಕೆತ್ತ ತಿಂದು ಸೈದಿನ ಅಗಳ ಕೆತ್ತೇನು ಕನಪುಣು ಐದು ಆಯ್ದು ಬೊಲ್ಪ ಬೂರ್ದು ಸೂರ್ಯನ ಕಿರಣ ತಾಗಂಡಂದಾಂಡ ಆಯ್ಕೆ ಕರ್ಬ ಕತ್ತಿ ಮಿನಿ ತಾಗಂಡ ಅವು ಮರ್ದತ್ತು ವಿಷ ಹಾಕೊಂಡು ಒಂದು ಆಯ್ಕೆ ಅಕಲೆ ಬಂಡ ದುಂಬುದಕ್ಕೆ ಪ್ರತಿ ಒಂಜಕ್ಲೆ ಹಿನ್ನೆಲೆ ಉಂಟು ಅಕಲು ಹಿರಿಯಕ್ಲೆ ಆತ ತೆರಿದೇರು ಇನಿ ನಮ್ಮ ಮಲ್ಲ ಮಲ್ಲ ಇಮ್ಮ ದುಂಬು ಅಕಲು ಈತ ದೈಕ್ಲಿಗೆ ಮರಕ್ಲಿಗೆ ಈತ ಜನಕ್ಲು ಈ ಪುದಾರ್ಪುರ ಏರು ಮಲ್ತಿ ನಮನ ಇತ್ತದಕ್ಲ ಮಜ್ಜಿ ಒಂಜಿ ಮರಕ್ಲ ಒಂಜಿ ಪುದಾರ್ ಉಂಟು ಪ್ರತಿ ಒಂಜಿ ವಸ್ತುಗಳ ಪುದಾರ್ ಉಂಟು ಪ್ರತಿ ಒಂಜಿ ಕಲ್ಲುಗಳ ಪುದಾರ್ ಉಂಟು ಪ್ರತಿ ಒಂಜಿಯಕ್ಲ ಏರ್ದಿದ್ದೀನಿ ಪುದಾರ್ ಅವು ಅಕಲು ಏತು ಮಲ್ಲ ತೆರಿದಿನ ಅಕಲು ಎಜುಕೇಷನ್ ಅಂತ ಕಮ್ಮಿ ಇಪ್ಪು ಒಂಜಿ ಇಲ್ಲದ ಗುರ್ಕರೆ ಒಂಜಿ ಪಾತೆರ ಪಂಡೆಂದಾಂಡ ಒರಿ ಮಣಪಾಯರು ಒರೀಲ ಐಗೆ ಎದುರು ಪಾತೆರಾಯರು ಇತ್ತೆ ಮಾತಿರಲಿ ಇತ್ತೆ ಜೋಗುಲಿರ ಪಾತಿರೋನೇ ಬಂಗಾತಂಡು ಪಂಡ ಸರಿ ಉಲ್ಟಾತಂಡು ಪರಿಸ್ಥಿತಿಲು ಪೂರ ಎಜುಕೇಷನ್ ಜಾಸ್ತಿ ಆದ ದಾಲ ಬಾರಿ ಮಲ್ಲ ಸುಧಾರಣೆ ಆಂಡ ಐತೆ ಇಡೀಟ್ಲು ಒಂಜಿ ಬಾರಿ ಆಶಾಭಾವನೆ ಐತೆ ಜೋಕುಲು ಅಪ್ಪಮ್ಮನ ಬಾರಿ ಪೊರ್ಲುಡ್ದು ಪೆಡ್ಡ ಕಲ್ದಿನಕ್ಕಿ ಅಕಲ ಖರ್ಚಿಗೆ ಇರು ಮನಿ ಪೊಚ್ಚಿ ಇರು ಒಳ್ಳೆ ಪೊಚ್ಚಿ ಬಟ್ ತೂಪಿ ಮೊಗ್ಲಿಗೆ ಒಂಚೂರು ಅಂಜಿಂಜಿ ಪೋಕಂದ ಆಂಡಲ್ಲ ಬಾರಿ ಅವಳೊಂಜಿ ಆಶಾಭಾವನೆ ಅಂಜಾದು ಈ ಆಟಿ ಬಂದು ನಂಗೆ ಮಸ್ತ್ ತೆರಿಯರುಂಡು ಐಕ್ ಬಡೋದು ಆಟಿನ ಪಂಪಿನಿ ಅವಳ ಎಂಜೆ ಗೊತ್ತುಂಡು ಕಾದಂಡು ಆಟಿರೆ ಇರೆಗೆ ಆನೆ ನಡತಿಲ್ಲಕ್ಕ ಅಂದು ಪೂಪಿನೆಜ್ಜಿಗೆ ಇಲ್ಲಲೆಪ್ಪುನು ಮಾತಾಡಲಿ ಕಷ್ಟ ದಿನ ದಿಂಗೋಲು ಪೂಪಿನೆಜ್ಜಿ ಆಟಿದ ಬೊಕ್ಕಂತಾಗ ದಿಂಗೋಲು ಕುದುರೆ ಪೂಯ್ಲೆಕ್ಕ ಪೋಪುಂಡು ಪಂಡದು ಅವು ಬಂಡ ಇದೇ ಬತ್ತುಂಡತೆ ಖುಷಿ ಆಪುಂಡು ಅಪಗ ಅಂಚಿತ್ತಿನ ಒಂಜಿ ಪರಿಸ್ಥಿತಿಗೆ ಬೋಡದು ಆಟಿ ಪಂಪುನ ಒಂಜಿ ವಿಷಯವಾಯ್ತಂಡು ಐನಿತ್ತೆ ನಮ್ಮ ಆಟಿದ ದಿನ ಆಚರಣೆ ಮಲ್ಪುವ ಆಯ್ನ ಹಿನ್ನೆಲೆ ಅವು ದಾಯ ಪಂಡ ದುಂಬುದ ವಿಷಯ ಎಲ್ಲಿ ಗೊತ್ತಾಯರಿಗೆ ಬೋಡಾದು ನಮ್ಮ ಹಿರಿಯಕ್ಕಲು ಬೈದಿನ ಆ ಕಷ್ಟಲು ನಮ್ಮನ್ನು ಎಂಚ ಬುಲಪ್ಪದೇರು ಎಂಚ ಈ ಸಮಾಜವನ್ನು ಉರಿತಿದ್ದೇರು ಪಂಡ ತಿರುಪಾಯರ ಬೋಡಾದು ಆಟಿದ ಒಂಜಿ ಕಾರ್ಯಕ್ರಮ ಅವನಿ ಎಂಕ್ಲನ ರೋಟಿಗಳ ಮಲ್ಪೊಡು ಪಂಡೇರು ಯಾನು ಆಯ್ಕೆ ಏರು ಪಂಡಗೆ ಎಂಗ್ಲಿಗೆ ದೇವದಾಸ್ ಕಾಪಿಕಾಡು ತುಳುತ ಬುಲ್ಲಿ ಯಾನ್ಲ ಯಾರಲ್ಲ ಭಾರಿ ವರ್ಷಕ್ಕೂ ದುಂಬು ಗುರ್ತೋದಾಕಲಿ ಯಾರು ಪನ್ಲೆಕ್ಕನಿ ಬೇರೆ ಮದಿಮೈನ ಟೈಮ್ ಒಂಜಿ ಸಿನಿಮಾಗಳು ಇದಿತ್ತೇರು ಆ್ಯಕ್ಟ್ ಮಲ್ಪಾರೆ ಬಂಟು ಅಲ್ಲಾಗಿ ಏಲ್ಲ ಮೇರೆಲ್ಲ ಹೋಗುಣಿ ಬುಲ್ಲೆಟ್ ಬೈಕ್ ಎಂಕ್ಲು ಒಂಜಿ ಆ್ಯಕ್ಟ್ ಕೊರಕ ಬಂದಿತ್ತೇರು ಎಡ್ಡ ಡ್ರೆಸ್ ಪೂರ ಮಲ್ಪೋಡು ಎಡ್ಡ ಡ್ರೆಸ್ ಮಲ್ಪಿನ ಎಂಕೊಂಜಿ ಆಯ್ತು ತಾರ ಮೈನ್ ಭೂಮಿಕೇಡು ಬೇರೆ ಮೈನ್ ಕಾಮಿಡಿ ಒಂಜಿ ದಿನ ರಡ್ಡು ದಿನ ಶೂಟಿಂಗ್ ಆತಂಡು ಶುರು ಮದಿಮೈನಿ ಮೇರ್ನ ಧರ್ಮಪತ್ನಿಗೆ ಇರ ಬೊಡ್ಚಿ ಸಿನಿಮಾ ಅಂತ ಸಿನಿಮಾ ಬೊಡ್ಚಿಂದು ಆಂಡೆಲ್ಲ ಮೇರೆ ಬಂಡೇರು ಬೋಡದಿ ಬನ್ಪಲ್ಲ ಬೊಡ್ಚಿ ಬಂದು ಎಂಗೆ ಕಾಣ ಬಿದ್ದಟ್ಟು ಪೋಯ ಮಾತ್ರ ಬುಕ್ಕೆ ಬುಲ್ಲೆಟ್ ಅಲ್ಪ ಪೋದು ಎಂಜಿನ ಒಂತೆ ಬರ್ತಾನೆ ಬೈದೀನಿ ಅಡೆಗೆ ಪ್ಲೇಸ್ಗೆ ಕೇಳೊಂದು ಈರ್ನ ಆ್ಯಕ್ಟಿಂಗ್ ಬೊಡ್ಚಿ ಬಂಡದು ಲಾಸ್ಟಿಗೆ ನಾನು ಬೊಡೆದಿಟ್ಟು ನಿಲ್ದು ಇಜ್ಜೆ ಕೇಂದು ಬರ್ತೀನಿ ಕ್ಯಾನ್ಸಲ್ ಆಡಿ ಇಜ್ಜಿ ಬಂದಂಡ ಆರ್ನೊಟ್ಟಿಗೆ ಎಂಕಲ್ ಎತ್ತಂಡು ಆ್ಯಕ್ಟಿಂಗ್ ಹೆಂಗೆ ಬಂದ್ವಿ ಅದು ಜಾಬ ಹೆಂಗೆ ಬಡಿ ದೇವ್ರ ಬರಿಜ್ಜಂಡ ಆ ಟೈಮ್ ಎನ್ನ ನಡತದು ಒಂಜಿ ಮಲ್ಲ ದಾದನ ಒಂಜಿ ಆ ಲೈನ್ಗೆ ಪೋತು ಪಾಪ ಆರ್ನ ಆಂಡ ಆರ್ನ ಬುಡ್ದಿ ಬುಡ್ಜೀರು ಈರ್ನ ಹಟೋಕು ಈರ್ನ ಒಂಜಿ ಕಲೆನು ಆದ್ರೆ ಬೆರಿ ಕುಂತದು ಯಾರನ್ನ ಇನಿ ತೋಪೆ ಕೊಡ್ತೇರಿ ಭಾರಿ ಖುಷಿ ಆಗ್ಬೋದು ಇನಿ ತುಳುನಾಡು 6 ಮಲ್ದಿನ ನಾಟಕಗಳು 6 ಮಲ್ದಿನ ಪಿಕ್ಚರ್ಲು ಮಾತೆಲ್ಲ ತೂಕ ಪನ್ಪುಣವು ಐಟದಲ್ಲ ಭಾರಿ ಮಲ್ಲದಲ್ಲ ಬೊಡ್ಚಂದಿನ ಹಚ್ಚಿದಲ್ಲ ಒಂದು ಎಡ್ಡೆ ಸ್ಟ್ಯಾಂಡರ್ಡ್ ಪಂಡ ಪ್ರತಿ ಒರಿಲ ತೂಪುನ ಒಂಜಿ ಎಡ್ಡೆಂದಿನ ಪಿಕ್ಚರ್ ತೆತ್ತದು ಇನಿ ಐಕೆ ಕಾರಣಾರ್ನ ಧರ್ಮಪತ್ನಿ ಐಕಾರೆ ಗೊಂಜಿ ಎನ್ನ ನಮಸ್ಕಾರ ದಯಪಂಡ ಅಪಗ ಮೇರು ಬೊಚ್ಚಿಂದು ಬಿಡ್ತುಂಡ ಇನಿ ದೇವದಾಸ್ ಕಾಪಿ ಕಾರ್ಡ್ ನೇರಲ್ಲ ಗೊತ್ತಾಗ್ತು ಅಂದು ಇನಿ ಕಾಪಿ ಕಾರ್ಡ್ಗೆ ದೇವದಾಸ್ ಇರೋದು ಕಾಪಿ ಕಾರ್ಡ್ ಗೊತ್ತಾಂಡು ಅನಿಲ್ ಕುಂಬ್ಳಿರ್ದು ಕುಂಬ್ಳೆ ಅಂದೊಂದು ಫೇಮಸ್ ಆಯ್ಲಾಗ ನೇರಲ್ಲ ಗೊತ್ತಿದ್ದೇನೆ ಕುಂಬ್ಳೆ ನಮ್ಮ ಉಳ್ಪದಕ್ಲಿಗೆ ಮಾತ ಅಂಚನೆ ದೇವದಾಸ್ ಆರು ಯಾನ್ ಬನ್ನ ಪಂಡ ಈ ಒಂಜಿ 4 ತೆಲಿಪಂಡನೇ ಯಾವು ಬೊಕ ತಾಲ ಜನಕ್ಕುಲೆ ಗೊಂಜಿನಿ ಈ ಮಾತೆಲ್ಲ ಸೇರಿನಾಗ ಆಯ್ಕೆ ಲಾಸ್ಟ್ಗೆ ಪಾತೆರಡು 6 ಬಂಡದು ಬೊಕ 6 ಪಾತೇರಿ ಬಕ್ಕದಾಲ ಪಾತೆರ ರಜ್ಜಿ ಅಂಚ 6 ಬೈದು ಭಾರಿ ಖುಷಿಯ ಬಂದುಂಡು ಎಂಗ್ಲಿಗೆ ಎಡ್ಡೆನ್ ದಿನ ಒಂಜಿ ಕಾರ್ಯಕ್ರಮ ಎಂಕ್ಲಿ ಮಾತೆಲ್ಲ ಬೈದಾರು ನಾನು ಅವೇ ಬಂದ್ಬಿನಿ ವ್ಯವಸ್ಥೆಯಲ್ಲಿ ಪೂರ ಒಂಜಿ ಎಡ್ಡೆ ರೀತಿಲಿ ನಡಪೋಡು ದಯಪಂಡ 2 ಜನ 4 ಜನ ರೈಲ್ವೆ ಸ್ಟೇಷನ್ಗೆ ಪೋಯಿರಿಗೆ ರೈಲ್ವೆ ಸ್ಟೇಷನ್ಗೆ ಹೋದು ಒಂತೆ ಬರ್ತಾನಾಗ ರೈಲು ಪೋಂಡು 2 ಜನ ರೈಲು ಪೋಯ್ಯರು ಈ ಒರಿನ 2 ಜನ ಬೊಬ್ಬೆ ಬಡೋದಿಲ್ಲರಿಗೆ ಬೊಬ್ಬೆ ಜೋರು ದಾದ ಕೈತಳಿತಂಗ್ಲಿಗೆ ದಾದ ಏನಿಕ್ಲ ಬೊಬ್ಬೆ ಅಂಚತ್ತು ರೈಲು ಪೋಯರಿತ್ತು ಎಂಕ್ಲಿ ಎಂಗ್ಲೆ ಬುಡಿರ ಬೈತಿನట్లు పోతేరు ವಿಜಯವಾದ ಪೋಯರಿತ್ತು ನಿಮಕ್ಕಳು ಗಾಡಿ ಬಿಟ್ಟట్లు పోతేರು ಅಂಚನೆ ನಮ್ಮ ಒಂಜಿ ಕಾರ್ಯಕ್ರಮ ಮಲ್ಪುವ ಎಂಚೆ ಗೊತ್ತಜಿ ಉಂಡ ಬತ್ತ ಬೋಡೈನ ಐನ ನಿಕ್ಲಿ ಮಾತಲೆ ಕುಡರ ಬಂಪಿನಿ ನಿಕ್ಲಿ ತೆರಿಯೊಲ್ಲೆ ಐನ್ ಪೂರ ಓದಿದೆ ಬಲಸೊಲ್ಲೆ ಮಿತ್ತಿಗೆ ನಿಗಿಲಿಗಳ ಹೊಲ ಎನ್ನಲೆಕ್ಕ ನೇರ್ಲ ಪಾತೆರೆ ಬಂಡ ಪಾತೆರೆ ಬೋಡ ಬಿಡು ಒಂದು ತೆರಿಯೊಂದು ನಮ್ಮ ಹಿರಿಯಕ್ಲೇನು
ಪೂರ ಅರ್ಥ ಮಲ್ತವನಿಗೆ ಪಂಡೊಂದು ಅವಕಾಶ ಹೊಂದಿಸದು ಎನ್ನ ಎರಡು ಪಾತ್ರ ಅಂತವೆ. ಜೈ ಹಿಂದ್, ಜೈ ರೋಟ್ರಿ. ತನ್ನ ಉಡಲದು ಭಾರಿ ಪೊರ್ಲುದ ಪಾತ್ರ ಪಂಡ ರಾಜನಿಗೆ ಇನ್ನಿಗೆ ಸೊಲ್ಮೇದು ಬಂದಲೆ ಕಾರ್ಯಕ್ರಮದ ದುಂಬತ ಈ ಕಾರ್ಯಕ್ರಮಕ್ಕೆ ಬೈದಿನ ಮುಖ್ಯ ಬಿನ್ನಿರನೆ ಬಾರಿ ಮೋಕೆಡು ಸುಗಿಪ್ಪುನು ಪನಂದಲ್ಲೇರು ಅರ್ನ ಪೊಲ್ಲಾಪುನು ಪನಂದಲ್ಲೇರು ನಮ್ಮ ಕಚಾಂಶೇನ ಪ್ರವೀಣ್. ತುಳುವೇರ್ನ ಮನಸ್ಸಿಗೆ ಬಾರಿ ಒಂಜಿ ಕೈತಲ್ದ ತಿಂಗುಲು ಹೆಚ್ಚಾದು ಬರ್ಸ ಪಿರಿಯಂದ ಮಾತೆರ್ಲ ಇಲ್ಲಡಕುದೊಂದು ಇತ್ತಿನ ತಿನಸ್ಲಿನ ಐನಾತ ಜಾಗ್ರತೆ ಪಟತಿ ತಿನ್ಪಿನ ಬುರ್ತು ಎನಿತ ಕಾಲೋಡು ಅಂಚಿನ ಕಷ್ಟ ಅಂಚಿನ ದಿನ ಏರೆಗ್ಲ ಇಪ್ಪನ್ ಲವಡ್ಚಿ ಅಂಚಾದಿಪ್ಪುನಾಗ ಆ ದಿನಕ್ಲೆ ನೆನೆತೊಂದು ಅವೇನೇ ಒಂಜಿ ಕಾರ್ಯಕ್ರಮದ ಲೆಕ್ಕ ಮಲ್ತೊಂದು ನಮ್ಮ ಮಾತ ಮೂಲೆಯನ್ನು ಸೇರ್ದ. ಈ ಕಾರ್ಯಕ್ರಮದ ಮುಖ್ಯ ಬಿನ್ನೆ ಶ್ರೀ ದೇವಿದಾಸ್ ಕಾಪಿಕಾಡ್ ಮೇರೇನು ಸಭೆಗೆ ಗುರುತ ಮಲ್ತು ಕೊರ್ಪಿನಂಚಿನ ಅವಕಾಶ ಹೆಂಗೆ ತೆಗೆದುಂಡು ಯಾನು ನಿಜವಾದ್ಲ ಭಾಗ್ಯವಂತೆ. ಮೇಲ್ಚಾವಡಿಡು ಆಸೆನಾರಾಯಣ ಚಿತ್ತಿನ ಮಾತ ಮಹಾನುಭಾವ್ಯರಿಗ್ಲ ಬೊಕ್ಕ ತೀರ್ಥ ಚಾವಡಿಡು ಕುಲ್ದಿನಂಚಿನ ಮಾತ ಬಾಂಧವ್ಯರಿಗೆ ಎನ್ನ ಮೋಕೆದ ಸೋಲ್ಮೇಲ್ ಯಾನೇನನ್ನು ಭಾಗ್ಯವಂತೆ ಎಂದು ಪಂಡ. ಈ ಶಬ್ದದ ಅರ್ಥ ಗೊತ್ತುಂಡು. ಯಾನ್ ದಾಯ ಅಂಚ ಪಂಡ ಪಂಡ ನಾಟಕಡು ದಾದ ಮಲ್ಪುಯ ನಾಟಕ ನಿಕ್ಕೆ ಎಂಚಿನ ತಿಕ್ಕೊಂಡು ದಿನೋಲ ಬ್ಯಾಗ್ ಪತ್ತೊಂದು ಪೋಪತ್ತ ದಾಯೆ ದಾದ ತಿಕ್ಕೊಂಡು ನಿಕ್ಕು ಎಂದು ಪ್ರಶ್ನೆ ಮಲ್ತಿನ ಪ್ರತಿಯುರಿಯಗ್ಲ ನಾಟಕದ ಮುಖಾಂತರ ಬದುಕು ಕಟ್ಟುಲಿ ಎಂದು ತೋಜಾದ ಕೊರ್ನೆ ಮಹಾನುಭಾವೆ ಮೇರು ತುಳು ನಾಟಕ ರಂಗಗೂ ನಿಜವಾಯಿನ ಅರ್ಥ ಕೊರ್ದು ಏತೋ ಜವನರಿಗೆ ದಾರಿದೀಪದಂಚ ಕೆಲಸ ಮಲ್ತಿನ ತುಳುನಾಡದ ಪೆರ್ಮೆದ ಮಗೆ ಪಂಡ ಅವೇ ನಮ್ಮ ದೇವದಾಸ್ ಸರ್. ಇರಗೊಂಜಿ ಮನಸಾರ ಸೋಲ್ಮೇಲ್ ಸರ್ ಅಂಚದು ಪಂಡ ಯಾನರಿ ಭಾಗ್ಯವತ್ತೆ ಎಂದು ಮೇರ್ನ ಪರಿಚಯ ಯಾನ ಮಲ್ಪೊಡಿಂದು ನಮ್ಮ ಅಧ್ಯಕ್ಷರ್ಲ ರಾಜಗೋಪಾಲ್ ಸರ್ಲ ಮೊರಡಿ ಪನ್ನಾಗ ಆವಿಂದು ಒತ್ತುಂಡ ಸೆಕ್ರೆಟರಿಲ ಕಣ್ಣು ಮುಚ್ಚಿದ ಪಂಡೇರು ಆ ಮಲ್ಪಲೆ ಬಂಡೇರು ಅದಕ್ಕೆ ಅಧ್ಯಕ್ಷರ ಬಂಡೇರು ತುಳುಟಾವಡು ಬಂಡೇರು ಒಂದು ತುಳುಟಾವಡು ಒಂಚೂರು ಭಂಗ ಉಂಡೆನ್ಯ ನಾನು ಮಲ್ಲೇಜ್ ಬೊಕ್ಕ ದೇವದಾಸರ ಕೊಂಚ ಫೋನ್ ನಂಬರ್ ತಗೊಂಡು ಫೋನ್ ಮಲ್ತ ಐಕಾರು ಬಂಡೇರು ಎನ್ನ ಆಡ ಪರಿಚಯ ಕಂಡು ಎನ್ನ ಪರಿಚಯ ಒಂದು ಕಡಪುಡ್ಲಿ ಬಂಡ ಐಕಾರು ಬಂಡೇರು ಎನ್ನ ಎಂಚಿನ ಪರಿಚಯ ಗೊತ್ತಿತ್ತಿನ ಅಥವಾ ಪನ್ನಲೆ ಬಂಡೇರು ಈತ ಅವಳು ಕೂಡ ತಿಕ್ಕಿದು ಊರಿ ಯಾನೇನು ಒಂಜಿ ರಡ್ಡು ಪುಟ ಮಿನಿ ಕಡಪುಡಿ ಎರಡ ಓದುದು ಲಾಯ್ಕಡೆ ಪನ್ನೋಲಿ ಆತ ಕೂಡ ಫೋನ್ ಮಲ್ತ ಎರಡನೇ ಸರ್ತಿ ಅವ್ರು 4 ಪುಟ ಕಡಪುಡಿ 4 ಪುಟ ತೂನಗೈಟ್ ಪೂರ ನಾಟಕದ ಲಿಸ್ಟ್ ಇಲ್ಲ ಫ್ಯಾಮಿಲಿ ಮೆಂಬರ್ಸ್ನ ಪುದರ್ ಬೊಕ್ಕ ಕೆಲವು ಅವಾರ್ಡ್ಸ್ದ ಪುದರ್ ಇತ್ತಂಡು ಈತ ಟೆನ್ಷನ್ ಮುಗಿಪುನು ದಾದಂಡಲು ಒಂಜಿ ಈತು ಮಲ್ಲ ಜನ ಒಂಜಿ ರಡ್ಡು ಶಬ್ದ ಪಾತ್ರಡತ ಚೂರು ಇಂಟರ್ನೆಟ್ ಸರ್ಚ್ ಮಲ್ತ ಕೆಲವು ವೀಡಿಯೋಸು ಕೆಲವೊಂದು ಎಲ್ಲಿ ಆರ್ಟಿಕಲ್ ಪ್ರತುಯ್ಯ ಜೋಸಿಲ ಒಂಜಿ ಪನ್ಪೆ ಎನ್ನ ಎಂಚಿನ ಪರಿಚಯ ಗೊತ್ತಿತ್ತಿಲ್ಲಕ ಪನ್ಲೆ ಪಂತಿನರ್ನ ಒಂಜಿ ವೇಳೆ ಅನ್ ಪೂರ್ಣ ಪರಿಚಯ ಮಿನಿ ಓದುಂಡ ನಿಂತ ಕಾರ್ಯಕ್ರಮ ನೆಟ್ಟೆ ಮುಗ್ಯು ಆತೊಂಜಿ ವಿಷಯಲುಂಡ ಅರ್ನವಿದ್ದೆ ಪಂಡ್ರೆ ಅಂಚ ತುಳುನಾಡದ ವಿದ್ವಾಂಸರಾಯನ ಪ್ರೊಫೆಸರ್ ಅಮೃತ್ ಸೋಮೇಶ್ವರಿ ಕೊರ್ನ್ಯ ತೆಲಿಕೆದ ಬೊಳ್ಳಿ ಈ ಬಿರುದು ನೂದಿಕ್ಕು ನೂದು ಸತ್ಯ. ಎಂಚಿನ ವಿಚಾರ ಎಂಚಿನ ಕಾಮಿಡಿ ಆ ಹಠ ಸಾಧನೆ ಮಲ್ಪೊಡಿಂತಿನ ಒಂಜಿ ಮನಸ್ಸು ಜೀವನಡು ಅವೇತೋ ಕಷ್ಟ ಬತ್ತಂಡಲ ಮೋನಿಡು ತೆಲಿಕೆ ದೀವೊಂದು ತಿಗಲೆ ಮರೆತದ ಆ ಕಷ್ಟಲನ್ನು ಗೆಲುವುಡು ಪರಿವರ್ತನೆ ಮಲ್ಪುನಂಚಿನ ಮೆರನೆ ಈ ವ್ಯಕ್ತಿತ್ವ ನಿಜವಾದ್ಲ ನಮ್ಮ ಮಾತ್ರೆಗಳ ಒಂಜಿ ಪ್ರೇರಣೆ. ಪ್ರಾಥಮಿಕ ಶಾಲೆಡು ಕಲ್ತೊಂದಿಪ್ಪುನಗನೆ ಜಯತು ಜಯ ವಿಠಲ ಪದ್ಯದ ಮೂಲಕ ಗಾಯಕ ಪಟ್ಟ. ಎಡ್ಮನೆ ಕ್ಲಾಸಿಡು ನಾರದನ ಗರ್ವಭಂಗ ನಾಟಕದ ಮೂಲಕ ರಂಗಪ್ರವೇಶ. ಪಿಯುಸಿಡು ಎಲ್ಯಾಯನ ಮಲ್ಲಾದಿಗೆ ಹಾಸ್ಯ ನಾಟಕ ರಚನೆ ಮಲ್ತದು ಐಟ್ ಅಭಿನಯ ಮಲ್ತದು ತುಳು ನಾಟಕ ರಂಗಗೂ ತನ್ನನ್ನು ತಾನು ಪರಿಚಯ ಮಲ್ಪಾಯಿನ ಈ ನಮ್ಮ ಕುಡ್ಲದ ಬೊಳ್ಳಿ ಈತ್ನೆಟ್ಟ ಒಟ್ಟು 50 ನಾಟಕವನ್ನು ರಚಿಸಾದ ನಿರ್ದೇಶನ ಮಲ್ತದು ಐಟ್ ಅಭಿನಯ ಮಲ್ದಿರು. ಮೇರೆ 2,000 ಹೆಚ್ಚು ಸರ್ತಿ ರಂಗ ಪ್ರವೇಶ ಮಲ್ತದು ಅಭಿನಯ ಮಲ್ತದು ಜನಕ್ಲೇನು ಬಂಜಿ ನಿಲ್ಕ ತೆಲ್ಪಾಯನಂಚಿನ ಕುರುಂಬಿಲ್ ಕುಜಲ್ದ ದಿಗ್ಗಜೆ ಅಂಚನೆ 1983 ಸತ್ಯ ಓಲುಂಡು ಪಂಪಿನ ಸಿನಿಮಾದ ಮೂಲಕ ಸಿನಿಮಾ ರಂಗ ಪ್ರವೇಶ. ಈ ಸಿನಿಮಾಡು ಮೇರ್ನನೆ ಸಂಭಾಷಣೆ ಗೀತಾ ರಚನೆ ಬೊಕ್ಕ ಆರೂರು ಪಟ್ಟಾಬಿ ಮೇರ್ನ ನಿರ್ದೇಶನಡು ಅಭಿನಯ. ದೇವದಾಸ್ ಸರ್ನ ಪ್ರತಿಯೊಂದು ಕೆಲಸಲ ನಮ್ಮ ತುಳುನಾಡಿಗೊಂಜಿ ದೇಣಿಗೆ ಎತ್ತಿ ಲೆಕ್ಕ ಅಂಡ ಎನಲೆಕ್ಕ ಕೂಡ ಆರು ಮಲ್ತಿನ ಒಂಜಿ ವಿಶೇಷ ಕಾರ್ಯ ಪಂಡ ಬಲೆ ಚಾಪರ್ಕ ತಂಡದ ರಚನೆ.
ಈ ಕಾರ್ಯಡು ಆರ್ನ ಒಂಜಿ ಲೀಡರ್ಶಿಪ್ ಒಂಜಿ ಮುಂದಾಳುತನ ಅಂಚೆನೆ ದೂರದೃಷ್ಟಿ ತೋಜದು ಬರ್ಕೊಂಡು ಮೇರ್ನ ಈ ಮಾತ ಕೆಲಸಗೂ ಸಾಟಿಯಾದ ತಿಕ್ಕದಿನ ಸನ್ಮಾನ ಪ್ರಶಸ್ತಿಲು ಒಂಜಿ ರಡ್ಡತ್ತು 2,000 ಹೆಚ್ಚ ಸನ್ಮಾನ ಪ್ರಶಸ್ತಿ ಪಡೆದು ತುಳುನಾಡಿನ ದೇಶ ವಿದೇಶೋಡು ಮೆರೆಸಾಯಿನ ಕೀರ್ತಿ ಹಿರಿಮೆ ಮೆರೆಗೆ ಪೋಪುಂಡು. ಮುಖ್ಯವಾದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ, ಸಂದೇಶ ಪ್ರತಿಷ್ಠಾನ ಪ್ರಶಸ್ತಿ ಅಂಚನೆ ದೇವರ ದೀಲೆಕ್ಕ ಆಪುಂಡು ನಾಟಕ ತೂಯಿನ ಧರ್ಮಸ್ಥಳದ ಧರ್ಮಾಧಿಕಾರಿ ಡಾಕ್ಟರ್ ವೀರೇಂದ್ರ ಹೆಗ್ಡೆರ ಮೇರೆಗೆ ಬಂಗಾರದ ಪದಕ ಕೊರ್ದು ಸನ್ಮಾನ ಮಲ್ದೇರು. ದೇವದಾಸರು ತುಳುನಾಡಿಗೆ ಕೊರ್ನೆಯ ಕೊಡುಗೆಗೆ ಸೂಕ್ತವಾದ 2022 ಮಂಗಳೂರು ವಿಶ್ವವಿದ್ಯಾಲಯ ಮೇರೆಗೆ ಆನರರಿ ಡಾಕ್ಟರೇಟ್ ಕೊರ್ದು ಸನ್ಮಾನ ಮಲ್ತೇರು. ಅಂಚ ನಮ್ಮ ಮೋಕೆದ ದೇವದಾಸಣ್ಣ ಇನಿಕ್ ಡಾಕ್ಟರ್ ದೇವಿದಾಸ್ ಕಾಪಿಕಾಡ್ ಇರಿಗೆ ಎಂಗಲ್ನ ಮಾತಿರ್ನ ಪರವಾದ ತುಂಬ ಹೃದಯದ ಅಭಿನಂದನೆಲು ಸರ್. ಡಾಕ್ಟರ್ ದೇವಿದಾಸ್ ಕಾಪಿಕಾಡ್ ಮೇರ್ನ ಈ ಕಿರು ಪರಿಚಯ ಮುಗಿಪೊಡ್ದುಂಬು ಅರೇನೆ ನಮ್ಮ ತುಳುನಾಡುಗೊಂಜಿ ಆಶೀರ್ವಾದದ ಲೆಕ್ಕ ಕೊರ್ನ್ಯ ಅರೆನ ಪಪ್ಪ ನಾರಾಯಣ್ ಸಾಲ್ಯನ್ ಬೊಕ್ಕ ಅಮ್ಮ ಯಮುನಾ ಕಾಪಿಕಾಡ್ ಅರೆಗಿಲ ಎಂಕಲ್ನ ಮಾತಿರ್ನ ಪರವಾದ ಧನ್ಯವಾದಗಳು. ಬಂಟ್ವಾಳೋಡು ಪುಟಿನಂಚಿನ ದೇವದಾಸರ್ನ ಅರ್ಧಾಂಗಿನ ಪುದರು ಶರ್ಮಿಳಾ ಅಂಚನೆ ಅಕಲ್ನ ಮೋಕೆದ ಮಗೆ ಅರ್ಜುನ್ ಕಾಪಿಕಾಡ್ ಜೋಸಿಲ ಮೇರಿನ ನನಲ ಪುಗರ್ಗ ನನಲ ಮೇರ್ನ ವಿಷಯಡು ಪಾತಿರ್ಗ ಎಂದ ಮನಸ್ಸು ಬಂಡಲ ಸಮಯದ ಅಭಾವ ಅಂಚಾದ ಡಾಕ್ಟರ್ ದೇವಿದಾಸ್ ಕಾಪಿಕಾಡ್ ಮೇರ್ನ ಪರಿಚಯ ಮಲ್ಪರ ಅವಕಾಶ ಕೊರ್ನ್ಯ ಮಾತಿರಗಿಲ್ಲ ಧನ್ಯವಾದ ಪನೊಂದು ಮುಲ್ತು ನನ್ನ ಆರ್ನ ಬಾಯಿಡೆ ಕೆಲವು ವಿಷಯ ತೆರೆಯೋನ್ಗ ಅರೇನು ಆರ್ನ ಸನ್ಮಾನ ಆಯ್ಬೊಕ್ಕ ವೇದಿಕೆಗೆ ಬತ್ತು ಹೊಂಜಿರಟ್ಟು ಪಾತ್ರದಿಂದ ಪನೊಂದು ಎನ್ನ ಈ ಕಿರು ಪರಿಚಯವನ್ನು ಮುಗಿಪ పొలబున్ మంతినంచిన ముఖ్య బిన్నిరన్న పొలబున్ మంతినంచిన ఎంకల మోకెದ ಪ್ರವೀಣಣ್ಣಗೆ ದಿಂಜಿ ದೊಡ್ಡದ ಸೊಲ್ಮೆಣ ಸಂದ ಒಂದಿಲ್ಲ. ಜನಕುಲು ಅರಿನ ಸ್ವೀಕಾರ ಮನಪನಾಗ ಆ ಬೇನೆಯನ್ನು ಶರ್ಮಿಳಕ್ಕನ ಒಟ್ಟಿಗೆ ಸೇರಿದಾರು ಪಾಲ್ಪಡೆದೊಂದು ಬಹುಶಃ ಜೀವನದ ದುಂಬು ಬದದ ಬಾರಿ ಒಂಜಿ ನಮಕ್ ಆರು ಮಾದರಿಯಾದರು. ಅದೇ ಶರ್ಮಿಳಕ್ಕ ವ್ಯಕ್ತಿರ ಕೇಳಿರಿಗೆ ನಟನೆ ಪಂಡ ದಾದ ಪಂಡಿತು ಆರು ಕೂಡಲೇ ಉತ್ತರ ಕೊರಿಯರು ಅದು ಮೌನದೊಳಗಿನ ಮೌನದ ಸ್ಥಿತಿ ಪಣಿತು. ಒಂಜಿ ಮನುಷ್ಯ ಆ ಸ್ಥಿತಿಗೆ ಪೋಯ್ಜಿನ ಆಯ್ ನಿಜವಾದ ಕಲಾವಿದರ ಬರ ಸಾಧ್ಯನೇ ಇಜ್ಜಿ ಇನಿ ನಮ್ಮೊಟ್ಟಿಗೆ ಪುನಃ ಮಹಾಮಲ್ಲ ಸಾಧಕ್ಕೆ ನಮ್ಮ ಜಾಗದ ನಮ್ಮ ಪೆರ್ಮೆದ ಈ ಪುದರ್ನ ಇಡೀ ಪ್ರಪಂಚಗೆ ಪರಿಚಯ ಮಂತಿನಂಚಿನ ನಮ್ಮ ಇಂಥ ಮೋಕೆದ ತೆಲಿಕೆದ ಬಳ್ಳಿ ಎಂಕಲ್ಲ ಉಡಲದ ಒಂಜಿ ಮಹಾಮಲ್ಲ ಪ್ರೀತಿದ ವಸ್ತಾಯಿನ ದೇವದಾಸ್ ಕಾಪಿಕಾಡ್ ಮೇರೆ ನಮ್ಮನ್ನು ಮಾತಿರಲ್ಲ ಉದ್ದೇಶದ ಪಾತ್ರಗಳು ಐದುಂಬು ಆಟದ ಮಾತ ವ್ಯಂಜನದ ಜೊತೆಗೆ ಇಂದಲೊಂಜಿ ಎಂಕ್ಲೆಗೆ ಬಾರಿ ಒಂಜಿ ರುಚಿಕರವಾಯಿನ ವಸ್ತು ಬಂದು ಎಂಗ್ಲಿನೊಂದಲ್ಲ ಅಣ್ಣ ಬಾರಿ ಪಾತ್ರನ ಮಾತ್ರವಲ್ಲಿ ಅಡ್ಡ ಪದ್ಯ ಪನೋಡು ಒಂಜಿ ಮಾಧವಣ್ಣೆ ಪಣ್ಣ ಪದ್ಯ ದುಮ್ಮದ ಆರಂಭಿ ಸಂಸ್ಥೆ ಆಯ್ತು ಪುದರ್ಗೆ ನಗನ ಇಂಕ ಬಂದಿದ್ದೀನಿ ದಯವಿಟ್ಟು ಒಂಜಿ ರೋಟ್ರಿ ಕ್ಲಬ್ ಯಾನ್ ಮಸ್ತ್ ಸತಿ ಬೈದೆ ರೋಟ್ರಿಗೆ
ಲಾಟ್ರಿ ಬಂಡಿ ಕೊಡ್ಲಿಕ್ಕೆ ಒಂಜಿ ಕೇರಳದ ಒಂಜಿ ಲಾಟ್ರಿ ಹಾಕ್ಲಿಕ್ಕೆ ಅವು ಇನಿಕೋಡೆ ಅಂದತ್ತು ಎತ್ತೋ ಲಾಟ್ರಿದ ಫಂಕ್ಷನ್ಗೆ ನಾನು ಪೋತೆ ಐಟು ಒಂಜಿ ಮಲ್ಲ ಒಂಜಿ ಘಟನೆ ಎಲ್ಲ ಆತನ ಮಾದಣ್ಣ ತನ್ನ ಕೈಟು ಒಂಜಿ ಉಂಗಿಲ ಉಂಡು ಮುಗಿ ಪಚ್ಚದ ಪರಮ ಪೂಜ್ಯ ಕಾವಂದೇರು ಪಾಡ್ದಿನ ಉಂಗಿಲ ಸರಿ ಉಂಡಿನಿ ಲಾಟ್ರಿದ ನೆಟ್ಟು ಮೋತಿಮಾಲ್ದ ಫಂಕ್ಷನ್ ಸತೀಶ್ ಅಣ್ಣನಕ್ಲಿ ಯತೀಶ್ ಬೈಕಂಬಾಡಿ ನೆಟ್ಟು ಬರೈತೀನಿ ಉಂಡದು ಕೈದಕ್ಕನಾಗ ಉಂಗಿಲ ಇಜ್ಜಿ ಲಾಟ್ರಿದ ನೆನಪು ಕಾಣ ಮನ್ಪನೆ ಕುಲ್ಯ ಬಕ್ಕಂದ್ರೆ ಬಟ್ಟಲ್ನ ಬರೋ ಗೆಂತು ನಾವು ಬಟ್ಟಲ್ ಇತ್ತು ನಾವು ಯಾನು ಒಚ್ಚಿದ್ದಾಗ್ತೀನಿ ಅವ್ರು ಲಾಟ್ರಿದ ಒಂದು ಸವಿ ನೆನಪು ಬೆಂಕಿ ಯಾಪೋಗಿ ಒಂದು ಹೆಗ್ಡೇರ್ಕೊಂಡು ನಿರ್ದಾವದು ಅವು ನಂಜ ಅದು ಪಿರಬತ್ತನು ವೇದಿಕೆಡು ಅಧ್ಯಕ್ಷರೊಳ್ಳೆರು ಆರಂಭಿದ ಮಾದವಣ್ಣೆ ಬಂಡ ಮಾದವಣ್ಣೆ ಕಡೆ ಬಂಡೇರು ಮಾದವಣ್ಣೆ ಇನಿಕೋಡದ ಎಂಕಲ್ನ ಆತ್ಮೀಯ ಸಂಬಂಧ ಒಂಜಿ ಕುಟುಂಬದ ಸಂಬಂಧ ಅಂತ ಪನ್ಪೇನೆ ಯಾಪಲ ಮಾದವಣ್ಣೆ ಒಂಜಿ ಗ್ರೂಪ್ ಇತ್ತು ಎಂಕಲ್ನ ಅಪಗ ಮಾದವಣ್ಣನ ಒಂಜಿ ಗ್ರೂಪ್ ಒಕ್ಕ ಪ್ರತಿಯೊಂಜಕ್ಲ ಮಾದವಣ್ಣಗೆ ಒಂಜಿ ಪುದಾರ್ ಬರ್ಪುಂಡೆ ದೇವದಾಸ್ ಬಂದು ಅವೊಂಜಿ ಎನ್ನಲ ಆರ್ಮಲ್ ಒಂಜಿ ಆತ್ಮೀಯತೆ ಐತ ಒಟ್ಟಿಗೂ ರಾಜಣ್ಣ ಅನ್ಪಿನಿ ಎಂಕಲು ರೈಕುಲು ಯಾನ್ ರೈಕುಲು ಹೆನ್ಪುನು ರಾಜಲ ಎನ್ನಲ ಒಂಜಿ ಬಾರಿ ಒಂಜಿ ಆತ್ಮೀಯ ಸಂಬಂಧ ಒಂಜಿ ಫ್ಯಾಮಿಲಿ ಅಟ್ಯಾಚ್ಮೆಂಟ್ ಅವು ಸಭಾನ ಒಂಜಿ 33 ವರ್ಷ ಆಂಡಾದ ಬಾರಿ ಶೋಕದ ಜವಾಡಿ ಇತ್ತೆಲ್ಲ ಪೊರ್ಲೆ ಆತ ನಿಜವಾದ ಬಾರಿ ಬಾರಿ ಪೊರ್ಲಾರಪ್ಪಗ ಅರ್ನ ಹೋಟೆಲ್ ಮಾತಾಯ್ತು ನೈಟ್ ಕೊರೋದು ಎಂಕ ಮರ ವಯಸ್ಸು ಕೊಡ್ಬರು ಉಂಪಾಗುತ್ತಾರೆ ಅವು ಮರ ಪೂಜಾನಿ ಯಾಪಲ್ಲ ಒಟ್ಟಿಗೆ ಹೋಗಂತ ಓಡೆ ಬಂಡಲ್ಲಿ ಒಟ್ಟಿಗೆ ಹೋದ ಒಂದು ಸಿನಿಮಾ ಪೋಯಿನ ಅಂದು ಯಾನ್ಲ ರಾಜಲ ಹೋದವಳು ಅನಾಹುತ ಅದು ಬಕ್ಕ ಪಿರಾತೀನಿ ಬಹುಶಃ ಪಿಕ್ಚರ್ಡು ಪೊಣ್ಣಲು ವಿಜಯದವಲ್ಲ ಮಲ್ಪೆಲ್ಲ ಚಾನ್ಸ್ ಇತ್ತು ನಿಂಗ್ಲಿಗೆ ಸಿನಿಮಾಡು ಆಯ್ತು ತಾರಾಯ್ತಲ್ಲ ಅಂಚಾದ ಒಂಚೂರು ಮಿಸ್ಟೇಕ್ ಆಯ್ತು ಅವಡು 5 ಬಕ್ಕ ದ ಸಕ್ಸಸ್ ಆಫ್ ಎವ್ರಿ ಮ್ಯಾನ್ ಈಸ್ ಬಿಹೈಂಡ್ ಎ ವುಮನ್ ಪಂಡ್ಲಕ್ಕೆನ್ನ ಬಡಿದಿ ಎಕಡೆ ಪಂಡಿರನ್ನ ವಿಷಯ ಶರ್ಮಿಳಾ ಕಾಪಿಗಳು ಎನ್ನ ಪ್ರತಿ ಹೆಜ್ಜೆಗಳು ಎನ್ನ ಪಿರವಡು ಇತ್ತದು ಈ ಸಕ್ಸಸ್ ಇನಿ ಅವು ಶರ್ಮಿಳನ ಸಕ್ಸಸ್ ಯಾಪಲ ದಯಪನ್ನಾಗ ಎಂಡ ಉದಾಸೀನ ಜಾಸ್ತಿ ಇತ್ತು ಯಾಪಲ ಅಂಜೋಲೆಗಂತ ಉದಾಸೀನ ಜಾಸ್ತಿ ತಲೆ ಮುತ್ತಿನಲ್ಪ ಜಪ್ಪು ನಂಚು ಆ ಉದಾಸೀನ ದೆತ್ತದು ಎನ್ನ ಕೈಟು ಪೆನ್ ಕೊಡ್ತು ಬರೆಯಲೆಂದು ಈಡ ಅದ್ಭುತವಾದ ಪ್ರತಿಭೆ ಉಂಡು ಐನ ಅಡೆಗೆ ಉಂತೆರ ಬಲ್ಲಿ ಅವು ಸರಾಗವಾದ ನೀರ್ದ ಲೆಕ್ಕ ಪರತೊಂದು ಪಡೊಂದು ಪೆನ್ ಕೊಡ್ತು ಎನ್ನ ಕೈಟು ಬರೆಪಾದು ಬಲೆ ಚಾಪರ್ಕ ಅಂದು ಬಕ್ಕ ಚಾಪರ್ಯ 5 ಬಕ್ಕ ಗಂಟೆ ತನ್ಕೊಂಡು ದೂರ ದೂರ ಬರ್ತಾ ಬಕ್ಕ ಒಂಜೊಂಜಿ ನಾಟಕ ಅದು ಇನಿ ಈ ಮಟ್ಟೋಡು ಇನಿ ಅಟ್ಟನೆಡು ಉಂತೋಡು ನಾಂಡ ಎನ್ನ ರಂಗಭೂಮಿ ಎನ್ನ ಹಿರಿಯ ರಂಗಕರ್ಮಿಲು ಯಾನು ಯಾಪ್ಪಲಾಗ್ಲೇನು ಮರ ಪೂಜಿ ದಯಬನ್ನಾಗ ಹಿರಿಯ ರಂಗಕರ್ಮಿಲು ಬಣ್ಣ ಅಕ್ಲು ಪಾಡ್ದು ಕೊಡ್ತಿನ ಆ ಪಂಚಾಂಗದ ಮಿತ್ತು ಎಂಕ್ಲಿನಿ ನಲಿಪುದು ಅಕ್ಲು ಒಂಜಿ ಪಂಚಾಂಗವನ್ನು ಪಾಡ್ದು ಕೊಡ್ತಿರ್ತು ಎಂಕ್ಲನೇ ರಂಗಭೂಮಿ ಎನ್ನಡ್ದಾದಂದತ್ತು ಕಲೆ ಬಂಪಿನವು ದೇವೇರು ಕೊಡ್ತೀವಿ ಸೊತ್ತು ನಮ್ಮ ಸ್ವಂತ ಅತ್ತೆ ಅತ್ತವು ದೇವೇರು ಕೊಡ್ತೀವಿ ನಾವು ದೇವೇರು ಒಂಜಿ ಪ್ರಸಾದ ಪಾಡ್ದು ಕಡಪಡ್ದೇರು ಊರಿಗೆ ಹೋದು ಮಾತ್ರ ತೆಲಿಪ ಅಂಚೆ ತೆಲಿಪ ಒಂದಿಲ್ಲ ಕೆಲವರಿಗೆ ಮಾತ್ರ ಸೈನ್ ಪಾಡ್ದೆ ದೇವರು ಸೈನ್ ಪಾಡ್ತೀನಿ ಎಂಕ್ಲೆಗೆ ಅನ್ನಗಾರ ಶಾಯಿಡ್ ರಟ್ಟಾದಿ ಸೈನ್ ಪಾಡ್ತೀನಿ ಅಮಿತಾಬ್ ಬಚ್ಚನ್ ನಕಲಿ ರಜನಿಕಾಂತ್ ನಕಲಿ ಮತ್ತು ಕರೆಕ್ಟ್ ಸೈನ್ ಪಾಡ್ತಾರೆ ಅಣ್ಣ ಎಂಕ್ಲೆಗೆ ಯಾವವು ಶಾಯಿ ಅಂಚ ಆಟಿದ ತಿಂಗಳದ ಆಟಿದ ದಿನೊಟ್ಟು ಇಂಕೊಂಚೂರು ಪಾತ್ರೆ ಇತ್ತು ಐನು ಪಾತ್ರೆನಲಕ ಮಂತ ಬಾಡ್ಯಾರು ಅವ್ಳು ದಾಲ ಉರಿದೀಜಿ ನಾನು ಈ ನಮ್ಮ ಲಾಸ್ಟ್ಗೆ ಕಚ್ ಬುಂಡುದು ಬಿಸಲಿನ ಸೀಂಟು ಜನ ನನ್ನ ಅಂಚಾದನು ಅಂದು ಅವು ಚೀಟ್ ಕಂತದ ಐನು ಓದಿನಿ ಪೂರ್ಣ ವಿಚಾರಿಗೆ ಅನುಭವ ಉಂಡು ದಯಬನ್ನಗ ಆಟಿ ತಿಂಗಳದ ಅನುಭವ ಅವು ಹಳ್ಳಿಡು ಪುಟ್ಟಿನಕ್ಲಿಗೆ ಜಾಸ್ತಿ ನಾನು ಹಳ್ಳಿಡು ಪುಟ್ಟಿದ್ದೀನಿ ನಾನು ಹಳ್ಳಿಡು ಪುಟ್ಟಿದ್ದೀನಿ ಅಂಚ ಅದು ಪ್ರತಿಯೊಂದು ಹಳ್ಳಿದ ಜೀವನ ಹಳ್ಳಿದ ಲೈಫು ನಾನು ಸಾಧಾರಣ 10 ವರ್ಷ ಏನು ಹಳ್ಳಿಡೇ ಪುಟ್ಟಿದ್ದೀನಿ ಎನ್ನ ಕಂಡ ಬಕ್ಕ ಎಂಕಲ್ನ ಭೂಮಿ ಮಾತ ಇತ್ತೆಲ್ಲ ಒಂಜಿ ಮೂಜೆಕ್ಕರ ಚಿಲ್ಲರೆ ಭೂಮಿ ಉಂಡು ಏಳು ನಂಬೆಯರು ಯಾನು ಕಂಡದತ್ತ ದುಪ್ಪೆಯನ್ನು ಕಂಡಲ ದತ್ತದೆ ಪಲಾಯಿಲ ಮಿತ್ತು ಕುಲ್ದೆ ಗೊಬ್ಬರ ತುಂಬದೆ ಎರಲೇನು ಸುದೆ ಬರಿಕೊನೋದು ಮೀಪಾದ ಕನ ಇದೆ ಅಂಚಾರು ಪ್ರತಿ ಒಂಜಿ ಹಳ್ಳಿ ಜೀವನದ ಪ್ರತಿ ಒಂಜಿ ಹಂತ ಸುಖ ಕಷ್ಟ ಮಾತಲ್ಲ ಗೊತ್ತಿತ್ತು ನನ್ನ ಅಜ್ಜಿ ಯಾ ನೆನಪು ಅಂತವೇ ಕುಂಜಮಕ್ಕ ಅಂದು ಆರು ಪಿಲಿಬೈಲಿ ಯಮುನಕ್ಕ ಲೆಕ್ಕ ಒಂಟಿ ಪೊಂಜುವಾರು ಇಡೀ ಸಾಗವಲಿ ಮಲ್ಪ ಅಂತೀನಿ ಆರು ಕೊಡೆ ಪತ್ತದು ಇತ್ತು ಮಲ್ಲ ಓಲೆರ್ನ ಆ ಕೊಡೆ ಪತ್ತದು ಇಂಥದ್ದು 10 5 ಪೊಂಜೋಲೇನು ಬೆನ್ಪಾವನ ಒಂಜಿ ತಾಕತ್ತ ಪೊಂಜೋಗು ಹೆಮ್ಮೆ ಆಪಡು ನಂಗೆ ನಮ್ಮ ಒಂಜಿ ಪೊಂಜೋ ಮಲ್ಪನ ಒಂಜಿ ಸಾಹಸ ಹತ್ತವು ಏರ್ಲ ನಮ್ಮ ಯಾರು ಡಿಕ್ಲರೇಷನ್ ಕೊಡ್ತೀನಿ ಸಜಿಪದ ಊರುಡು ಎನ್ನ ಊರುಡು ಓಡೋಡು ಪೋದು
ಡಿಕ್ಲರೇಷನ್ ಕೊಡ್ತಿನ ಪ್ರಥಮ ಮಹಿಳೆ ಎನ್ನ ಅಜ್ಜಿ. ಪ್ರಥಮ ಮಹಿಳೆ ಫಸ್ಟ್ಗೆ ಬಡ್ಲದ ಗುತ್ತದಕ್ಲೆ ಗೊತ್ತಿಜಾನು ಅವ ಬಡ್ಲದ ಗುತ್ತು ಅಕ್ಲೆ ಕಿಟ್ಟನಕ್ಲೆ ಬೂರ್ನು ಎಂಕಲ ಸಜಿಪದ ಏರಲ್ಲಿ ಗೊತ್ತಿಜಾನು ಸುರು ಡಿಕ್ಲರೇಷನ್ ಕೊಡ್ತೀನಿ ನನ್ನ ಅಜ್ಜಿ ಕುಂಜಮಕ್ಕ. ಇನ್ನು ಎಂಕಲ್ನ ಭೂಮಿ ಅಂಜಿ ಮೂಜಿ ಎಕರೆ ಚಿಲ್ಲರೆ ಅವನು ಕೊಡದಾಡ ಕಾರಣ ಎನ್ನ ಅಜ್ಜಿ. ಅಂಚೆ ಹಳ್ಳಿ ಎನ್ನೊಂಜಿ ಜೀವನಾಡಿ ಎನ್ನ ಭಾಷೆ ಬಕ್ಕ ಶಿಸ್ತು ಆ ಸಿಸ್ಟಮ್ಯಾಟಿಕ್ ಲೈಫ್ ಅಲ್ತ ಬಕ್ಕ ಆ ವಾತಾವರಣ, ಆ ಹಳ್ಳಿದ ವಾತಾವರಣ, ಸುದೆ, ಆ ಕಂಡ, ಆ ನಾಗಬನ ದೇವೇರು ಅವು ಎನ್ನ ಜೀವನಡು ಭಾರಿ ಬದಲಾವಣೆಗೆ ಹಳ್ಳಿಲ ಪೇಂಟೆಲ್ಲ ರಡ್ಡಲ್ಲ ಮಿಕ್ಸ್ ಆಪಿಲಕ ಮಲ್ತಿನಕ್ಕೆ ನಾನು ದೇವರಿಗೆ ಥ್ಯಾಂಕ್ಸ್ ಪಂತೆ. ಅವನ್ನಾಗ ಹಳ್ಳಿದ ಆ ಬಂಗ, ಆ ಕಷ್ಟ ಅವು ಗೊತ್ತಿತ್ತಿನಕ್ಲಿಗೆ, ಆ ಪೆಟ್ಟು ಬೂರ್ನಕ್ಲಿಗೆ ಜೀವನದ ನಿಜವಾಯಿನ ಅರ್ಥ ಗೊತ್ತಾಗಿ ಅವು ಅಪಗ ಅವು ಆಟಿ ತಿಂಗಳು ಅವು ಕರೆಕ್ಟ್ ಇತ್ತು. ಅಪಗ ಯಾನು ಸಾಧಾರಣ ಬುದ್ಧಿ ಬೈದಿನ ಟೈಮು ವಿದಯ ಬಾಯರಜ್ಜಿ ಬೊಲ್ಲ ಎಂಕಲ್ನ ಇಲ್ಲದ ಜಾಲ್ಡ್ ಬೊಲ್ಲ ಎಂಕ ಜ್ವರ ಏನನು ಓಡೋಡ್ಕುಲ್ಲದು ಎನ್ನ ಅಜ್ಜಿ ಆ ಬೊಲ್ಲದ ನಡುಟು 7 ಕಿಲೋಮೀಟರ್ ಪರಂಗಿಪೇಟೆಗೆ ಓಡುಂದಾಂಡ ಈತುಂಡು ಸಜಿಪ ಬಂಟ್ವಾಡಗುದು ಸಜಿಪಾರ್ದು ಪರಂಗಿಪೇಟೆಗೆ ಓಡೋಡ್ಲೆ ತಂದುಬೋದು. ಸೋಜೇರ್ ಡಾಕ್ಟರ್ ಸೋಜೇರ್ ಎರಡು ಮರ್ದಕನ ಇದಿಜಿಂದ ದಾರ 2-3 ನೊಟ್ಟು ಯಾನು ತರದೆತ್ತೊಂದು ಜಾನು ಅಂಚಿನ ಬಂಗೋಡ್ಲ ನನ್ನ ಅಜ್ಜಿ ಬಾರಿ ಪೊರ್ಲುಡು ತೂತೇರು ನನ್ನ ಬದುಕದ 2 ಸರ್ತಿ ಒಂದು ಸರ್ತಿ ಅಳ್ತ 4 ತಾಯಿ ದೈವ ಬಾರಿ ದೈವಳು ಬಾರಿ ಕಾರ್ಮಿಕದ ದೈವಲು 4 ತಾಯಿ ನೇಮಗು ಇತ್ತಲ ಪೋಪ್ಯಾನ್ ಆ 4 ತಾಯನೇ ನಾನು ಹೊರ ಬದುಕದು ಒಯ್ತು ಮಿತ್ತು ಮಾಡ್ತೀನಿ. ಓ 4 ತಾಯನ್ನೇ ನನ್ನ ಕೈಟು ಬಾಯಿಡು ಬೈದನು ಸುದೇಟ್ ಹೋತೀನಿ ನಾನು ಬಲ್ಲೋಡು ಏರ್ಲಜ್ಜಿ ಓಡದೆ ಒಲ್ತು ಬಕ್ಕ ಬೈದೇನು ಗೊತ್ತುಜ್ಜಿ ಮುರುಕುದಾತನ 3 ಸರ್ತಿ ಬೊಬ್ಬೆ ಬಾಡಿಯ 4 ತಾಯನ ಎಣ್ಣೆ ಆಮೇಲೆ ಓಡ ಕೈತಲ್ಲಿ ಬರ್ತಂದು ಜಲ್ಲ ಕೊರಿಯ ಜಲ್ಲಾಡ್ಬೋದು ಮಿತ್ತು ಬರ್ತಂದು ಭಾರಿ ಸಾಧಾರಣ ಏನಪ್ಪಗ 4ನೇ ಕ್ಲಾಸ್ ಇಡಲ್ಲೇ 1 ವರ್ಷ 10 ವರ್ಷ ಟೈಮು. ಸೊ ಹಳ್ಳಿದ ಆಯ್ನ ಪ್ರತಿಯೊಂಜಿ ತಿಂಡಿ ಆವಡು ತಿನಸ ಆವಡು ಪ್ರತಿಯೊಂಜೆಲ್ಲ ಗೊತ್ತು ಇತ್ತದ ನಮ್ಮ ಜೋಕ್ಲಿಗೆ ಇತ್ತದ ಗೊತ್ತುಚ್ಚಿ ಬಹುಶಃ ಇಂಚಿನ ಈ ಕಾರ್ಯಕ್ರಮಗಳು ಮಾತ್ರ ನಮ್ಮ ಜೋಕ್ಲಿನ ಆಯ್ನಾತ್ ಮಿಂಗಿಲ್ ಮಲ್ತಂಡ ನಮ್ಮ ತಿಂಡಿ ತೆನಸು ದಾದ ಒಂದು ದಾಯಗ ಮಲ್ಪುಂಡು ವೈಟ್ ಹಾಪಿನಿ ದಾದ ಹಾಪಿನಿ ಅಕ್ಲಿಗೆ ಕ್ಲೀನ್ ಗೊತ್ತಾಪುಂಡು ಎಡ್ ಬೊಂಬೈ ಬೈದಿನ ಬೊಂಬೈ ಹಿಡ್ದು ಬರ್ತನ ಜೋಕ್ಲಿಗೆ ಬೊಂಬೈ ಹಿಡಿತೆ ಪ್ರಕಾಶ್ ಭಂಡಾರ್ಲು ನಮ್ಮ ತುಳು ಸಂಸ್ಕೃತಿನ ಜೋಕ್ಲಿಗೆ ತೆರಿಪಾಡುಂದು ಕಲಾ ಜಗತ್ತು ಬಂದ್ಬಿಟ್ಟು ಒಂದು ಸಂಸ್ಥೆ ಪುಟ್ಟದು ಇನಿ ಭಾರಿ ಆಶ್ಚರ್ಯ ನಾನು ಬೊಂಬೈ ಪೋಂಡ ಪ್ರಕಾಶ್ ಅಣ್ಣನ ಆ ಕಲಾ ಜಗತ್ತು ಸಂಸ್ಥೆಡು ಈ ಭಜನಾ ಕಾರ್ಯಕ್ರಮ ಜೋಕ್ಲಿಗೆ ನನ್ನ ಏತ್ ಭಜನೆ ಗೊತ್ತು ಪಂಡ ನಲ್ಪೊಡ್ದು ಅಯ್ಯೋ ಭಜನೆ ಜೋಕುಲು ಬನ್ಪ ಅಲ್ತ ಜೋಕುಲು ಅವೆಲ್ಲ ಉಚ್ಚಾರ ಎತ್ತು ಕ್ಲೀನು ಒಂಜಿ ಕನ್ನಡಡು ಒಂಜಿ MC ಮಲ್ಪೇರು ಪ್ರಕಾಶ್ ಅಣ್ಣನ ಜೋಕ್ಲು ಎಂಚಿನ ಒಂಜಿ ನಮ್ಮ ಮುಲ್ತ ಜೋಕ್ಲಿಗೆ ಆ ಉಚ್ಚಾರ ಬರೋದು ಆತು ನೀಟ್ ಉಚ್ಚಾರಡು ಕನ್ನಡಡು MC ಮಲ್ಪೇರು ಆತೇ ಪೊರ್ಲು ನಮ್ಮ ಊರ್ದ ನಮ್ಮ ಹಳ್ಳಿದ ತುಳು ಭಾಷೆಯನ್ನು ಪಾತೇರು ಒಂದು ಅವಳು ಆ ಸಂಸ್ಕಾರ ಗೊರಪಿನ ಕೆಲಸನೂ ಪ್ರಕಾಶ್ ಅಣ್ಣೆ ಅವಳು ಮಲ್ಲೇರು ಅಂಚಿನೇ ನಮ್ಮ ಈ ಬೊಂಬೈಡ್ ಬತ್ತಿನ ಜೋಕ್ಲಿಗೆ ಬಹುಶಃ ಕೆಲವು ಸರ್ತಿ ಇತ್ತ ಹಿಂದಿ ಅವಳು ಪಾತ್ರೆ ಮಿಕ್ಸ್ ಆಗೋದು ಈ ನಾಟಕಕ್ಕೆ ಬರೋಂತೀರು ಜೋಕ್ಲು ಅಪ್ಪೆಮ್ಮೆ ಬೂರು ತೆಲಿಪುಂಡು ಮಾಟುಂಗೋಡು ಜೋಕುಲು ತೆಲಿಪುಂಡು ಇಂಗ್ಲೆಂಡ್ ಮಸಪಿಡಿ ದಯಬಂಡಾಕ್ಲೆ ಅರ್ಥ ಆಪ್ಜಿ ಒಂಡ ತುಳು ಕಲ್ಪದಿಸರು ಜೋಕುಲು ಖಾಲಿ ತೂಪಿನ ಕೈಗಟ್ಟದು ಅಪ್ಪೆಮ್ಮೆ ತೆಲಿಪುಂಡಗಿಂಚ ತೂಪಿನ ಮುಕ್ಲೆ ಐದು ಬಕ್ಕ ಜೋಕುಲು ಕೇಂಡರಿಗೆ ಇಂಕ ಟ್ರೈನ್ಡ್ ಬನ್ನಾಗ ಅವೇ ಫ್ಯಾಮಿಲಿ ಒಂಜಿ ತಿಕ್ಕದು ಕೇಂಡು ಇಂಕ್ಲು ನಾಟಕ ಬರ್ತುಯ್ಯ ಭಾರಿ ಖುಷಿ ಆಂಡು ದೊಡ್ಡ ನಾಟಕಲ ಭಾರಿ ಶೋಕ ಆತನು ಎನ್ನ ಜೋಕುಲು ಅಕ್ಲಿಗಿತ್ತೆ ಇಂಕ್ಲೊಂಜಿ ತುಳು ಕಲ್ಪ ಒಂದಿಲ್ಲ ತಗೊಂಡು ಇಂಕ್ಲಿಗೆ ಭಾರಿ ಜೋರು ಮಲ್ತಾರೆ ಅಕ್ಲು ತುಮ್ ಲೋಗ್ ಕ್ಯಾ ಪಾಗಲ್ ಜೈಸೆ ಹಸ್ರಾಯ್ ಸಿಕ್ಕಾವನ ತುಳು ಸಿಕ್ಕಾವನ ಜೋಕ್ಲೆ ಪಂಡದು ಜೋಕ್ಲೆ ಐದು ಬಕ್ಕ ನೆಕ್ಸ್ಟ್ 2 ಯಾನ್ ನಾಟಕ ಬಂದಾಗ ಜೋಕ್ಲೆ ಕಂಪ್ಲೀಟ್ ತುಳು ಕಲ್ಪದೆ ತಂದು ಬೈದೇರು ತುಳಿಗೆ ಆ ಇಂಟ್ರೆಸ್ಟ್ ಜೋಕ್ಲಿಗೆ ಪುಟ್ಟಾಯಿರಾಕ್ಲು ಅಂಚ ಎತ್ತೋ ಜೋಕುಲಿಲ್ಲ ಈತ ಊರಿಗೆ ಹಳ್ಳಿಗೆ ಹೈಯೆಸ್ಟ್ ಈ ಬೊಂಬೈಡ್ ಬತ್ತಿನ ಜೋಕುಲು ಅಜ್ಜಿಡಂತೆ ಭಾರಿ ಭಾರಿ ಕ್ಲೋಸ್ ಉಪ್ಪೇನು ಐನಾ ನಂಗೆ ಈನಿ ಒಣಸಕ್ಕೆ ದಾದ ಮಲ್ತಾರು ದೊಡ್ಡ ಇನ್ನೂ ಮಗ गुज्जे क्या होता है गुज्जे पेलकाई क्या होता है इसमें सुने हैं पच्छिले है पेलतड़ी है ಅದು ಅಕ್ಲೆ ಗೊತ್ತುಜ್ಜಿ ಪಾಪ ಅವು ಆರೆಗೆ ದೊಡ್ಡ ಕೊಂಚ ಸಂಕಟನೇ ಒಂದು ಅದೇ ಮೇನೊಂಜಿ ಹಂಚಿಕೊಂಡಲ್ಲ ಏರಾಂಡ ಪಂಡ ಉತ್ತರ ಕೊಡ್ತು ಪುರೇಶುಚಿ ಪಂಡ ಅಕ್ಲಿಗೆ ಕಲ್ಪದ್ಜಿ ಅಕ್ಲ ಮಿಸ್ಟೇಕ್ ಆಗ್ತದೆ ಐದು ಪಕ್ಕ ದೈವ ದೊಡ್ಡ ಮೂಲು ನಮ್ಮ ಊಡ್ಲ ಕಾಂತಾರ ಉಂಡ ಪಂಡ ದೈವಲ್ಲ ನಂದು ಮಗ ಓ ದೇವ ಕೈ ಮುಗಿಯಲ್ಲ ನಮ್ಮ ದೈವಲು
ನಮ್ಮ ವರ್ಷ ಎಲ್ಲ ನೇಮ ಹಾಕೊಂಡು ನೇಮ क्या होता है ಒಂದು ಅರೆಗೆ ಸಾಕಾದ ಹೋಗ್ತು ಲಾಸ್ಟಿಗೆ ಅವು ಕಾಂತಾರೋಡು ಕಡೆ ಕೊಂಚ ಗುಳಿಗೆ ಬರ್ಕೊಂಡತ್ತ ಆ ಗುಳಿಗೆ ಜಮುಲು ಓ ದೇವ ಅಂಚಪರ ಪಂಡ್ರೆ ಬಲ್ಲಿ ಮಗ ಹೂ ಅಲವಲು ಮರತ ಒಂಜಿ ಮುದೇಲ್ ತೋಜಿನತ್ತ ನಮ್ಮ ಗುಳಿಗನ ಕಲ್ಲು ಅವಲು ಕಲ್ಲಿಂದ ಎಪ್ಪಿದ ಇದ್ದಕ್ಕದಾರು ಬಕ್ಕ ఆయన ಎಕ್ಸ್ಪ್ಲೈನ್ ಮಾಡ್ತದೆ ಆ ದೈವದ ಕಾರಣಿಕದಾದ ದೈವಲು ದಾದ ನಮ್ಮ ಶಕ್ತಿದಾದ ನಮ್ಮ ತುಳುನಾಡು ದೈವಲನ ಕಾರಣಿಕದಾದ ಇತ್ತಂತೂ ದೈವಳನ ಬಗ್ಗೆ ಒಂದು ಅಪಾರವಾದ ನಂಬಿಕೆ ನಮ್ಮ ಪಿದೈದಕ್ಲಿಗಳ ಬೈದನು ದಯಬಂಡ ದೈವಲು ಇತ್ತ ಕಾರ್ಣಿಕನು ತೋಚ್ಪಾರಪಿದಾಡ್ದ ದುಂಬು ಕಾರ್ಣಿಕ ಉಂಡೊಂದು ಮಾತ್ರ ಗೊತ್ತಿತ್ತೀನಿ ಇತ್ತ ಕಾರ್ಣಿಕನು ಪಜ್ಜಿ ತೋಜ ಒಂದಲ್ಲ ಇತ್ತೆ ದೈವಲು ನಮ್ಮ ಪಿರವಡು ಇಲ್ಲ ಅಂದು ಹೆಚ್ಚಿನಕ್ಲಿಗೆ ಪೋಡಿಗೆ ಆತನಿತ್ತೆ ಒವ್ವು ಅನ್ಯಾಯ ಮಲ್ಪೆರಲ್ಲ ಪೋಡಿಗೆ ಆತನು ಅಂಚಿನ ದೈವದ ಅಂಚಿನ ಒಂಜಿ ಪುಣ್ಯ ಭೂಮಿಡು ನಮ್ಮ ಪುಟ್ಟದ ತುಳುನಾಡು ಪಂಡ ಒಂಜಿ ಪುಣ್ಯ ಭೂಮಿ ಅವು ಈ ಕರಾವಳಿಡು ನಮ್ಮಾತ ಪುಣ್ಯ ಅಂತೇಳಿ ಬಹುಶಃ ಪ್ರಪಂಚದ ವಾಮೂಲೆಡ್ಲೆ ಇಜ್ಜದು ನಮ್ಮ ದೈವಲು ಓಲ್ಲ ತಿಕ್ಕೆರ ಚಾನ್ಸ್ ಇಜ್ಜಿ ನಮ್ಮ ದೇವಸ್ಥಾನಗಳು ಪುಣ್ಯಕ್ಷೇತ್ರಗಳು ಪವಿತ್ರ ಕ್ಷೇತ್ರಗಳು ಓ ದೇವ ಒಲ್ತಲ್ದು ಸಚಿನ್ ತೆಂಡೂಲ್ಕರ್ಲ ಬರ್ಪಿನಿ ಇಡೇಗೆ ಏತ್ ಮಲ್ಲ ಜನಲ ಅವಡು ಅಮಿತಾಬ್ ಬಚ್ಚನ್ ಆತುದ್ದದ ಜೋಬತ್ತೊಂದು ಮೂಲೆ ಕೈ ಮುಗಿನು ಅಂಚೆ ಅದು ಪೂರಾ ನಮ್ಮ ಪುಣ್ಯವಂತರು ಪೂರಾ ಪುಣ್ಯಕ್ಷೇತ್ರಗಳು ಪುಣ್ಯ ಸ್ಥಳಗಳು ದೈವಸ್ಥಾನಗಳು ದೈವಳಿನ ಆಚರಣೆ నేను ಮಾತ ಬಹುಶಃ ಪ್ರಪಂಚದ ವಾಮೂಲೆಲ್ಲ ತೀರ್ತಿಕ್ಕಂದು ಮೂಲ್ತಿಕ್ಕಳು ನಾಗಾರಾಧನೆ ಇಂಕಲ್ನ ಬಾರೆಬೆಳ್ಳು ರೈಕ್ಲ ಒಂಜಿ ಭಟ್ರಿತ್ತೇರು ಆರು ಮಾತ್ರ ಯಾನ್ ಎಲ್ಲಿ ಪುನಗ ಭಾರಿ ಶುದ್ಧವಾಯಿನ ಭಟ್ರಾರು ಶುದ್ಧ ಮಂಡ ಆರು ಒಂಜಿ ನಮ್ಮನೆ ಆರೊಂಜಿ ತಂತ್ರಿದಾರ್ಲಾದಿತ್ತೇರು ಜಾರನ್ನೇನ ಅಂತ ಬಟ್ ಆರೇನು ದೇವರಿಂದ ಪೂಜೆ ಮಾಡ್ತೇರು ಆರು ನಾಗಾಗ ಪೇರು ಮೈಪೇರೆ ಬಂದಾಗ ಮಾತ್ರ ಜನ ಕಂಡಬಟ್ಟೆ ಬರ್ತೀನಿ ತುಲೆ ಏತು ಶುದ್ಧವಾಯಿನ ಭಟ್ರು ಬಂಡಾರು ಆರು ಬತ್ತಿನಾನಿ ನಂಗೆ ನಾಗನ್ ತುಯರ್ತಿಕೊಂಡು ಒಂದು ಪ್ರತಿ ಒಂಜಿ ಜನಕುಲೆಗಳು ಅಲ್ತ ಗೊತ್ತುಂಡು ಆರು ಬತ್ತಿನಾನಿ ಮಸ್ತ್ ರಶ್ ಆರು ಪೂಜೆ ಮಲ್ಪೇರು ಬೊಲ್ದು ಅದು ಭಾರಿ ಪೊರ್ಲದ ಒಂಜಿ ಭಟ್ರಾರು ಅರೇನು ಬೊಕ್ಕ ಗಂದೋಡು ಪತ್ತಾಯಿನ ತೀರ್ಬೋಯ ಬೊಕ್ಕ ಕಲ್ಪನೆ ಉಂಡಾರು ನಾನು ದೀತೇರ ಆನಿ ಮಾತ್ರ ಯಾನ್ಲ ಪೋದಿತ್ತೆ ನಾಗನ್ ತೋಡೊಂದು ಪೂರ ಪೂಜೆ ಮಲ್ತದು ದೇವರೇನು ತೋಡನಿಕ್ಲೆಗೆ ಕೆಂಡೇರು ಅಂದು ರಾಯರ ಇರು ಬೈದಾರತ್ತೆ ಅಂಚ ಮಂತ್ರ ಮಲ್ತೇರು ಓ ಈ ಜಾಗೆಗೆ ತೂಲೆ ಹಂಡೇರು ಒಲ್ತು ಬೈದು ಮುಂದಿಚ್ಚ ಟಕ್ಕ ಎಲ್ಲೆ ಮಂಜಲ್ದ ತುಂಡಿಂಚ ಬತ್ತದು ಹೋಯ್ನಿ ಅಪ್ಪಗನೇ ಬರ ಒಂದು ಹತ್ತಿನ ಘಟನೆ ನಾಗಾರಾಧನೆ ನಾಗ ದೇವರನ ಒಂಜಿ ಆ ಫಲ ಅವು ಬಹುಶಃ ಇತ್ತೆ ಮಾತೆರ್ಲ ಪೋಡಿನು ಆ ವಿಚಾರಕ್ಕೆ ದಯಪಂಡ ಅಂಚಿನ ಒಂಜಿ ಪುಣ್ಯ ಮಣ್ಣುಡು ನಾಗ ನಡೆಟು ಈ ಜಾಗೆಡು ನಮ್ಮ ಉಲ್ಲ ನಾಗಲ ಆಶೀರ್ವಾದ ಯಾಪಲ್ಲ ಉಂಡು ಒಂಜಿ ಚೂರ ಅನ್ಯಾಂಡಲ್ಲ ಒಂಜಿ ಬಾರಿ ಮಲ್ಲ ಇಲ್ಲಿ ಕಟ್ತಿತ್ತು ಒಂಜಿ ಕಡಿಟ್ಟು ಎಂಕಲ ಊರುಡು ಬಾರಿ ಮಲ್ಲ ಇಲ್ಲಿ ಬಂಡು ಒಂಜಿ 10 ಜನ ತೂಪಿನ ಅಂಚಿನ ಇಲ್ಲ ಅವು ನಾಗನ ಜಾಗೆ ನಾಗೆ ಮುನಿಂಡ ಮಾತ್ರ ಅವು ಬಾರಿ ಬಂಗ ಅಂದು ಐಟು ಅವು ದಾಲಜ್ಜಿ ಅವು ಕೇಂದ್ರ ಇಜ್ಜಿ ಬಾರಿ ಮಲ್ಲ ಇಲ್ಲು ಇಡೀ ಊರು ಎಂಕಲ್ಲ ಊರು ಸಜಿಪ ಇಡೀ ಊರು ತೇರಬೋತುಂಡು ಆ ಇಲ್ಲು ಆತ್ಮಲ್ಲ ಒಂಜೇ ಮರತ ಕೊಂದ ಅವು ಒಂದು ಪುರ ಮಲ್ತದು ಅವಳು ಪಂಚಾಂಗ ಪಾಡ್ನಗನೇ ಮತ್ತು ಉಂತುದುಂಡು ಮಲ್ಪೊಚ್ಚಿ ಮೂಲಿ ಎನ್ನ ಜಾಗೆ ಅಂದು ಆರು ಭಟ್ರೆಡು ಬರ ಪೂಜೆ ಮಲ್ಪಯರು ಐ ಕೊಂಚ ಬೇತೆ ಜಾಗೆ ನಡೆದು ಎನ್ನ ಜಾಗೆ ಆಯ್ಜಿನ ಗುಲ್ಲು నువ్వు ಅವಳು ಪಾಡ್ಲೆ ಎಂದು ಬಂದು ತುಲೆ ಐದು ಒಕ್ಕ ಪಂಚಾಂಗ ಆನಾಗ ಇಂಚ ಉಂತುದುಂಡು ಬರ್ತದೆ ಐ ಕೂಡ ಪೂಜೆ ಮಲ್ತೇರು ಕೂಡ ನಾಗೆ ಪೋಂಡು ಐದು ಒಕ್ಕ ಇಲ್ಲೊಕ್ಕೆಲ್ಲ ಅದು ಗೌಜಿ ಅದು ಸಾರ ಜನಕ್ಕೂ ಒಣಸ್ಪಾಡ್ದೆ ರಾಣಿ ಪ್ರತಿವರ್ಲ ಅಕ್ಕನ ಬಿನ್ನೇರು ಪೂರ ಬರ್ತದ ಲಾಸ್ಟ್ ದಾನಿ ಬಿನ್ನೇರು ಪಿದಾಯಿ ಪೋನಾಗ ಒಂಜಿ ಇಲ್ಲದಕ್ಕಲ್ಲಿ ಬಿಡ್ರೆ ಹೋಗ್ಬಿಚಾರ ನಮ್ಮ ಅವು ಮಸ್ತ್ ಥ್ಯಾಂಕ್ಸ್ ಅಂದು ಬಿಡ್ರೆ ಪೋನಾಗ ಉಲಾಯ್ದು ಮಲ್ಲ ಶಬ್ದ ಹಣ್ಣು ಇಡೀ ಫ್ಯಾಮಿಲಿ ಪಿರದ್ದು ದಾದ ಶಬ್ದ ಅಂದು ಉಲಾಯಿ ಬರ್ತೇವೆ ಪ್ರತಿ ಇಲ್ಲದ ಮುಟ್ಟುಡ್ಲ ಸಾಧಾರಣ ಒಂಜಿ 10-15 ನಾಗೆ ಕುಲ್ದನು ಗಿಜ್ಜಿ ಇನಿ ಮುಟ್ಟಲ ಆ ಇಲ್ಲಡಕ್ಲೇನು ಕುಲ್ಲರೆ ಬಿಡ್ಜವು ಇತ್ತೆ ಪಾಳು ಬಿದ್ದ ಬಂಗ್ಲೆ ಅವು ಸ್ಟೋರಿ ಮಲ್ಪೊಲಿ ಏನು ಸಿನಿಮಾ ಮಲ್ಪೊಲಿ ಪಾಳು ಬಿದ್ದ ಬಂಗ್ಲೆ ಇಡೀ ಬನ್ಪು ಮರ ಪುರ ಜಬಡದು ಇತ್ತೆ ಆ ಇಲ್ಲು ಒಂಜಿ ತುಯರೆ ಮಾತ್ರ ಎಣ್ಣು ಕುಲ್ಲರೆ ಬಿಡ್ಜಿ ಆ ನಾಗೆ ಯಾಕಂಡ ಆ ಜಾಗೆಡು ಅಂಚಿನ ಜಾಗೆ ನಾಗಾಗಿ ಮುನಿಂಡ ಮಾತ್ರ ಅವು ನಾಗನ ಅವು ಏರೆಲ್ಲ ಬುಡುಪೂಜೆ ಮನ್ಪಿನ ಕೊಂಚ ನಿದರ್ಶನ ಓಕೆ ತುಳು ಭಾಷೆ ನಮ್ಮ ಅಪ್ಪೆ ಭಾಷೆ ಭಾರಿ ಪೊರ್ಲದ ಭಾಷೆ ತುಳು ಭಾಷೆಡು ಒಂಜಿ ಅಮ್ಮ ಅಂದು ಬಂದಾಗ ಐಟೊಂಜಿ ಐತ ವೆಯ್ಟೇ ಬೇತೆ ವಾ ಭಾಷೆಗಳ ನಮ್ಮ ತುಳು ಭಾಷೆ ಸರಿಸಾಟಿ ಅತ್ತು ಆ ತುಳು ಭಾಷೆಡು ನಾಟಕನು ಬರೆಯರೆ ಅಭಿನಯ ಮಲ್ಪರೆ ದೇವರು ಅವಕಾಶ ಕೊರಿಯಾರು ಐಕ ತಕ್ಕ ತುಳುನಾಡದ ನಿಖಲ ಮಾತರ್ನಲ ಆಶೀರ್ವಾದದ ಬಲ ಇನಿ ಆರೋಗ್ಯವಂತ ಅದು
ಎನ್ನ ಕೈಟ್ ದೇವೇರು ದಯವಿಟ್ಟು ಓಲಜ್ಜಿ ಬಿ ಪಿ ಶುಗರ್ ಓಲಜ್ಜಿ ನಿಕ್ಲೇನು ತೆಲ್ಪಾಯಿನಿಟ್ಟವು ఇప్పుడు ದೇವೇರು ನಿಕ್ಲ ಆಶೀರ್ವಾದೋಡು ಇನಿ 50 ನಾಟಕ ಸಾಧಾರಣ ವರ್ಮ ಸಾರ ಪ್ರದರ್ಶನ ಅಂಡ್ ನಿಕ್ಲ ಕಿಶೋರ್ ಶೆಟ್ಟರ್ನ ಮೆಗ್ಗಿಯಲ್ಲಿರ್ನೂಲು ಕುಡೊಂಜಿ ರಂಗ ಕರ್ಮಿಯಾರು ಏತೋ ಕಲಾವಿದರಿಗೆ ಒಂಜಿ ಆಧಾರ ಸ್ತಂಭ ಅಂತಿದ್ದಾರೆ ಕಿಶೋರ್ ಶೆಟ್ಟರ್ ರಂಗಭೂಮಿಡಿ ಮಸ್ತ್ ಜನ ಇನಿ ಮಸ್ತ್ ತಂಡೋಲು ಆತು ನಾವು ಖುಷಿ ಮಸ್ತ್ ತಂಡೋಲು ಮಸ್ತ್ ಕಲಾವಿದರಿಗೆ ಕೆಲಸ ದಿಕ್ಕಂಡು ಮಸ್ತ್ ಸಿನಿಮಾ ಬರೋದುಂಡು ತುಳು ಭಾಷೆದ ಸಿನಿಮಾ ಬರೋದುಂಡು ಎಂಕಲ್ನ ಮಲ್ತ ಒಂದು 7-8 ಸಿನಿಮಾ ಎಂಕಲ್ನ ಪ್ರೊಡಕ್ಷನ್ ಬಳ್ಳಿ ಮೂವೀಸ್ ಆಂಡ್ ಆಯ್ತಾ ನಿರ್ಮಾಪಕಿ ಶರ್ಮಿಳಾ ಐದು ಪಕ್ಕ ಎಂಕಲ್ನ ಮುಖೇಶ್ ಅಣ್ಣಿ ದಿನೇಶ್ ಶೆಟ್ರ್ ಎಂಕಲ್ ಒಂಜಿ ಕೂಟವು ಮಾತ ಐಟ್ ಒಂಜಿ ಸಿನಿಮಾ ಮಾತ್ರ ಬರ್ಸ ಬಂದು ಅಜ್ಜನ ಪಿರವಡು ಕೊರಗಜ್ಜನ ಪಿರವಡು ಮಲ್ತಿನ ಸಿನಿಮಾ ಮೂಜಿ ವಾರ ಮುಟ್ಟ ಎಡ್ಡ ಕಲೆಕ್ಷನ್ ಒಂಜಿ 20 ಲಕ್ಷ ಮುಟ್ಟ ಬರ್ತದೆ ಮೂಜಿನ ವಾರಡು ಡಿಮಾನಿಟೈಸೇಷನ್ ಆದ ಐದು ಪಕ್ಕ ಎಂಕ್ಲೆ ಬೇತೇರ್ಲಿ ಇಜ್ಜವನು ಕೆಲವು ಸರ್ತಿ ಅಂಚಲ ಆಪುಂಡು ಆಂಡಲ ಬಕ್ಕದ ಸಿನಿಮಾ ದೇವರು ಕೈಪತ್ತಿಯರು ತುಳು ಭಾಷೆ ಬಂಡವು ಪ್ರತಿ ಒರಿಯಗ್ಲ ಭಾರಿ ಇಷ್ಟವಾಯಿನ ಭಾಷೆ ತುಳು ಸಿನಿಮಾ ಒಂಜಿ ತುಯರೆ ಬರ್ಪ ಅಂದ್ ಮಾತೆಲ್ಲ ಬಂದ್ಪೇರು ಆಂಡ ಪ್ರತಿ ಒರಿಯರ್ಲ ತೂಂಡ ವರ್ಷಕ್ಕೊಂಜಿರಾಡು ಮೂಜಿ ಸಿನಿಮಾ ಖಂಡಿತ ಮಲ್ಪೊಲಿ ಪ್ರತಿ ಊರ್ಲ ತೂಂಡ ಆಂಡ ಕೇರ್ನಾಗ ಬಂದ್ಪಿನ ತುಯರ ತೂಡು ಈ ವಾರಡು ನೀವೇ ಪಾತೆರ ತಿಕ್ಕೊಂಡು ಮಾತಿರಲ್ಲ ಎಡ್ಡೆಂಡಿಗೆ ಅತ್ತ ಇರ್ದುಯಾರ ತುಜಿ ತೂಡು ಹೊರಪಿಯಾರ ವಿನಿ ಪೋಡೊಂದಿಲ್ಲ ನಾನು 5 ಪಕ್ಕ ತಿಕ್ಕೊಂಡ ಹವಾಯಿಜಿ ಪೋಯವರು ನನ್ನ ಮೂಜಿನ ವಾರಡು ತೂಕಾನ್ ಪೋಯರ ಇಜ್ಜಿ ಅವು ಪೋದಾಣ ಬಣ್ಣೆ ಇಂಚಿನ ವಸ್ತು ಬಣ್ಣ ಹಾಕಲ ವ್ಯವಹಾರ ಹಾಕ್ಲಿಕ್ಕೆ ಪುರ್ಸೋದು ಪೇರೆ ನಮ್ಮ ಇನ್ನು ಒತ್ತಡ ಪೇರೆಜ್ಜಿ ಆಂಡ ಸಿನಿಮಾ ಒಯ್ಪೋಡು ಜನಕ್ಲೇನು ಒಯ್ಪೋಡು ತುಳು ಭಾಷೆ ಒಯ್ಪೋಡು ಅಂಚಿನ ಸಿನಿಮಾ ನಮ್ಮ ಮಲ್ತನ ಮಾತೆಲ್ಲ ತೂಪೇರು ಎಡ್ಡೆ ಸಂಸ್ಥೆ ಒಂಜಿ ಮಾತೆರೆಲ್ಲ ಒಂಜಿ ಸಂಸಾರವನ್ನು ಒಟ್ಟು ಮಲ್ಪನಂಚಿನ ಸಂಸ್ಥೆ ಏತೋ ಕೋಟಿದ ಬಿಸ್ನೆಸ್ ಆತರಿಂದ ಅವು ಇಂಕ ಭಾರಿ ಎಕಡ್ದಿಂಚು ಮಂಡೆಗೆ ಪೋಡು ಒಂಜಿ ಸಂಸ್ಥೆ ಇರ್ದು ಯಾರು ನವೀನ್ ಆಯ್ತ ಫೌಂಡರ್ ಕುಲ್ದಿರ ಯಾರು ಒಂಜಿ ಎಡ್ಡೆ ಅರ್ನ ಕಾನ್ಸೆಪ್ಟ್ ಭಾರಿ ಲಾಯ್ಕ್ದ ಕಾನ್ಸೆಪ್ಟ್ ದಯಪಂಡಗ ರೋಟ್ರಿ ದೊಟ್ಟುಗು ಒಂಜಿ ಬಿಸ್ನೆಸ್ಲ ಆಯ್ತು ಒಟ್ಟುಗು ಒಂಜಿ ಕವರ್ ಆದು ಒಂಜಿ ಎಡ್ಡೆ ಸಮಾನ ಮನಸ್ಕೇರು ಅಂತ ಅತ್ತ ಪೂರ ಒಂಜಿ ಸಮಾನ ಮನಸ್ಕೇರು ಸೇರ್ದು ಮಲ್ತಿನ ಸಂಸ್ಥೆ ಏನೊಂದು ಮೆಂಬರ್ ಮಲ್ಪಡಿ ಸರಿ ಸೂಪರ್ ಒಂಜಿ ಸಮಾನ ಮನಸ್ಕೇರು ಸೇರ್ದು ಕೂಡ ಅಕ್ಕನಕ್ಕಲು ಪೂರ ಒಟ್ಟುಗು ಬತ್ತದು ಒಂಜಿ ಆಟಿದ ದಿನೊಟ್ಟು ಏನೊಂದು ಲೆಪ್ಪಡಾದು ಕೂಡ ಸನ್ಮಾನ ಆಯ್ತು ಮಿತ್ ಡಾಕ್ಟ್ರೇಟ್ ಆಯ್ಬೇಕು ಏನು ಪಾತಿರ್ಲು ಭಾರಿ ಕಮ್ಮಿ ಡಾಕ್ಟ್ರೇಟ್ ತಿಕ್ಕಿ ನಾನು ಹಿಂಗೆ ಫೋನ್ ಬರ್ತನು ಡಾಕ್ಟ್ರ್ ಇಲ್ಲಾರ ಅಂದು ಇಜ್ಜಿ ಸಾರಿ ರಾಂಗ್ ನಂಬರ್ ಬಂತೆ ನಾವು ಎಂಕೆ ನೆನಪಿಜ್ಜಾನೆ ಅಂಚ ಡಾಕ್ಟ್ರ್ ಸುರುಕು ಫೋನ್ ಮಲ್ದಿನಿ ಪರಮ ಪೂಜ್ಯ ಕಾವಂದಿರ ಎಂಕೆ ಅಭಿನಂದನೆ ಕೊಡ್ತೀನಿ ಪಂಡಾರ್ನ ಧರ್ಮಪತ್ನಿ ಅಮ್ಮಗ್ಲ ಸೇಮ್ ದಿನ ತೆಗೆದನು ಸೊ ಓಲ ಆಸೆ ಮಲ್ತದು ತೆಗೆದಿನತ್ತು ದೇವರು ಏನಡ ಅದನ್ನು ಇಂಕ ಯೋಗ ಇತ್ತು ಆ ಯೋಗ ಪಕ್ಕ ಜನಕ್ಕಲ್ಲ ಆಶೀರ್ವಾದಗಳು ಒಂದು ತಿಕ್ಕಂಡು ಹತ್ತಂದೆ ರಾಜ್ಯ ಪ್ರಶಸ್ತಿ ಅವಾರ್ಡು ಡಾಕ್ಟ್ರೇಟ್ ಅವಾರ್ಡು ಅವು ಮುಖ್ಯ ಹತ್ತು ನಮ್ಮ ಕರ್ತವ್ಯ ನಮ್ಮ ದಾದ ಮಲ್ಪ ಐಟು ನಿಷ್ಠೆ ಬಕ್ಕ ಒಂಜಿ ನಮ್ಮನ್ನು ಆ ಜನಕ್ಕಲು ನಮ್ಮ ಪ್ರೀತಿದ ಜನಕ್ಕಲು ನಮ್ಮನ್ನು ಸಹಂಕದೇರು ಅವು ನೆನಪು ಬೈದಿನ ಸಾದಿ ನಮ್ಮ ಯಾಪ್ಪಲ ಮರಪಂದೆ ಡೌನ್ ಟು ಅರ್ತ್ ನಮ್ಮ ಯಾಪ್ಪಲ ಒಂಜಿ ಮಲ್ಲ ಕಲಾವಿದೆ ಎಂದು ಮಂಡೇಡು ಬರ್ರವಲ್ಲಿ ಯಾನೊಂಜಿ ಕಲಾವಿದೆ ಏನನ್ನು ದಾನಿಗೆ ಬರವಲ್ಲಿ ಸಾಮಾನ್ಯ ನಟು ಸಾಮಾನ್ಯ ಅದು ಯಾನೊಂಜಿ ಕಲಾವಿದೆ ಹತ್ತನ್ನೇ ಮನಸ್ಸು ಹಿಡ್ದಿಗೋಡು ಯಾನ್ ದಾಲತ್ತು ಬೇತಕಲು ಎನ್ನ ಸುದ್ದಿ ಮಾತಾಡೋತ್ತಂದೆ ಯಾನು ಎನ್ನ ಸುದ್ದಿನ ಪನ್ನೆರ ಬಲ್ಲಿಂದ ಎನ್ನಿದಿನ ಯಾನು ಅಂಚ ತುಳುನಾಡು ಮಸ್ತ್ ಕಲಾವಿದರು ಇನ್ನು ರಂಗಭೂಮಿಡು ಎನ್ನೊಟ್ಟು ಕೆಲಸ ಮಲ್ದೇರು ನೆಟ್ಟು ಅಕ್ಕಲ್ನಲ್ಲ ಪಾಲುಂಡು ಎನ್ನ ಫ್ಯಾಮಿಲಿದ ಪಾಲುಂಡು ಎನ್ನ ಅಪ್ಪಮ್ಮನ ಪಾಲುಂಡು ಎನ್ನ ಬಡಿದಿನ ಫ್ಯಾಮಿಲಿದ ಪಾಲುಂಡು ಪ್ರತಿ ಒರೆಲ್ಲ ನನಗೆ ಪ್ರೋತ್ಸಾಹ ಮಲ್ತಿನೆಟ್ಟು ಮಾತ್ರ ಈ ಜನ ಯಾನು ಓರಿಯನ್ ಗ್ರಾನೈಟ್ಸ್ ಒಂದು ಕಂಪನಿ ನಡೀತೇವೆ ಬ್ಯಾಂಗ್ಳೂರು ಏನು ಐಟೆ ಅವ್ಳು ಕಲ್ಲಿಗೆ ನಿಂತದವಳು ಏನನ್ನು ಗುರ್ತಪ್ಪನ ಚಾನ್ಸ್ ಇಜ್ಜಿ ಸೀಮಾ ಬಲ್ಬ್ಸ್ ಅನ್ನು ಕೂಡ ಒಂಜಿ ಕೆಲಸ ದಿಕ್ಕಂಡು ಸೀಮಾ ಬಲ್ಬ್ಸ್ ಆ್ಯಂಡ್ ಟ್ಯೂಬ್ಸ್ ಭಾರಿ ಮಲ್ಲ ಕಂಪನಿ ಅಪ್ಪಾಗ ಒಂಜಿ 20,000 ಸಂಬಳತ್ತನು ಐಟೆ ಇದ್ದದ್ದು ಆಂಡ ರಂಗಭೂಮಿ ಪನ್ಪಿನ ಒಂಜಿ ಆ ಸೆಳೆತ್ತ ಉಂಡತ್ತೇನ ಒಬ್ಬಡು ಪೂಜೆ ಓಲ್ ಜೆತ್ತನಲ್ಲ ಯಾನು ಈತೇನ ಅಂದಾಪು ಏನ ಎಂಡ ದೇವರು ಕೊಟ್ಟಿನ ಟ್ಯಾಲೆಂಟ್ ಉಂಟು ಮರ ಯಾನು ಯಾನು ಕಾಂಡೆಲ್ಲಕ್ಕೂ ಆಫೀಸ್ ಹೋಪಿನಿ ಅಡೆ ಹೋಪಿನಿ ಕೂಡ ಬತ್ತ ರಾತ್ರಿ ಉಂಡದು ಜೆಪ್ಪು ಮುಂದುವೇನ ಅಂದಾಣ ಹಿಂಗೆ
ಬೇಲೆ ಬಿಡ್ದು ರಿಸೈನ್ ಮಾಡ್ತದ್ದು ಬರ್ತದು ಮೂಲು ಕೂಡ ಸ್ಟಾರ್ಟ್ ಮಾಡ್ತಾ ಐದು ಪಕ್ಕ ದೇವ್ರ ದಯಟು ನಿಕ್ಲೇನು ತೆಲಿಪಾಯರ ಒಂಜಿ ಶಕ್ತಿ ಬರ್ತನು ಐದು ಪಕ್ಕ ಪುದಾರ್ ಕಡೆ ಮಸ್ತ್ ಪುದಾರ್ ನಮ್ಮ ನಾಟಕದ ಪುದಾರ್ ಒಂದು ಇನ್ವಿಟೇಷನು ಬಲೆ ಚಹಾ ಬರ್ಕೊಂಡು ಒಂದು ಇನ್ವಿಟೇಷನು ಬಟ್ ಮೀನಿಂಗ್ ಉಂಡು ಐಕ್ ಸಿನಿಮಾ ಡ್ರಾಮಡು ಆಯ್ತಾ ಎಂಡ್ ಮುಟ್ಟಾಗ ಒಂದು ಮೀನಿಂಗ್ ಉಂಡು ಬಟ್ ಆ ಪುದಾರ್ಲು ಮತ್ತು ದಾಯಕ ತೆತ್ತೊಂಡೆ ಬಂಡ ಬಲೆ ಚಹಾ ಬರ್ಕ ಗಂಟೆ ತಾಂಡು ಈರು ದೂರ ಮಾಮು ಪಂಡ ನಮ್ಮರು ಪುದಾರ್ ರೀತಿಜಿ ಅಕ್ಕ ದೇವರದಿಲ್ಲ ಕಾಸು ಹೊಲ್ದಿಪಾರು ಅಂಚ ಕಾಸು ಹೊಲ್ದಿಪಾರು ಬರೀಬೇಕು ಅಂತ ಕಾಸು ಆ ಒಂದು ಬತ್ತು ವಹಿವಾಟು ವಸಂತಿ ಮೊಬೈಲ್ ಮಾಧವಿ 5 ಮೀತದ ಒಂಜಿ ಆ ಪುದಾರ್ ಒಂಜಿ ಇನ್ವಿಟೇಷನ್ ಬಹುಶಃ ಎನ್ನಗೈಟು ಪರೈನ ಪೂರ ನಾಟಕಲ್ಲ ಎನ್ನ ಒಟ್ಟು ಗುತ್ತಿನ ಕಲಾವಿದರು ಒಂಜಿ ಅದ್ಭುತ ಬೊಕ್ಕ ಎಡ್ಡ ಕೆಪಾಸಿಟಿ ತಿನ್ನ ಕಲಾವಿದರು ಒಂಜಿ ಕೆಪಾಸಿಟಿ ಉಂಟು ನವೀನ ಕೆಪಾಸಿಟಿ ಉಂಡು ಬಂಡಲೆ ಪೆನ್ ತನ್ನಾತಿಗೆ ಬಲಿಪುಂಡು ಬೇಡ ಈ ಕ್ಯಾರೆಕ್ಟರ್ ಮಲ್ಪವಲ್ಲಿರೋದು ಭೋಜರಾಜ್ ಅರವಿಂದ್ ಬೋಳರ್ ಪ್ರತಿ ಒರಿಲ ಅಕ್ಲನ ತಾಕತ್ತಿಗೆ ಬೋಡಿತಿಲಕ ಬರೋಲಿ ಬೊಕ್ಕ ಇಂಕೊಂಚೂರು ರೆಸ್ಟ್ ಆಪು ಅಪಾಗ ಅಕ್ಲಿನ ವೇದಿಕೆ ಇಟ್ಬಿಟ್ಟು ನಾನು ಒಂಚೂರು ಪಿರಾಡು ರೆಸ್ಟ್ ದೇತನಲ್ಲಿ ಈಜಿನ 22 ಗಂಟೆ 2 ಗಂಟೆ 20 ನಿಮಿಷ ಉಪ್ಪೆ ವೇದಿಕೆ ಇಡುಪ್ಪೆ ಸೊ ಐಟು ಸಂತೋಷ ಉಂಡು ಖುಷಿ ಉಂಡು ರಂಗಭೂಮಿಯನ್ನು ಕೊಡೊಂಜಿ ಜೀವ ಎನ್ನ ಇಲ್ಲುಂದು ಎನ್ನುವೆ ಸಿನಿಮಾ ಬೊಕ್ಕ ತುಳು ರಂಗಭೂಮಿ ಐದು ಬೊಕ್ಕ ನಾನು ಬುಳೆಪಾಯಿನ ನಿಖಲಂಚಿನ ಸಹೃದಯ ಬಂಧುಲು ಐದು ಬೊಕ್ಕ ತುಳುನಾಡದ ಪ್ರತಿಯೊಂಜಿ ಮತದ ಅಭಿಮಾನಲನ ಆಶೀರ್ವಾದದ ಬಲ ದೇವರ ಶಕ್ತಿ ಕೊರಡು ನನ್ನಲ್ಲ ನಿಕ್ಲೇನು ತೆಲಿಪಾವೆ ಬೂರು ತೆಲಿಪಾವೆ ಪುದರ್ ದೀತಿಜಿ ಮಲ್ತೆ ತೆಲ್ಲಂಜಿ ಸೆಪ್ಟೆಂಬರ್ 17ಕ್ಕೆ ಪುದರ್ ದೀದಾಂಡು ಐದು ಬೊಕ್ಕ ಡಿಸೆಂಬರ್ ಕೊಡೊಂಜಿ ಏರ್ಲ ಕಾಂಗ್ರೆಸ್ ದಾಖಲಿತ್ತು ಬೇಜಾರು ಮನ್ಪಿರವಿಲ್ಲಿ ಏರ್ಲ ಗ್ಯಾರಂಟಿ ಹತ್ತು ಒಂದು ರಡ್ನೇ ನಾಟಕ ಈ ವರ್ಷ ರಡ್ಡು ನಾಟಕಲು ರಂಗಭೂಮಿ ಕನಪ ಬಲೆ ಮಾತಿರ್ಲ ಬಲೆ ತೂಲೆ ಬಂಜಾರ ತೆಲಿಪಲೆ ಟೆನ್ಷನ್ ಇತ್ತಂದಾಂಡ ಬರ್ತದ ಒಂದು 2.5 ಗಂಟೆ ತೆಲ್ತದ್ದು ಬೋಲೆ ಕೆಲವರು ಬರ್ಪೇರು ತೂದು ಕಾಪಿ ಕಟ್ರೆ ಯಾನೊಂಜಿ ಅರ್ಧ ಗಂಟೆ ಮಾತ್ರ ಬೇಜಾರು ಹೊಂಟ್ಪೇರು ಅಲ್ಲಿ ಪೋಪೆ ಹೊಂಟ್ಪೇರು ಐದು ಬೊಕ್ಕ ಎಂಡೈನ್ ಹೊಂಟ್ಲ ಪೋಜಿ ರೂಪಾಯಿ ಬುಡ್ಜಾರು ಮಾರ್ರೆ ಇಂಚ ಮಸ್ತ್ ಸರ್ತಿ ಆತನ ಟ್ರೈನ್ ಬಿಡ್ತಿನಕ್ಲು ಲೇರು ರೈಮಂಡ್ ಡಿಸೋಜ್ ಜನಕ್ಲು ವರ್ಮ ಜನ ಹೈದರಾಬಾದ್ ಉಪಾಯರೆ ಟೌನ್ ಹೊಲ್ಡ್ ಬರ್ತದ 1 ಗಂಟೆ ತೂದು ಅಕ್ಲೆ ವರ್ಮಾಂಟೆಗೆ ಏನು ಮಾಂಟೆಗೆ ಅದನ್ನು ಟ್ರೈನ್ ಮುಗಲು ಪೋತೀನಿ ಹೆಜ್ಜೆ ಮುಕ್ಕಲು ತೊಡೆಗೆ ಹಾಕೊಂಡು ಬೂರು ತೆಲ್ತದ ಅವಲೆ ಬಾಕಿ ಐದು ಬೊಕ್ಕ ಮನದಲ್ಲಿ ಹೋಗ್ತೀನಿ ಅಂಚ ಆ ರಂಗಗೂ ತುಳು ಭಾಷೆಗೆ ಒಂಜಿ ಪವರ್ ಉಂಡು ಒಂಜಿ ಪೊರ್ಲುಂಡು ಆ ಪೊರ್ಲುಡು ಎಂಕಲು ತಿರ್ಲು ಮಲ್ತದ್ದು ಒಂಜಿ ಎಲ್ಲೆ ಕತೆ ಮಲ್ತದ್ದು ನೈಜ ಘಟನೆನು ಸಮಾಜೋಡು ಆಪಿನ ನೈಜ ಘಟನೆನು ನಿಕ್ಲೆ ಕೈತ್ತಲ ಆಪಿಲಕ ಮಲ್ಪುನ ಡ್ರಾಮಾ ಬೊಕ್ಕದ ಆಲೆಜ್ ఆయన మొడెప్పునని ಒಂಜಿ ಬಂಗ ಖಾಲಿ ಪೇಪರ್ ಉಪ್ಪುಂಡು ఆయన ಮೊಡೆದು ನಿಕ್ಲೆನ ಎದುರು ಕಂತದು ನಿಕ್ಲೆನ 2.5 ಗಂಟೆ ಕುತೂಹಲಡು ಕುಲ್ಲಾದು ತೆಲಿಪ್ಪದು ಎಂಡಿಗೆ ಒಂಜಿ ರಡ್ಡು ಬೊಟ್ಟ ಕಣ್ಣು ನೀರು ಪಾಡ್ದು ಪೋಪಿನని ಎನ್ನ ಬೇಲೆ ಬೆತ್ತೆ ಓಲಚ್ಚಿ ಬೇಲೆ ನಿಕ್ಲೆನ ಆಶೀರ್ವಾದ ಎಂಚಿನ ಪಾಡು ಲೆತ್ತಾರು ಸನ್ಮಾನ ಮಲ್ತಂದು ಕೂಡ ಅವ್ರು ಹೆಂಗೆ ಡಾಕ್ಟ್ರೇಟ್ ತಿಕ್ಕಲೆ ಕಾಣು ಟೊಪ್ಪಿ ಟೈಟ್ ಇತ್ತುನಂತೆ ಅವು ದಾಯಕ ನಿಕ್ಲೆ ಆಲ್ತದಿತ್ತು ಜಾರ ಹೆಚ್ಚಿನ ರಾಜಗೋಪಾಲ ರೈಕಲ್ ಮಲ್ತೇನು ಓಲ ಆಲ್ತ ತಪ್ಪುಜಿ ಕರೆಕ್ಟ್ ಉಪ್ಪುಂಡು ಮಾದವಣ್ಣೆ ಲಂಚನ ಸಿಸ್ಟಮೆಟಿಕ್ ಕೂಡ ಊಂದುದಿತ್ತು ನಾನು ಅವನು ಇಂಚ ಮಲ್ತಂದ್ರೆ ರಟ್ಟು ನಾವು ಈಗ ಇಂಚಿನ ಕುಲ್ದೀನಿ ನಾನು ಇಂಚ ಬತ್ತಿನಕ್ಕೆ ಖುಷಿ ಹಣ್ಣು ಆಟಿಡು ಈತ ಪಾತೇರಿ ಅತ್ತ ಅಂದು ಓಹೋ ಅಲ್ತು ಶುರುವಾತು ಇಡ ಬಂದಾಗ ಬಯ್ಯಾವು ಮಾತ ಖುಷಿ ಪಡಕ ಸಂತೋಷ ಪಡಕ ದಿನ ತೆಲ್ತೊಂದಪ್ಪ ತೆಲ್ತಿನ ಆರೋಗ್ಯ ಎಡ್ಡೆ ಆಪಣ್ಣು ಶುಭಕರ ಭಂಡಾರಿ ಆಪಲ ಪನ್ನೋದಿತ್ತೇನೆ ಡಾಕ್ಟ್ರು ಈ ಮಾರ ಎಂಕ್ಲಿಗೆ ಗಿರಾಕಿ ಕಮ್ಮಿ ಮಾಡ್ತಾವ ಮಾರ ಈ ತೆಲಿಪದು ಮಾರ ಆಯ್ತು ಮಾತಾಡಲ ಆರೋಗ್ಯ ಅಡ್ಡೆ ಅದು ಹಿಂಗೆ ಕೇರಳ ಅವ್ರ ಬಗ್ಗೆ ಮಾರ ಆಯ್ತು ಅಡೆ ಭೋಜನ ನಮ್ಮಲ್ಲಜ್ಜಿ ಮಾತಾಡಲ ಆರೋಗ್ಯ ಅಡ್ಡೆ ಅವಡು ಮಾತಾಡಲ ಎಡು ನಮಸ್ಕಾರ ಆಟಿಡುವಂಥ ಸ್ವರ ಪೊಯ್ಲಕೊಂಡ ಸತ್ಯದ ಬರ್ಸಾ ಸಿನಿಮಾಡು ಒಂಜಿ ಪೋಯಮ್ ಎಂದು ಬರಲ್ಲ ಒಂಜಿ ಬಾರಿ ಶೋಕದ ಒಂಜಿ ದೈವಳೆನ ಮಿತ್ತದನಿ ಒಂಜಿ ಪದ್ಯ ಸತ್ಯದ ತುಡರೆ ತುಳುನಾಡಿ ಬುಲ್ಪಾತುಂಡು ನಿತ್ಯದ ಪೂಜೆ ಜನಮಾನಿ ಸಾಲುಂತುಂಡು ಭಕ್ತಿದ ಭಾವವು ದೈವೊಳೆದ ನುಡಿಯಾತು
ಸತ್ಯದ ತುಡಲಿಗೆ ತುಳುನಾಡೆ ಮುಲ್ಪಾತುಳು ನಿತ್ಯದ ಪೂಜೆಗೆ ಜನಮಾನಿ ಸಾಲುಂತುಳು ಭಕ್ತಿದ ಭಾವಗೂ ದೈವೊಳೆನ ಗುಡಿಯಾತುಳು ಸತ್ಯದ ತುಡಲಿಗೆ ತುಳುನಾಡಿ ಬಲ್ಪ ನಿಜನಲ್ಲ ಸತ್ಯದ ತುಡರಡಿ ಇಡೀ ತುಳುನಾಡು ಬಲ್ಪಾತನು ವಾಯ್ಸ್ ಶೀತ ಅದಕ್ಕೆ ಕಷಾಯ ಬರ್ತು ಗೊತ್ತಿಲ್ಲ ಹತ್ರ ಜಾಜಿ ಪೂತರೇಟು ದೀದು ಓಡೆ ಪೋಪದೆ ಆಜಿ ಮೂಜಿ ಅಜ್ಜದೀಡ ದಾರಿ ಸೋಕುದೆ ನಾಚಿಗೇಡು ಮೋರೆ ನಿನ್ನ ಕಂತದಾಡದೆ ಬಡಿದಿ ಬನ್ನಿ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಓಲು ತೂದು ಓಲು ಪೋಪ ಸ್ವರ್ಗ ಮೂಲೆದೆ ಮೂಕೆದ ಸಿಂಗಾರಿ ಉಂತುದೇವಯ್ಯ ಉಂತುದೇವಯ್ಯ ನೀ ಕಣ್ಣು ತೂದು ನಿನ್ನ ಪೊರ್ಲು ಪಣ್ಣರೆ ಆ ಪೊಣ್ಣು ಏ ಪಣ್ಣು ಎರಡನೇ ಮೇರೆ ಊರು ಪೂರಕ್ಕೆ ನುಂಡು ಕೈನ ತೆರೆ ಭಾಗ್ಯವಂತೆ ಮುರಿಯ ಮದಿನೆಯ ಮೇರೆ ಭಾಗ್ಯವಂತೆ ಮುರಿಯ ಮಹಿಮೆಯ ಮೇರೆ ರಾಜಕುಮಾರ್ ಮೂಕೆದ ಸಿಂಗಾರಿ ಓಹೋ ಇರಗೆ ಬನ್ನಿ ರೈಕಲು ಓಕೆ ಅರ್ನ ಬರಬಾರ್ದು ಥ್ಯಾಂಕ್ ಯು ವೆರಿ ಬೇಜಾರು ದಯ ಬಂದಾಗ ಕಾರ್ಯಕ್ರಮ ಒಂದು ಅರ್ಧ ಗಂಟೆ ದುಂಬು ಶುರುವಾತನ ಜಾಸ್ತಿ ಕೇಂದ್ರಲಿ ದೇವದಾಸ್ ಕಾಪಿ ಗಾರ್ಡನ್ ವೈಯಕ್ತಿಕವಾದ ತಿಕ್ಕಿನಿ ಇನಿ ಐಕ್ ಆರ್ಮಿಗೆ ಥ್ಯಾಂಕ್ಸ್ ಕೊರಂದಿಲ್ಲ ಅರ್ನೊಟ್ಟಿಗೆ ಫೋಟೋಗೆ ಎತ್ತಿಲ್ಲ ಇನಿಯೇ ಎನ್ನ ಫ್ಯಾಮಿಲಿಗೆ ಪಾಡಿಯೇ ಬಾರಿ ಲೈಕ್ ಬೈತಂದು ಅಣ್ಣ ರಾಜಣ್ಣ ಆಟದ ಬಗ್ಗೆ ಬಾರಿ ಪೊರ್ಲ ಪಾತಿರೀರು ಆಂಡ ಮಾತೆಲ್ಲ ಕೇನಂದನಂಚಿನ ವಿಚಾರಣೆ ತೆರಿಪಾಯಿರೀರು ದೈವನ ಶಕ್ತಿ ದಾದ ಹಿರಿಯಕಲ್ಲ ಮಹತ್ವದಾದ ಅಪ್ಪನ ಒಂಜಿ ಆ ಒಂಜಿ ಗುಡಾರದ ಪ್ರೀತಿ ಎಂಚಿನ ಪಂದಿಗೆ ತೆರಿಪಾಯಿರು ಆಟಿದ ಒಂಜಿ ಪಾತ್ರ ಓಲಂಜಿ ಬಾರಿ ಮಹಾ ವ್ಯಾಲ್ಯೂ ಆಯ್ನ ಕೊರೋನಾ ಟೈಮ್ ಬಂದಲೆ ಎಷ್ಟೋ ಜನಕುಲು ಉಡರಡು ಗುಲ್ತೊಂದಿತ್ತೇರು ಇಲ್ಲಡು ಒನಸ್ತೆರ ಸಿಜ್ಜಾಂಡ್ ಅಪಗ ನಿಜವಾಯಿನ ಒನಸು ಕುರ್ನಿ ತೆಲಿಕೆದ ಬೊಲ್ಲಿನ ತೆಲಿಕೆ ಮಾತೆಲ್ಲ ನಿಕ್ಕೆ ಒಪ್ಪರು ಬಂದೆನ್ನ ಅಭಿಪ್ರಾಯ ಎಷ್ಟೋ ಜನದ ಆರೋಗ್ಯನ ಕಾಪಾಡ್ದನು ಆರ ಪಣ್ಲೆಕನೆ ತೆಲಿಕೆ ಮಹಾಮಲ್ಲ ಒಂಜಿ ದೇವಿಯರ್ನ ಆಸ್ತಿ ಅವೇನು ಕುರಂದುಪ್ಪನ ಬಹುಶಃ ಎಷ್ಟೋ ಕಲಾವಿದರು ಉಡಲಡು ಬುಲ್ತದ್ದು ಸಮಾಜಕ್ಕೆ ತಿಳ್ಕೊಂಡ್ರು ಅಣ್ಣ ಇನ್ನೊಂಜಿ ಭಾಗ್ಯ ಶರ್ಮಿಲಾ ಕಲ ತಿಕ್ಕಿದೇರು ಸೊ ಎಂಚಿನ ಎತ್ತರಲ್ಲ ಇನಿ ಎಂಕಲ್ ಒಂಜಿ ಸನ್ಮಾನವನ್ನು ಸ್ವೀಕಾರ ಮಂದರು ಇನಿ ನನಾತ್ ಇರ್ನ ವಹಿವಾಟು ಜಾಸ್ತಿ ಆವಾಡು ನನಾತ್ ಬಂಗಾರ ಇರ್ನ ಮೇಡು ಜಾಸ್ತಿ ಬಾರಾಡ ಬಂದು ಎಂಗ್ಲ ಆಶೆ ಅಂತಂದಿಲ್ಲ ತಮಾಷೆಗೆ ಬನ್ನಿ ಬಂದರೆ ಆಟದ ಲೇಸಿ ಬಹುಶಃ ಆರಂಭಿದ ಎಂಕಲ ಮುತಾಲಿಕೆಯನ್ನ ಕಾರ್ಯಂತರ್ನ ಬೊಕ್ಕ ರಾಜನನ ಮೊನ್ನೆ ಮೀಟಿಂಗ್ ಕುಲ್ನಾಗನೆ ಬಹುಶಃ ಕಲ್ಪನೆ ಮಂತಿಜ್ಜಾಂಡ್ ನಮ್ಮ ಒಂದು ಆಟದ ವಲಸ ಅಂತ ಮಾಡಿರು ಓಲು ರಾಜನ ಕೂಡಲೇ ಫೋನ್ ತಿದ್ದು ಬಂಡರ್ಲಾಗ ಫೋನ್ ಮತ್ತು ಬುಕ್ ಮಾತನಾಡ ಅವು ಅರ್ನೊಂದು ಕೆಪಾಸಿಟಿ ಅಪ್ಪಲ್ಲ ಫಾಸ್ಟ್ ಇನ್ ಆ್ಯಕ್ಷನ್ ಸೊ ಬಹುಶಃ ಸಮಯ ಮೀರೊಂದು ಬೈದ್ದೇನೆ ಅಣ್ಣೇರು ಮ್ಯೂಸಿಕ್ ಇಜ್ಜಂದ ಪದ್ಯ ಬಂಡೇರು ಕರೋಕೆ ಉಂಡಣ್ಣ ಮನಸಾಹಿಬಕ್ಕೆ ಬಡ ವಿದ್ಯೆ ಮ್ಯೂಸಿಕ್ ಪದ್ಯ ಬಂಡೇಗ್ಲಿ ಒಂಜಿ ಬಾರಿ ಒಂಜಿ ರಂಜಿಸೋಡ ಬಂದಕ್ಕೆ ಏನಂದ್ರೆ ಇತ್ತೆ ಕಾರ್ಯಕ್ರಮದ ಅಕೇರಿದ ಕ್ಷಣಕ್ಕೆ ಬೈದ ನಮ್ಮ ಕಾರ್ಯಂತೇರು ತನ್ನ ಸೊಲ್ಮೆದ ನುಡಿಲಿ ಕೊರಡೊಂದಿಗೆ ಹಾಡಿದ ಕೂಟದ ಈ ಕಾರ್ಯಕ್ರಮದ ಮಲ್ಲಬಿನರಾದ ಬತ್ತಿನಂಚಿನ ಡಾಕ್ಟರ್ ದೇವದಾಸ್ ಕಾಪ್ಕಾಡ್ರೆ ನಮ್ಮ ಊರ್ದಾರು ಅರ್ನ ಈ ಕಲಾವಿದ ಯಶಸ್ಸು ನಮ್ಮ ಊರದು ಪರಡದು ರಾಜ್ಯಾಗ ಮುಟ್ಟುದು ಪರ ಊರಿಗೆ ಹೋಗ್ತದೆ ಪರ ಊರು ವಿದೇಶಾಗ ಹೋಗ್ತದೆ ಅಂಚನೆ
ಅರ್ನ ದುಂಬುದ ಜೀವನಲ ಅರ್ನ ಕಲಾ ಜೀವನ ನಲ್ಲ ನೇರ್ದು ದುಂಬು ನೇರ್ದು ಜಾಸ್ತಿ ಅರೆಗೆ ಯಶಸ್ಸು ದಿಕ್ಕಡು ಬಂಡದು ನಮ್ಮ ಆಚರಣೆ ಮಂತಂದು ಇನ್ನಿತ ಕಾರ್ಯಕ್ರಮನ ಉದೀಪನೆ ಮಂತದ್ದು ನಮ್ಮ ಸನ್ಮಾನ ಸ್ವೀಕರಿಸಿದ್ದು ನಮ್ಮನೊಂಜಿ ಅರ್ಧ ಗಂಟೆ ತದೇಕ ಚಿತ್ತಾರ್ದು ಅರ್ನ ಪಾತ್ರ ಕೇಳಿನ ಕಮೆಂತಿನಂಚಿನ ಡಾಕ್ಟರ್ ದೇವದಾಸ್ ಕಾಪ್ಕರ್ದು ನಮ್ಮ ರೋಟ್ರಿ ಕ್ಲಬ್ ರೋಟ್ರಿ ಮೀನ್ಸ್ ಬಿಸ್ನೆಸ್ ಮಂಗಳೂರು ಚಾಪ್ಟರ್ ಬಗ್ದ ಪೂರ ಸರ್ವ ಸದಸ್ಯರನ್ನ ಪರವಾದ ಅವರಿಗೆ ಸೋಲ್ಮೇಲೆ ಸಂದ ಒಂದಲ್ಲ ಅಂಚನೆ ಎಂಕಲ್ನ ಗುರ್ಕಾರ್ಲನ ಮಾಧವ ಸುವರ್ಣ ಅಂಬೇರೆಗಲ ನಮ್ಮ ಊರಗಳ ಪರವಾದಲ ನಮ್ಮ ಸೋಲ್ಮೇಲೆ ಸಂದ ಒಂದಲ್ಲ ಅಂಚನೆ ಅನ್ನೊಟ್ಟಿಗೆ ನಮ್ಮ ಧರ್ಮಪತ್ನಿ ಆಯ್ನಂಚಿನ ಶರ್ಮಿಳಾ ಕಾಲೊಲ್ಲೇರು ಅರೆಗಿಲ್ಲ ಅರೆಂಕಲ ಊರೆಲ್ಲ ಪದವಲ್ಲ ಸೋಲ್ಮೇಲೆ ಸಲ್ಲಿಸ ಒಂದಿಲ್ಲ ಅಂಚನೆ ಈ ಕಾರ್ಯಕ್ರಮದ ಸಂಯೋಜನೆ ಮಂತಿನಂಚಿನ ನಮ್ಮ ಫಾಸ್ಟ್ ಮಾಡ ಕಳಿದನತ್ತು ವೇಗ ದೂತ ಅಂಚ ಪಂಡಿ ಕೂಡಲೇ ಫೋನ್ ಎತ್ತಿರ ದೀರ್ ಬಲ್ಲೆಗ 100% ಪೂರ ಹೆಂಚಿನ ಅರೇಂಜ್ಮೆಂಟ್ ಪಡಕ ಮಂತಿನಂಚಿನ ನಮ್ಮ ರಾಜಗೋಪಾಲ್ ಇಲ್ಲೇರು ಅರೆಗಿಲ್ಲ ನಮ್ಮ ಸೋಲ್ಮೇಲೆ ಸಂದಿಲ್ಲ ಅಂಚನೆ ಕಾರ್ಯಕ್ರಮವನ್ನು ನಡಪೋಡ ನಮಗೆ ಸದಸ್ಯರನ್ನ ಅವಶ್ಯಕತೆ ಬೋಡು ಅಂಚೆ ಐಕ್ಯ ಬಹಳಷ್ಟು ಪರಿಶ್ರಮ ಪಡಿನಂಚೆ ನಮ್ಮ ಟ್ರೆಸರರ್ ಪ್ರವೀಣ್ ಮಂಡಲ್ ಅರೆಗಿಲ ಸೋಲ್ಮೇಲೆ ಸಂದನಲ್ಲ ಅಂಚನೆ ಬತ್ತಿನಂಚಿನ ಮಾತ ನಮ್ಮ ಆರಂಭಿದ ಸದಸ್ಯರಿಗಿಲ್ಲ ಯಾಕಲ್ಲ ಫ್ಯಾಮಿಲಿ ಮೆಂಬರ್ಗಿಲ್ಲ ಇನ್ವೈಟಿಗಿಲ್ಲ ಊರಿಗಿಲ್ಲ ಸೋಲ್ಮೇಲೆ ಸಂದನಲ್ಲ ಅಂಚನೆ ಈ ಆಟಿದ ಕೂಡ ನಾವು ಸೆಲೆಬ್ರೇಷನ್ ಅವಕಾಶ ಕೊರಂಚಿನ ಈ ಇಂದೇತ ಮಾಲಿಕ್ಯಾರಂಚಿನ ಪುರುಷೋತ್ತಮ ಬಂಡರಲ್ಲಿ ಯಾರು ರೊಟರೇನೆ ಮಾಲಿ ಪುರುಷೋತ್ತಮ ಬಂಡಾರಲ್ಲಿ ಆರು ಎಂಕ್ಲೆಗೋಸ್ಕರ ಆ್ಯಕ್ಚುಲಿ ಒಂದು ಮಧ್ಯಾಹ್ನ ಮುಗಿದಿನಂಚಿನ ಈ ಆಟಿದ ಕೂಡ ತೆನಸು ಶನಿವಾರ ಮಧ್ಯಾಹ್ನ ಮುಟ್ಟ ಮಾತ್ರ ಬಂದಿದ್ದೀರು ಅಂಚ ಐನು ಮುಂದುವರಿಸಿದ ಎಂಕ್ಲೆಗೆ ಮುಗಿಸ್ಕರ ಮಾತ್ರ ಇನ್ನು ಈ ಬಯ್ಯ ಮುಟ್ಟ ದೀತೀರು ರಾತ್ರಿ ನಮ್ಗೆ ಮಾತ್ರ ಬಿದ ಏರಿಯಾಗ ತಕ್ಕಲೆ ಇಜ್ಜಿ ನಮಕ್ಕೆ ಮಾತ್ರ ಕೊಡ್ತೀರು ಅಂಚ ಅದು ನಮ್ಗೋಸ್ಕರ ಬಂತೀನಿ ಅರೆಗಿಲ್ಲ ಸೋಲ್ಮೇಲೆ ಸಂತ ಒಂದು ಒಂಜಿ ಅಧ್ಯಕ್ಷರ ಒಂಜಿ ಭೂತತ್ವ ಕೇಳೋದಿಲ್ಲ ಅಂಚನೆ ಇನ್ನಿದ ಕಾರ್ಯಕ್ರಮ ನಿರೂಪಣೆ ಮಂತಿನಂಚಿನ ನಮ್ಮ ರೋಟಿದ ಒಂಜಿ ನಾಯಕರ ಏನಂಚಿನ ಸತೀಶ್ ಬಾಳರ್ ಒಳ್ಳೆರು ಅರೆಗಿಲ ಸೋಲ್ಮೇಲೆ ಸಂದೆ ಒಂದಿಲ್ಲ ನನ್ನ ದುಮ್ಮಗಾದ ಗೇಮ್ಸ್ ಬಕ್ಕ ಕೆಲವು ಕಾರ್ಯಕ್ರಮಗಳು ನಡೆಬೆರಂಡು ಐನು ರಾಜಗೋಪಾಲ್ಗೆ ಹ್ಯಾಂಡ್ ಓವರ್ ಮಂತಿಲ್ಲ ದೇವದಾಸ್ ಅಣ್ಣೆ ಮನ್ಪುವೆರು ಐತ ಎಂಡ್ ಸ್ಟಾರ್ಟ್ ನಿಕ್ಲು ಮುಲ್ಪಡ್ ಮನ್ಪೋಡು ಅಪ್ಪ ಈರು ಪದ್ಯ ಪನ್ನಾಗ ಮೇರು ಡ್ಯಾನ್ಸ್ ಮನ್ಪೋಡು ಕಾಲು ಇಂಚನೆ ಮಂತಾನೆ ಮಲ್ಲ ದಾಲಜಿ ಬಟ್ ಈರು ಬಾಯಿ ಪಂದಾರೆ ಬಲ್ ನೀವು ಬಾಯಿ ಅಲ್ಲಾಡಿಸ್ಬಾರ್ದು
ಈರಿಂಚಿನప్పుడు ಈರಿನ ಬೆರಳು ಸನ ಪಂದೇರವಲ್ಲಿ ತರೆ ಸನ ಪಂದೇರವಲ್ಲಿ ಪ್ಲೀಸ್ ಬಲೆ ಬಲೆ 2 ಜನ ಜಡ್ಜ್ ನಕ್ಲು ಬೋರ್ಡ್ ಇಂಕ್ಲಿಗೆ ಪನ್ರೆ ಏರ್ ಬಣ್ಣಿ ಕರೆಕ್ಟ್ ಪತ್ತೋಡು ನಿಕ್ಲು ಔಟ್ 1 2 3 10 ಮುಟ್ಟ ಪನ್ನಗ ಪದ್ಯ ತಿಕ್ಕಿಜಿಂಡ ಔಟ್ ನಿಕ್ಲು ಓಕೆ ಹಾಂ ಕಂಟಿನ್ಯೂ ನಿಕ್ಲೆ ನೆಕ್ಸ್ಟ್ ಕೊರ್ಪ 1 ವರ್ಡ್ ನೆಕ್ಸ್ಟ್ ಇಂಗ್ಲೀಷ್ ಚೇಂಜ್ ಮನ್ಪೋ ನಿಕ್ಲೆ ಪನ್ಪೆ ಹಾಂ ಆಕಾಶದೀಪವು ನೀನು ನಿನ್ನ ಕಂಡಾಗ ಸಂತೋಷವೇನು ಆ ನೋಟದಲ್ಲಿ ಹಿತವೇನು ಮರೆಯಲಾಗದುವೇನು ನಾನೆಲ್ಲೋ ನೀನಲ್ಲೇ ಈ ಜೀವ ನಿನ್ನಲ್ಲೇ लैला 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 कैसी हो लैला सबको अवे बना लिया लाली लाली सुकुमारा लाली मुद्दु बंगारा रंग बरसे भीगे तुरंत वाली रंग बरसे भीगे रंग डाली रंग बरसे सात समंदर पार में तेरे पीछे पीछे आ गई मैं तेरे पीछे पीछे आ यार नीनु रोजा हुए यार नीनु मलिगे हुए हेळे ओ ಚೆಲುವೆ ಚೆಲುವಿನ ಹೂವೆ ಬಂತಮ್ಮ ಇದು ವಾರ ಅದಮ್ಮ ಅಮರವೆಲ್ಲೋ ಕೋಗಿಲೆಯೆಲ್ಲೋ ಇಲ್ಲಿ ಸ್ನೇಹ ಸಂಬಂಧ ಇಲ್ಲಿರುವೆ ನಾನು ಬಂದ दम मर दम बोलो सुबह शाम हरे कृष्ण हरे राम की रानी कब आएगी तो मेरे रुत मस्तानी कब आएगी तो चलिया ओ चलिया ಯಾರಿವಳು ಸೂಜಿ ಮಲಿ ಕಣ್ಣವಳು ರಾಮನಲ್ಲಿ ತೋಟದಲ್ಲಿ ಗಮ್ಮನೆಂದು ಅರಳಿದಳು ಶಾಂತಿ ಹೋಂ ಶಾಂತಿ ಶಾಂತಿ ಹೋಂ ದಾನೊಂದು ಕಾಲದಲ್ಲಿ ಆರಂಭ ಹೂ ಮುಳ್ಳು ಸೇರಿ ಒಂದು ಆರಂಭ ಇಬ್ಬನಿ ಕರಗಿತು दीदी तेरा दीवर दीवाना दीदी तेरा देवर दीवाना हरे राम कुड़ियों का जमाना नाना करते प्यार तुम्ही से कर बैठे प्रवीण भंडारी प्राइज फर्स्ट प्राइज गोes to प्रवीण भंडारी बचपते सेकंड प्राइज उंडते भले गिरेग्ला